ಸೊ ನಮ್ಮ ಒಂಜಿ ಬೊಂಬಾಟ್ ಸಿನಿಮಾಡ್ ಎಂಚೆಂಚಿನ ಜಾಗೆಡ್ ಎಂಚೆಂಚಿನ ಒಂಜಿ ಕ್ಷಣಟ್ ಪೂರ ಇಂಟರ್ವ್ಯೂ ಮಂದ ಈ ನಮ್ನ ಚಂಡಿ ಅದು ಬರ್ಸಾಡ್ ಅಂತದ್ದು ಹಿಡ್ದು ಬೊಕ್ಕ ಯಾನ್ ಮಿಸ್ಟರ್ ಮ್ಯಾಂಗ್ಳೂರ್ 2018 ಆರ್ ಕತೆ ಕೇನ್ನಾಗ ಇಂಗ್ ಫಸ್ಟ್ ಸ್ಕ್ರಿಪ್ಟಿಂಗ್ ಕುಲ್ನಾಗಲ್ಲ ಅಂಚಿಂತ ಬ್ಯೂಟಿಫುಲ್ ಕತೆ ನೀತ್ ನೆಟಕ್ಕೆ ಎಂದಿತ್ತು. ಸೊ ಅಕುಲ್ ಪೂರೇನ್ ಅಕ್ಕನ ಕ್ಲಾಸ್ ಅಕುಲ್. ಸೊ ಯಾನ್ ಅಪ್ಪಗ 9th ಸ್ಟ್ಯಾಂಡರ್ಡ್ ಇತ್ತೆ. ಎನ್ನ ಹೈಟ್ ಇತ್ತಂಡು. ಓಕೆ ಒಂದು ಬೊಕ್ಕ ಪ್ರಾಬ್ಲಮ್ ಅಂದತೆ. ನೆಕ್ಸ್ಟ್ ದಿನ 6 ಗಂಟೆ ಮೇಕಪ್ ಪೂರ ಆದ್ ಯಾನ್ ಇಲ್ಲರ್ದೆ ಮೇಕಪ್ ಮಲ್ತು ಬರ್ತೀನಿ. ಬರ್ಪೆ ಡೆಕೋರೇಷನ್ ಪೂರ ಸೆಟಪ್ ಉಂಡು ಹೆಂಗೆ ಕ್ಲಿಯರ್ ನೆನಪುಂಡು. ಡೆಕೋರೇಷನ್ ಪೂರ ಸೆಟಪ್ ಉಂಡು. ಗಣಪತಿ ತೋಜೊಂದಿಜ್ಜೇರು. ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಇನಿ ನಮ್ಮ ಸಂದರ್ಶನಡು ಒಂಜಿ ವಿಶೇಷ ಅತಿಥಿ ಉಳ್ಳಿರವೆ. ಆರು ತುಳು ಇಂಡಸ್ಟ್ರಿಗೆ ಒಂಜಿ ಹೀರೋ ಅದು ಎಂಟ್ರಿ ಕೊರೊಂದುಲ್ಲೆರ್. ಆ ಹೀರೋನು ನಮ್ಮ ನಾರ್ಮಲ್ ಆದ ಎಂಟ್ರಿ ಮನ್ಪೆರ ಬುಡಿರಬಲ್ಲಿ ಆರು ಏರು ಒಲ್ಪದಾರ್ ಈ ವಿಚಾರ ಎಲ್ಲ ಪೂರ ಈ ಸಂದರ್ಶನದ ಮುಖಾಂತರ ಆರ್ನ ಬಾಯ್ದ ಮುಖಾಂತರ ಕೇನ್ಪೋಗ ನಿಕ್ಲೆಗ್ ಆರು ಎಂಚ ಸಿನಿಮಾಗೆ ಬತ್ತೀರಿ, ಈ ಸಿನಿಮಾ ದಾಯಗ ಮಂತೀರಿ, ಅರ್ನ ಏರ್ ಮತ ಒಟ್ಟಿಗೆ ಸೇರ್ದು ಈ ಸಿನಿಮಾನ ಶುರು ಮಂತೀನಿ. ಸೊ ಈ ವಿಚಾರ ನಿಕ್ಲೆಗ್ ತೆರಿಪಾಯರೆಗೋಸ್ಕರ ಯಾನಿನಿ ಆ ಒಂಜಿ ಅತಿಥಿನ್ಲೆ ತಂದು ಬೈದೆ. ಮೇರೆ ನಟನೆ ಮಂತೊಂದು ಪುನಂಚಿನ ಸುರುತ ತುಳು ಸಿನಿಮಾ ಜೂನ್ 14ನೇ ತಾರೀಕಿಗೆ ರಿಲೀಸ್ ಆವೊಂದುಂಡು. ಆಲ್ರೆಡಿ ಸಿನಿಮಾದ ಟ್ರೈಲರ್ ತೂತಾರೆ, ಸಾಂಗ್ಸ್ ತೂತಾರೆ. ಸಿನಿಮಾದ ಪುದರ್ ಬತ್ತದು ತುಡರ್ ಬಂಡದು ನಮ್ಮ ಚಾನಲ್ ಇಡ್ಲ ಒಂಜಿ ಬೆಸ್ಟ್ ರಿವ್ಯೂಸ್ ಬೈದ ಮಸ್ತ್ ಜನ ನಿಕುಲ್ ತೂದು ಕಾಲ್ ಮಂತಾರೆ. ನಿಕುಲ್ ಪಾಡ್ದಿಲ್ಲಕ ನಿಜವಾದ ಜನಕುಲ್ ಈ ಸಿನಿಮಾನ ಎಕ್ಸೆಪ್ಟ್ ಮಂದಿದ್ದೇರ ಅಂದು 100% ತುಡರ್ ಈ ಸಿನಿಮಾದ ಬ್ಲಾಕ್ ಬಸ್ಟರ್ ಸಿನಿಮಾ ಅಪಿನೆಟ್ ಓವೇ ಸಂಶಯ ಲೆಜ್ಜಿ ಅಂಚಾಯ್ನೆಡ್ದ ಹತ್ರ ಇನ್ನು ನಮ್ಮೊಟ್ಟಿಗೆ ತುಡರ್ ಸಿನಿಮಾದ ಬಗ್ಗೆ ಪಾತ್ರ ಚಿತ್ರದ ನಾಯಕ ನಟಿ ನಮ್ಮ ತುಳುನಾಡದೊಂಜಿ ಜಕ್ಕಡ್ ಜವನಿ ಸಿದ್ಧಾರ್ಥ್ ಶೆಟ್ಟಿ ನಮ್ಮ ಒಟ್ಟಿಗೆ ಒಂದು ಲೇರ್. ಸಿದ್ಧಾರ್ಥ್ ನಮಸ್ತೆ. ನಮಸ್ತೆ. ಎಂಚಲ್ಲರು ಬ್ರೋ? ಹುಷಾರಿಲ್ಲ. ಸಿದ್ಧಾರ್ಥ ನಿಕ್ಲಿತ್ತೆ ಕೂಡ ಮುರಣಿ ಶರಂಡ ಪಾತಿರ್ಲಕನೆ ಕೂಡ ಹೈಟ್ ಮಿತ್ ತಿರ್ತು ಉಂಡು. ಏತ್ ಹೈಟ್ ಉಳ್ಳರು ಯಾನ ಆಜಿ ರೆಡ್ ಒಂಜಿ ಖುಷಿತ ವಿಷಯ ಬಂದಾಗ ತುಳು ಇಂಡಸ್ಟ್ರಿಗೆ ಹೊಸ ಯುವಕರ್ನ ಕೊಲ್ ಬರೋದಿಲ್ಲ. ಕಲಾವಿದರಾದ ಅವಡು, ಹೀರೋ ಆದ ಅವಡು, ಬಹುಶಃ ಒಂಜಿ ಫಿಟ್ನೆಸ್ ದ ಬಗ್ಗೆ ಎಡ್ಡೆ ಐತ ಬಗ್ಗೆ ಒಂಜಿ ಅಭಿಪ್ರಾಯ ಇಂಟ್ರೆಸ್ಟ್ ಉಂಡು. ಒಂಜಿ ಖುಷಿತ ವಿಷಯ. ಸಿದ್ಧಾರ್ಥ ವೆಲ್ಕಮ್ ಬೊಂಬಾಟ್ ಸಿನಿಮಾ. ಥ್ಯಾಂಕ್ ಯು ಫಾರ್ ಕಾಲಿಂಗ್ ಮೀ ಟು ಬೊಂಬಾಟ್ ಸಿನಿಮಾ. ಯಾನ್ ಮಸ್ತ್ ನಿಖಲ್ನ ರಿವ್ಯೂಸ್ ಬೊಕ ಪಾಡ್ಕಾಸ್ಟ್ ತಗೊಂಡುಪ್ಪೆ ಕಾತೊಂದಿತ್ತೆ ಹೆಂಗೆ ಕೊಂಚ ಏಪ ಚಾನ್ಸ್ ತಿಕ್ಕೊಂಡು ಟೈಮ್ ದೆತ್ತುಂಡು ಅಂಡ ಇನಿ ಅವು ಅವಕಾಶ ತಿಕ್ಕೊಂಡು. ಸೊ ಥ್ಯಾಂಕ್ ಯು ಫಾರ್ ಇನ್ವೈಟಿಂಗ್ ಮೀ. ಥ್ಯಾಂಕ್ ಯು. ಇವ್ರು ಬತ್ತಿನಕ್ ಥ್ಯಾಂಕ್ಸ್ ಅಂತ ಪನ್ಪೆ. ಬೊಕ ಒಂಜಿ ವಿಶೇಷ ಒಂಜಿ ಸುದ್ದಿಲ್ಲ ಉಂಡು ದಾದಂದು ಪನ್ನಾಗ ನಮ್ಮ ಬೊಂಬಾಟ್ ಸಿನಿಮಾ ಚಾನಲ್ಡ್ 75,000 ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆದ ನಮ್ಮ 100K ಎತ್ತ ಒಂಜಿ ಆ ಒಂಜಿ ಜರ್ನಿ ದಡೆ ಪೋವಂದಿಲ್ಲ. ಕಾಂಗ್ರಾಚುಲೇಷನ್ಸ್. ಥ್ಯಾಂಕ್ ಯು. ಶೀಘ್ರ ಆವಾಡು ನಿಖಲ್ 100K ಅತ್ತ ಜಾಸ್ತಿಯೇ ಪೋವಾಡಂದಿನ ಅಂಚೆನೆ ನಮ್ಮ ಒಂಜಿ ತುಳುವೆರಡ ಪನ್ಪಿನಿ ಇತ್ತೆ ನಮ್ಮ 75,000 1 ಲಕ್ಷದ ಅಂಚಿ ಪೋಂದಿಲ್ಲ. ಸೊ ನಮ್ಮ ವಿಡಿಯೋಸ್ ಮಸ್ತ್ ಜನ ತೂಪೇರು. ಸೊ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಕಮೆಂಟ್ಲ ಮನ್ಪುಲೆ. ಈ ವಿಡಿಯೋ ನಿಕ್ಲೆ ಖಂಡಿತವಾದ ಇಷ್ಟ ಆಪುಣು ಬಂದೆ ಎನ್ನುವೆ. ಸಿದ್ಧಾರ್ಥನ ಬಗ್ಗೆ ಕೇನುಂಡ ಬೇಸಿಕ್ ಇರ್ದು ಬನ್ನಿ. ಸಿದ್ಧಾರ್ಥ ಓಲು ಪುಟ್ಟಿದ್ದೀನಿ ಒಲ್ಪದಾರ್ ಅರ್ನ ಪೊಪ್ಪಮ್ಮ ಏರ್ ಯಾನ್ ಪುಟ್ಟಿದ್ದೀನಿ ಮೂಲೆ ಕುಡ್ಲಡೆ. ಎನ್ನ ಬಾರ್ನ್ ಅಂಡ್ ಬಾಟಪ್ ಸ್ಟಡೀಸ್ ಪೂರ ಆತೀನಿ ನಮ್ಮ ಸೈಂಟ್ ಅಲೋಷಿಯಸ್ ಕಾಲೇಜ್ ಇಡು. ಸೊ ಎನ್ನ ಫ್ಯಾಮಿಲಿದ ಬ್ಯಾಕ್ಗ್ರೌಂಡ್ ಪನ್ಪುನ್ ಬಂದಾಂಡ ಯಾನೊಂಜಿ ಕ್ಲಾಸಿಕಲ್ ಡಾನ್ಸ್ ಬೇಸ್ಡ್ ಬೈದಿನ. ಓಕೆ, ಕ್ಲಾಸಿಕಲ್ ಡಾನ್ಸ್. ಸೊ ಎನ್ನ ಅಜ್ಜಿ ಎನ್ನ ಅಮ್ಮಮ್ಮನ ಲೆಪ್ಪರೆ ದೊಡ್ಡ ಇರ್ನ ಎನ್ನ ಅಮ್ಮಮ್ಮ ಎನ್ನ ಅಮ್ಮನ ಅಮ್ಮ. ಸೊ ಆರ್ ಶ್ರೀಮತಿ ಜಯಲಕ್ಷ್ಮಿ ಆಳ್ವಾ ಬಂದು. ಸೊ ಶಿ ಈಸ್ ಅ ನ್ಯಾಷನಲ್ ಅವಾರ್ಡಿ ಇನ್ ಭರತನಾಟ್ಯಂ. ಸೂಪರ್. ಸೊ ಅರೆಡ್ದಿ ಆನ್ ಭರತನಾಟ್ಯಂ ಟ್ರೈನ್ ಆತೀನಿ. ಓಕೆ, ಎನ್ನ ಅಮ್ಮ ಆರ್ ಡಾಕ್ಟರೇಟ್ ಇನ್ ಭರತನಾಟ್ಯಂ. ಡಾಕ್ಟರೇಟ್ ಇನ್ ಭರತನಾಟ್ಯಂ. ಓಕೆ. ಸೊ ಒಂಜಿ ಲೆಗಸಿ ಎಂಕಲ್ನೇ ಒಂಜಿ ಡಾನ್ಸ್ ಇನ್ಸ್ಟಿಟ್ಯೂಷನ್ಲು ಉಂಡು ಶ್ರೀದೇವಿ ನೃತ್ಯ ಕೇಂದ್ರ ಬಂದು. ಸೊ ಯಾನ್ 6 ವರ್ಷದ ಕ್ಲಾಸಿಕಲ್ ಡಾನ್ಸ್ ಟ್ರೈನ್ಡ್. ಓಕೆ. ಸೊ ಎಂಕಲ್ನ ಇಲ್ಲಡ್ ಕಲೆ, ಸಾಹಿತ್ಯ, ಮ್ಯೂಸಿಕ್ ಉಂಡು. ಸೊ ಮೇ ಬಿ ಅವೇ ಒಂಜಿ ಎಂಕ್ ಪ್ಲಸ್ ಆತನ ಅಂದ್. ಸೊ ಎಲ್ಲಿಯರ್ದು ಯಾನಿ ಆರ್ಟಿಸ್ಟಿಕ್ ಫ್ಯಾಮಿಲಿ ಇತ್ತಿನ ಹಿಡ್ದಾದ್ರ ಸ್ಟೇಜ್ ಪೋಪುನ ಅವಡ್ ಅತ್ ಪರ್ಫಾರ್ಮೆನ್ಸ್ ದಾವಡ್ ಎಂಕ್ ಅವು ಎಂಕ್ ಒಂಜಿ ಫ್ಯಾಮಿಲಿ ಅನ್ನೊಂಜಿ ಲೈಫ್ ಸ್ಟೈಲ್ ಇತ್ತಂಡು. ಎನ್ನ ಡ್ಯಾಡಿ ಐಕ್ ಮಸ್ತ್ ಸಪೋರ್ಟ್ ಮಲ್ತಿದ್ದೇರೆ. ಎನ್ನ ಅಮ್ಮಗ ಆವಡ್ ಎಂಕ್ಲೆಗ್ ಆವಡ್. ಸೊ ಎಂಕ್ಲೆಗ್ ಏಪಲ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಅತ್ ಓಲ ಪ್ರೋಗ್ರಾಮ್ ಇತ್ತು ಎಂಕ್ಲೆಗ್ ಏಪಲ ಉಂತ ದಿನಕಲ್ ಅಂತ ಅತ್ತು. ಸೊ ಎನ್ನ ಅಕ್ಕಲ ಭರತನಾಟ್ಯಂ ಡಾನ್ಸರ್. ಸೊ ಎಂಕ್ಲೆ ಇಡೀ ಫ್ಯಾಮಿಲಿ ಎನ್ನ ಪಪ್ಪ ಒಂಜಿ ಬುಂಡ ಮಾತ ಕ್ಲಾಸಿಕಲ್ ಡಾನ್ಸರ್ಸ್ ಇಂದ ಪನ್ನುಲ್ಲಿ. ಸೊ ಅಂಚ ಯಾನ್ ಮಲ್ಲ ಆತೀನಿ. ಸೊ ಮಲ್ಲ 5 ದಿನ ಹಿಡ್ದಿಂಚಿ ಡಾನ್ಸ್ ಇಡ್ ಏಪಲ ಸ್ಟೇಜ್ ಇಡಿತ್ತೆ. ಪರ್ಫಾರ್ಮಿಂಗ್ ಆರ್ಟ್ಸ್ ಆಕ್ಟಿಂಗ್ ಪೂರ ಚೂರು ಕಮ್ಮಿ, ಬಟ್ ಇಂಟ್ರೆಸ್ಟ್ ಇತ್ತಂಡು ಇಜ್ಜಿಂದ ಮನ್ಪುಜಿ. ಸೊ ಯಾನ್ ಎಲ್ಲಿ ಹಿಡ್ದು ಬೊಕ್ಕ ವೆಲಾಸಿಟಿಗೆ ಸೇರಿಯ ಟೀಮ್ ವೆಲಾಸಿಟಿಗೆ ಸೇರಿಯ ಡ್ಯಾನ್ಸ್ ಟ್ರೂಪ್ ಸೇರಿಯ ಐಡ್ದುಂಬು ಓಷನ್ ಕಿಡ್ಸ್ ಇಡುತ್ತೆ. ಸೊ ಓಷನ್ ಕಿಡ್ಸ್ ಅವಡ್ ಐಡ್ದು ಬೊಕ್ಕ ವೆಲಾಸಿಟಿಡ್ ಎನ್ನ ಮೆಂಟರ್ ಎನ್ನ ಗುರು ವಿಜಿತ್ ನಾಯಕ್ ಆದಿತ್ತು. ನಮ್ಮ ತುಡರ್ ಸಿನಿಮಾದ ಕೊರಿಯೋಗ್ರಾಫರ್ ಆರೆ. ಓಕೆ ಓಕೆ. ಸೊ ಆರ್ ಏನನ್ ವೆಸ್ಟರ್ನ್ ಆವಡ್, ಬಾಲಿವುಡ್ ಆವಡ್, ಬೇತೆ ಶೈಲಿಡ್ ಟ್ರೈನ್ ಮಲ್ತೇರು. ಐಡ್ದು ಬೊಕ್ಕ ಎಲೋಷಸ್ ಇಡ್ ಎಂಕ್ಲೆಗ್ ಪರ್ಫಾರ್ಮೆನ್ಸಸ್ ಇತ್ತಂಡು ಆಲ್ ಓವರ್ ಮಸ್ತ್ ಪರ್ಫಾರ್ಮೆನ್ಸಸ್ ಕೊರ್ತಾ ತುಳು ಅವಾರ್ಡ್ಸ್ ಇಡ್ ಪರ್ಫಾರ್ಮ್ ಮಲ್ತಂದಿತ್ತ. ಕರೆಕ್ಟ್ ಕರೆಕ್ಟ್. ಮಸ್ತ್ ಬ್ಯಾಕ್ ಡ್ಯಾನ್ಸರ್ ಅದು ಮಲ್ತದ.
ಅನೂಪ್ ಗಾವಡ್ ಐಡ್ದು ಬೊಕ್ಕ ಅರ್ಜುನ್ ಗಾವಡ್ ಪೃಥ್ವಿ ಗಾವಡ್ ಸೊ ಪಿರೋಡ್ ತುಯಾಡ್ ಎಂಕುಲು ಒಲಾಂಡ್ಲೊಂಜಿ ಇತ್ತ ಸ್ಟೇಜ್ ಒಂದೇನು ಎಂಕುಲೆ ಗಮನಿಸುತ್ತಿದ್ದ ಒಂಜಿ ಖುಷಿತ ವಿಷಯ ಪನ್ನಾಗ ಒಂಜಿ ಬ್ಯಾಕ್ ಡ್ಯಾನ್ಸರ್ ಆದಿತ್ತಿನಂಚಿನ ಒಂಜಿ ಎಲ್ಲಿಯ ಕಲಾವಿದೆ ಇನಿ ಇಂಡಸ್ಟ್ರಿಗೆ ಹೀರೋ ಆದ ಎಂಟ್ರಿ ಕೊರೊಂದುಲ್ಲೇರು ಮಸ್ತ್ ಒಂಜಿ ಖುಷಿತ ವಿಷಯ ಪಂಡ ಎಕ್ಸ್ಪೆಕ್ಟೇ ಮಲ್ದಿತ್ತಿಜಿ ಐ ಮೀನ್ ಆಬ್ವಿಯಸ್ಲಿ ಆಸೆ ಉಪ್ಪುಂಡು ಎದುರು ನಲ್ಪೊಡುಂದು ಬಟ್ ಎಂಗ್ಲಿಗೆ ನಲಿಪುನಾನೆ ಒಂಜಿ ಆಸೆ ಇತ್ತು ಸೊ ಎಂಗ್ಲಿಗೆ ಓಲ್ ಸ್ಟೇಜ್ ತಿಕ್ಕೊಂದಿತ್ತು ನಿಂಗುಲ್ ಪೋದು ಪರ್ಫಾರ್ಮ್ ಮಲ್ತಂದಿತ್ತ ಸೊ ಐಡ್ದು ಬೊಕ್ಕ ಯಾನ್ ಮಿಸ್ಟರ್ ಮ್ಯಾಂಗ್ಳೂರ್ ಆಯೆ 2018 ಓಕೆ ಅವೇನು ಅಕ್ಕನ ಫೋರ್ಸ್ ಹೆಂಗೆ ಮಾಡ್ಲಿಂಗ್ ಇಂಟ್ರೆಸ್ಟ್ ಇತ್ತಿಜಿ ಬಟ್ ಅಕ್ಕಗೆ ಏಪಲ್ ಆಸೆ ಇತ್ತು ಹೈಟ್ ಉಂಡು ಪೋಲ ಬಾಲೆ ಏತ್ ಜನ ಜೋಕುಲ್ ನಿಂಗುಲ್ ರೆಡ್ ಯಾನ್ ಬೊಕ್ಕ ಅಕ್ಕ ಸೊ ಏನ್ ಅಕ್ಕ ಆಜ್ ವರ್ಷ ಮಲ್ಲ ಸೊ ಇಂಚಿನ ಎತ್ತನೆಲ್ಲ ಶುರುಕೇನ್ ಅಕ್ಕ ಐದು ಬೊಕ್ಕ ಮಮ್ಮಿ ಡ್ಯಾಡಿ ಬಂತು ಸೊ ಹೆಂಗೆ ಜಾರಿ ಅಮ್ಮ ಇತ್ತಿಲ್ಲ ಅಕ್ಕನೆ ಸೊ ಆರೆ ನಾನು ಪೇಜೆಂಟ್ ಕಡ ಪಿಡಿಯರು ಅವಳು ವಿನ್ನಾಯ ಐದು ಬೊಕ್ಕ ಮಿಸ್ಟರ್ ಕರ್ನಾಟಕ ಬತ್ತಂಡೆ ಅಲ್ಪಲ್ಲ ವಿನ್ನಾಯ ಅಪ್ಪಗ ಮೋಹನ್ ಸರ್ ನಮ್ಮ ಈ ಸಿನಿಮಾದ ತುಯರ ಬಂಡ ಈ ಸಿನಿಮಾದ ಪೂರ ಆರೆ ಸೊ ಆರೆಗೆ ಒಂದು ಆಸೆ ಇತ್ತು ನಾನು ಹೀರೋ ಆಡೊಂದು ಆರೆ ಸ್ಕೂಲ್ ಹಿಡ್ದುಪ್ನಾಗ ಟೀಚರ್ ಸೊ ಏಯ್ತರ್ದು ಹಿಂಗೆ ಕಲ್ಪದಿರು ಸೊ ಎನ್ನ ಬೊಕ್ಕ ಆರ್ನ ರಿಲೇಷನ್ಶಿಪ್ ಒಂಜಿ ಬಾರಿ ಡಿಫ್ರೆಂಟ್ ರಿಲೇಷನ್ಶಿಪ್ ಆರೆ ನನ್ನ ಬಾಲೆನ್ ಲೆಪ್ಪುನು ಆರೆ ನಮ್ಮನ್ ಲೆಪ್ಪುನು ಸೊ ಅವೊಂಜಿ ಮಸ್ತ್ ಫ್ಯಾಮಿಲಿ ಮೆಂಬರ್ ಎಂಕಲ್ನ ಸೊ ಎಂಕುಲು ಎಂಚಿನ ಇತ್ತನೆಲ್ಲ ಶೇರ್ ಮಲ್ತೊಂದಿತ್ತ ಸೊ ಆರು ಎಲ್ಲಿ ಹಿಡ್ದು ಪನ್ನೊಂದಿತ್ತು ಸಿದ್ದು ಈ ಒಂಜಿ ಆಕ್ಟರ್ ಅವಡು ಬೊಕ್ಕ ನಿತಿನ್ ಸರ್ ಕೋಡೆ ಪ್ರೀಮಿಯರ್ ಡಾಕ್ಟರ್ ನಿತಿನ್ ಸೊ ಆರೊಂಜಿ ವಿಡಿಯೋ ಆಲ್ಬಮ್ ಮಲ್ತೇವೆ ಡಾನ್ಸ್ ಬಂದು ಸೊ ಐಟಿ ಆನ್ ಲೀಡ್ ಆದ್ ಮಲ್ದಿತ್ತೆ ಸೊ ಐಕ್ ಮಸ್ತ್ ಪುಗರ್ತೆ ತಿಕ್ಕಂಡು ಎಂಕ್ಲೆ ಆಲ್ಮೋಸ್ಟ್ ಎಂಕುಲು ಎಕ್ಸ್ಪೆಕ್ಟ್ ಮಲ್ದಿತ್ತು ಒಂಜಿ ತುಳು ಡಾನ್ಸ್ ಆಲ್ಬಮ್ ಈ ತೆಡ್ಡೆ ಪೋಪುಂಡು ಅಪ್ಪಗ ಸರ್ ಪಂಡೇರ್ ಸಿದ್ದು ಹೀರೋ ಅವಡು ಯಾನ ಸಾಂಗ್ ದ ಬಗ್ಗೆ ಎಲ್ಲ ಕೇಂದಿತ್ತೆ ತುಳುತ ಒಂಜಿ ಫಸ್ಟ್ ಸಾಂಗ್ ಆಲ್ಮೋಸ್ಟ್ ಮಾತಾ ಪಬ್ಬುಲೇಡ್ ಫಸ್ಟ್ ಪ್ಲೇ ಫಸ್ಟ್ ಸಾಂಗ್ ಕರೆಕ್ಟ್ ಸೊ ಒಂಜಿ ಡಾನ್ಸ್ ನಂಬರ್ ಮಲ್ದಿದ್ದ ಪಂಡ ತುಳುಟ್ಲ ಒಂಜಿ ತಿಕ್ಕೊಂಡದ ನಮ್ಮಕ್ಕ ಸೊ ಐತಲ್ಲ ಸಾಹಿತ್ಯ ಮೋಹನ್ ಸರೇ ಬರೀತೀನಿ ಲಿರಿಕ್ಸ್ ಅವಳೆ ಲಿರಿಕ್ಸ್ ಮೋಹನ್ ಸರೇ ಬರೀತೀನಿ ಐದು ಬೊಕ್ಕ ಯಾನ್ ಪಂಡೆ ಸರ್ ಹೀರ್ ಕತೆ ಬರೇ ಪುನಾಂಡ ಯಾನ್ ಹೀರೋ ಅಪ್ಪ ಓಕೆ ಇದು ಇರೇಗಿತ್ತೆ ಇರ್ನ ಉಲ ಐತ ಟ್ಯಾಲೆಂಟ್ ಇತ್ತು ದುಮ್ಮೂರು ದಯ ಪಂಡಿತ ನಮ್ಮ ಭರತನಾಟ್ಯಂ ಡ್ಯಾನ್ಸರ್ ಅವು ಪೂರ ಪಂಡರ್ ಇರೇಗ್ ಏಪ ಕನ್ಫರ್ಮ್ ಆಯ್ನಿ ಯಾನ್ ಒಂಜಿ ಆಕ್ಟರ್ ಆವಲಿ ಪಂಡದ್ ಇರ್ನ ಉಲ ಇದ್ದ ಟ್ಯಾಲೆಂಟ್ ಏಪ ಪಿದೈ ಬತ್ತನ್ ನಾನು ಇದು ಭರತನಾಟ್ಯ ಪೂರ ಬೇತ ವಿಷಯ ಅವು ಒಂಜಿ ಪರ್ಫಾರ್ಮಿಂಗ್ ಇತ್ತು ಏರ್ಲ ಪಂದು ಕೊರೋನ ಮನ್ಪುನ ಆಕ್ಟಿಂಗ್ ಅಂಚತ್ ಆಕ್ಟಿಂಗ್ ಉಲೈಡ್ ದಾದಾಂಡಲ್ ಒಂಜಿ ಬರೋಡು ಏಪ ಫಸ್ಟ್ ಛದ್ಮವೇಷ ದಾದಾಂಡಲ್ಲ ಅಂಚಿನ ಮಂತದ್ದು ಶುರು ಆಯ್ನ ಆತನ ಮಲ್ಲ ದಾದಾಂಡಲ ಮಂತ ಯಾನ್ ಇಜಿ ಮಲ್ಲದಾಲತ್ ಎಂಕ್ ಡಾನ್ಸ್ ಆದಾನಾಗ ನಿತಿನ್ ಸರ್ ನಮ್ಮ ಈ ತುಡರ್ದ ಸ್ಕ್ರಿಪ್ಟ್ ರೆಡಿ ಆವೊಂದಿತ್ತು ನಪ್ಪಗ ಓಕೆ 2019 ಹಿಡಿದು ತುಡರ್ದ ಸ್ಕ್ರಿಪ್ಟ್ ಬರೆಯೊಂದುಲ್ಲ ನಮ್ಮ ಓಕೆ ಆಲ್ಮೋಸ್ಟ್ 3 ವರ್ಷದೇ ಇದ ಖಾಲಿ ಸ್ಕ್ರಿಪ್ಟ್ ಓಕೆ ಎಂಕ್ಲೆಗ್ 100% ರೆಡಿ ಆಗಿ ಬೊಕ್ಕನೆ ನಮ್ಮ ಜೆಪ್ಪು ನೊಂದಿತ್ತೀನಿ ಅಂಡ 2019 ಹಿಡಿದು ಸರ್ ಪಂಡೇರ್ ಮಲ್ಪ ಗನ ಆಲ್ಮೋಸ್ಟ್ ಸ್ಕ್ರಿಪ್ಟ್ ಫೈನಲ್ ಆದಿತ್ತಂದ್ರೆ ಬಟ್ ಹೆಂಗ್ ಕೊಂಚ ದಾದನ ಬೋರ್ಡಿಗೆ ಎತ್ತನ್ ಏನಿಜ್ಜಿ ಬಂದ್ಪುಜಿ ದೇಪಂಡ ಡಾನ್ಸ್ ಯಾನ್ ಮಲ್ತಿದೆ ಕ್ಯಾಮರಾ ಎದುರ್ಬೋದು ಆಕ್ಟ್ ಮಲ್ಪ ಪಂಡ ಇಂಕ್ ರೆಡಿ ಇತ್ತೇನ ಮೆಚ್ಯೂರ್ ಇತ್ತೇನ ಇಂಕ್ ಗೊತ್ತಿತ್ತಿಜಿ ಸೊ ಐ ವಾಸ್ ಆಲ್ವೇಸ್ ಥಿಂಕಿಂಗ್ ಆನ್ ಮೆಚ್ಯೂರ್ ಇಜ್ಜಿನ್ ಬೊಕ ಏನ್ ಸರ್ಡ್ ಪಂಡೆ ಸರ್ ಬೊಡ್ಚಿ ಚೂರು ಕಾಪುಗ ನಮ್ಮನಲ್ಲ ಬೊಡ್ಚಿ ಪಂಡ ಸರ್ನ ಒಂದು ಡ್ರೀಮ್ ಪ್ರಾಜೆಕ್ಟ್ ಆರ್ ಬಾರಿ ಮೋಕೆಡ್ ಬರೀತಿನ ಸಿನಿಮಾ ಬೊಕ ನಾನು ಕ್ಯಾನಡಾಗ್ ಪೋಯ್ ಎನ್ನ ಮಾಸ್ಟರ್ಸ್ ಮಂತಾರೆ ಎಜುಕೇಶನ್ ಬಗ್ಗೆ ಎಲ್ಲ ಬನ್ಲಿ ದಾದ ಕಾಲದ ಮಾತಾಡ ಸೊ ಯಾನ್ ಬೇಸಿಕಲಿ ಯಾನ್ ಆರ್ಕಿಟೆಕ್ಟ್ ಎನ್ನ ಓನ್ ಫರ್ಮ್ ಉಂಡು ರಿಯಲ್ ಲೈಫ್ ಆರ್ಕಿಟೆಕ್ಟ್ ಯಾನ್ ಸೊ ಯಾನ್ ಮಣಿಪಾಲ್ ಇನ್ಸ್ಟಿಟ್ಯೂಷನ್ ಬ್ಯಾಚುಲರ್ಸ್ ಮಲ್ತೀನಿ ಐಡ್ ಬೊಕ್ಕ ಕ್ಯಾನಡೋರ್ ಇನ್ಸ್ಟಿಟ್ಯೂಷನ್ ಮಾಸ್ಟರ್ಸ್ ಇನ್ ಆರ್ಕಿಟೆಕ್ಚರ್ ಮಲ್ತದ ಅಲ್ಪ ಬೇಲೆ ಪೂರ ಆದಿತ್ತಂಡೆ ಬಟ್ ಹೆಂಗ್ ದಾದನ ಅಲ್ಪ ಒಂಜಿ ಸ್ಪಾರ್ಕ್ ತಿಕ್ಕೊಂದಿತ್ತೀಜಿ ಅಲ್ತ ಲೈಫ್ ಎಂಚ ಪಂಡ ಜಾಬ್ಗೆ ಪೋಯಾರು ಇಲ್ಲಗ್ ಬರ್ತಾರೆ ಜೆತ್ತಾರೆ ನೆಕ್ಸ್ಟ್ ದಿನ ಜಾಬ್ಗೆ ಪೋಯಾರು ಕ್ರಿಯೇಟಿವಿಟಿ ದಾಲಿಜಿ ಸೊ ಒಂಜಿ ದಿನ ಹೆಂಗೆ ಅಮ್ಮ ಕಾಲ್ ಮಲ್ದಿತ್ತೇರಿ ಕ್ಯಾನಡಾ ಉಪ್ನಾಗ ದಾದ ಮಲ್ತಂದಿಲ್ಲ ನ್ಯಾ ಪಂಡ ಪೇಲೆಗೆ ಬಂದಿಲ್ಲ ಅತ್ತ ಅವು ಬುಡ್ದು ಇಲ್ಲಡೆ ಬಜ್ಜೆತ್ತೊಂದಿಲ್ಲ ಅತ್ತ ಅವು ಬುಡ್ದು ನಿನ್ನ ಕ್ರಿಯೇಟಿವಿಟಿ ಓಡೆ ಪೋಂದುಂಡು ಕೇಂಡೆ ಅಮ್ಮನೆ ಲಕ್ಕ ವಿಷಯ ದೇಪಂಡ ಅರೆಗೆ ಒಂಜಿ ಇತ್ತಂಡು ಎಂಚಿನ ಉಪ್ಪಡು ನಮ್ಮ ಉಳ್ಳಾಡಿ ಉಪ್ಪುನ ಕ್ರಿಯೇಟಿವಿಟಿ ನಮ್ಮ ಮೈಂಡ್ ಏಪಲ್ಲ ಬಿಸಿ ಉಪ್ಪು ಸೊ ಆರ್ ಅವು ಪನ್ನಾಗ ಹೆಂಗ್ ದಾದ ಮಲ್ತೊಂದಿಲ್ಲ ಸೊ ಏನ್ ಜಾಸ್ತಿ ಟೈಮ್ ದೆತ್ತಿಜಿ 2 ತಿಂಗಳ ರಿಟರ್ನ್ ಟಿಕೆಟ್ ಬುಕ್ ಮಲ್ದೆ ಪನಂದೆ ಸೀದಾ ಬತ್ತು ಬಿಡಿ ಪಂಡ ಎಂಚ ಸಡನ್ ಡಿಸಿಷನ್ ದೆತ್ತರ ಕಾಲೇಜ್ ದೆತ್ತೀನಿ ಫಿಕ್ಸ್ಡ್ ಸ್ಯಾಲರಿ ಬರೋಂದಿತ್ತಂಡು ಪೋಡಿಗೆಲ್ಲ ಇತ್ತಂಡು ಮುಲ್ಪ ಬತ್ತನ ಸ್ಯಾಲರಿ ಉಪ್ಪುಂಡ ಇಜ್ಜ ಅಂದ್ ಓಕೆ ಬೊಕ್ಕ ಎಣ್ಣೆ ಇತ್ತೇ ಅಪ್ಪಗೆ ಎಂಕ್ 27 ವರ್ಷ ಓಕೆ 10 3 ವರ್ಷ ಬಂಗ ಉಪ್ಪು ಎಂಚಿನೆಲ್ಲ ಮಲ್ಬುಲ್ಲ ಬಿರೋ ಪೋಯರ ಆಪ್ಷನ್ ಉಂಡು ಅಂತ ಒಂಜಿ ಧೈರ್ಯ ಇತ್ತು ರಿಸ್ಕ್ ದೆತ್ತೀನಿ ಪಂಡ ಮಮ್ಮಿ ನಕುಲು ಹಿಂಗೆ ಈತ್ ನೆಟ ಒಯ್ಕ್ಲ ಇದು ಆಗಿಂಚ ಮಲ್ದ ಅಂದ್ ಕೇಂದಿ ನಕುಲು ಎತ್ತೆ ಅಂಬತ್ತು ಪಂಡ ಅಮ್ಮ ಏನು ಪೋಪುಜಿ ಪಿರ ಅಂದ್ ನಕುಲು ಪಂಡೇರು ಓಕೆ ನಿಕ್ ಧೈರ್ಯ ಉಂಡದ ನಂದು ಉಪ್ಪುಲ ಬಂಡೆ ಸೈಡ್ ಬಗ್ಗೆ ಮೂಲೆ ಎನ್ನನೆ ಫರ್ಮ್ ಮಲ್ತೆ ಬ್ಲೂ ಪ್ರಿಂಟ್ ಡಿಸೈನ್ಸ್ ಬಂದು ಓಕೆ ಅವು ನಡತೊಂದುಂಡು ಮಣಿಪಾಲ್ಡ್ ಉಂಡು ಕುಡ್ಲಡ್ ಉಂಡು ಒಟ್ಟಿಗೆ ಒಂದು ಎನ್ನ ಪ್ಯಾಷನ್
ಸೊ ನಿತಿನ್ ಸರ್ ಅಪ್ಪಗ ಕ್ಯಾನಡಾ ಪೋನಾಗಲ್ಲ ಇಂಕು ಸ್ಕ್ರಿಪ್ಟ್ ಬರೆಯೊಂದಿತ್ತು ರಾತ್ರಿ ಫೋನ್ ಇಡು ಒಂದು ಪೂರ ಒಂದಿತ್ತು ಪಿರ ಬತ್ತಿ ಬೊಕ್ಕ ಯಾನೊಂಜಿ ಶಾರ್ಟ್ ಫಿಲ್ಮ್ ಅಲ್ತೆ ಓಕೆ ಶಾರ್ಟ್ ಫಿಲ್ಮ್ ಡೈರೆಕ್ಟ್ ಮಲ್ತೀನಿ ಆಕ್ಟ್ ಮಲ್ದಿಜಿ ಡೈರೆಕ್ಟ್ ಮಲ್ದಿನಿ ನಾನು ಆಕ್ಟಿಂಗ್ ನವ್ಯ ದೃಷ್ಟಿ ಬಂದು ಓಕೆ ಸೈಂಟ್ ಅಲೋಷಿಯಸ್ ಕಾಲೇಜ್ ರಿಕ್ವೆಸ್ಟ್ ಮಲ್ದಿತ್ತೇರು ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ಪೇರೆ ಸೊ ಮೋಹನ್ ಸರ್ ಐಕ್ಲ ಕತೆ ಬರೆದಿತ್ತೇರು ಅವೇನೆಂಕುಲು 0 ಬಜೆಟ್ ಫ್ರೆಂಡ್ ಸರ್ಕಲ್ ಖಾಲಿ ಕಾಲೇಜ್ ಸ್ಟೂಡೆಂಟ್ಸ್ ಯಾನೋರಿ ಪಿದ ಇದೆ ಸೊ ಯಾನ್ ಹಾಕ್ಲಿ ಖಾಲಿ ಗೈಡ್ ಮಲ್ತಂದಿತ್ತೆ ಓಲ್ಡ್ ಸ್ಟೂಡೆಂಟ್ ಅಂತ ಸೊ ಮೋಹನ್ ಸರ್ ಯಾನ್ ಬೊಕ ಅಲ್ತ ಎಕ್ಸಿಸ್ಟಿಂಗ್ ಸ್ಟೂಡೆಂಟ್ ಪೂರ ಪಿ ಯು ದಕುಲ್ ಎಡ್ಡೆ ಕ್ಯಾಮ್ರಾ ಟೀಮ್ ಇತ್ತು ಎಡ್ಡೆ ಎಡಿಟಿಂಗ್ ಇತ್ತು ನಮ್ಮ ಒಟ್ಟಿಗೂ ಸೇರ್ದು ಮಲ್ತೀನಿ ಅಪ್ಪಾಗ ಮೋಹನ್ ಸರ್ ಪಂಡೇರು ಒಂಜಿ ಕ್ಯಾರೆಕ್ಟರ್ ಬೋರ್ಡ್ ಇತ್ತು ಈಗ ಒಂಜಿ ಚೂರು ಮಲ್ಲ ತೋಜನ ಕ್ಯಾರೆಕ್ಟರ್ ಬೋರ್ಡ್ ಇತ್ತು ಆರ್ ಪಂಡೇರು ಸಿದ್ದು ಈ ಮಲ್ಪು ನಮ್ಮ ಸರಿ ಡೈರೆಕ್ಟ್ ಮಲ್ಲ ಬಂಗ ಯಾನ್ ತೂಪ ಈ ಮಲ್ಪು ನೀ ಕಾಪುಂಡು ಪಂಡು ಸೊ ಅವು ಮಲ್ತೇನೆ ಅವು ಮಲ್ತದ ಆನಾಗ ಎಂಕ್ ಮಸ್ತ್ ಜನ ಬಂಡೇರು ಸಿದ್ದು ನಿನ್ನ ಆಕ್ಟಿಂಗ್ ಲಗ ತೋಜೊಂದಿಜ್ಜಿ ಈ ಮಸ್ತ್ ಕ್ಯಾಶುವಲಿ ದೆತ್ತೊಂದುಲ್ಲ ಅವೇನು ಸೊ ಟ್ರೈ ಮನ್ಪುಲ ಬಂಡೇರು ಸೊ ಯಾ ನಾವು ವಿಡಿಯೋಲ ತೂಯೆ ವಿಡಿಯೋ ತುನಾಗ ಹೆಂಗ್ ಲಾಂಡ್ ಓಕೆ ಹಾಳಿಜ್ಜಿ ಮನ್ಪೊಲಿ ಸೊ ಅಪ್ಪಗ ಮೋಹನ್ ಸರ್ ಬೆಟರ್ ಮನ್ಪೊಲಿ ನನ್ನಲ್ಲ ಆಬ್ವಿಯಸ್ಲಿ ಬೆಟರ್ ಮನ್ಪೊಲಿ ಬಟ್ ಆಕ್ಟಿಂಗ್ ಒಂಜಿ ಚೂರು ಸ್ಕೋಪ್ ಉಂಡು ಅಂದಾಂಡೆ ಬಿಕಾಸ್ ಡೈರೆಕ್ಟ್ ನಮ್ಮ ಊಲ ಏರ್ನೆಲ್ಲ ಕಲ್ಪನೆ ಹಿಡ್ದು ಒಂಜಿ ನಮಕ್ ಜಜ್ಮೆಂಟ್ ತಿಕ್ಕೊಡತೆ ಐಟ್ ಬೊಕ್ಕ ಸರ್ ಪಂಡೆ ಸರ್ ಐಜಿ ಸರೇ ಪಂಡೆ ತೂದು ಬೋಲೆ ಇತ್ತೆ ಮಲ್ಪಗನ ತುಡರ್ ಗೆಂಡೇರ್ ಸರ್ ಇರೆಗ್ ಧೈರ್ಯ ಉಂಡ ಸರ್ ಎನ್ನ ಮಿತ್ತು 100% ಎಂಕ್ ನಿನ್ನ ಮಿತ್ ಧೈರ್ಯ ಉಂಡು ಪಂಡ ಎಂಕ್ ಎನ್ನ ಮಿತ್ ಫುಲ್ ಫೇತ್ ಇತ್ತಿನ ಸರ್ ಪಂಡ ಮೋಹನ್ ಸರ್ ಯಾನಿತ್ತೆ ಈ ಇತ್ತೆ ಪೂರೆಲ್ಲ ಪುಗ ಇರ್ನ ಉಲ ಇಡೆ ಒಂಜಿ ಫೈರ್ ಲಕ್ಕ ಏನಾರ ಲಾರೆ ಬಲ ಮನ್ಪು ಗಂದಿರನ್ ಲೆಫ್ಟ್ ಇನ್ ಲಾರೆ ಈ ಒಂಜಿ ನೆಕ್ ನಾಂದಿ ಪಾಡಿನ್ ಲಾರೆ ಬಟ್ ಆ ಪೂರ ಒಂದೆಕ್ ಬ್ಯಾಕ್ ಬೋನ್ ಅರ್ನ ಕತೆ ಆರ್ ಕತೆ ಕೇನ್ನಾಗ ಎಂಕ್ ಫಸ್ಟ್ ಸ್ಕ್ರಿಪ್ಟಿಂಗ್ ಕುಲ್ನಾಗಲ್ಲ ಅಂಚಿಂತ ಬ್ಯೂಟಿಫುಲ್ ಕತೆ ನೀತ್ ನೆಟಕ್ಕೆ ಎಂದಿತ್ತು ಸೊ ಎಂಕ ಉಲ ಹಿಡ್ದಂಜಿ ಬಂತರದ ಗ್ರೀಡ್ ಎಂಕ ಉಲ ಹಿಡ್ದಿತ್ತಲ್ಲ ಈ ಕತೆ ಮಲ್ತಿನ ಯಾನೆ ಮನ್ಪೋಡು ಒಂದು ಈತು ಪೊರ್ಲುದ ಕತೆ ಫಸ್ಟ್ ಮೂವಿ ಎರೆಗ್ಲ ತಿಕ್ಕುನ್ ಪಂಡ ಸೊ ಬೊಕ್ಕ ಎಂಕುಲ್ ಕುಲ್ಯ ಸ್ಕ್ರಿಪ್ಟಿಂಗ್ ಸ್ಟಾರ್ಟ್ ಅಂಡ್ ಸ್ಕ್ರಿಪ್ಟಿಂಗ್ ವಿನೀತ್ ನಮಕ್ ಮಸ್ತ್ ಹೆಲ್ಪ್ ಮಲ್ತೇರಿ ನಮ್ಮ ರಾಜ್ ಸಾರೆ ಎಂಕೊಂಜಿ ಅಣ್ಣ ಐತಿಲ್ಲ ಕನೆ ಓಕೆ ಸೊ ಎಂಕುಲ್ ಫಸ್ಟ್ ಸ್ಕ್ರಿಪ್ಟಿಂಗ್ ಕುಲ್ನಾಗ ಅಣ್ಣ ಇಲ್ಲತ್ತೆ ಅಣ್ಣ ಬ್ರದರ್ ಫ್ರಮ್ ಅನದರ್ ಮದರ್ ಆರೆ ಅಕ್ಕನ ಕ್ಲಾಸ್ಮೇಟ್ ಓಕೆ ಸೊ ಐದಲ ಎಸ್.ಡಿ.ಎಂ ಸೊ ಎಸ್.ಡಿ.ಎಂ ಇಡೀ ಟೀಮ್ ಉಂಡದೆ ವಿನೀತ್ ಅನ್ನ ಅವಡ್ ರಾಹುಲ್ ಅನ್ನ ಅವಡ್ ಬೊಕ್ಕ ನಮ್ಮ ಪಿಲಿಯನ್ ಅವಡ್ ಪವನ್ ಎಂಕುಲರ್ ಮೂಕೆಡ್ ಪಿಲಿಯನ್ ಅಲ್ಲ ಸೊ ಅಕುಲ್ ಪೂರೇನ್ ಅಕ್ಕನ ಕ್ಲಾಸ್ ಅಕುಲ್ ಸೊ ಯಾನ್ ಅಪ್ಪಗ 9th ಸ್ಟ್ಯಾಂಡರ್ಡ್ ಇತ್ತೆ ಎನ್ನ ಹೈಟ್ ಇತ್ತು ಓಕೆ ಒಂದು ಬೊಕ್ಕ ಪ್ರಾಬ್ಲಮ್ ಅಂದತೆ ಒಂದು ಪ್ರಾಬ್ಲಮ್ 9th ಇತ್ತೆ ಎಸ್.ಡಿ.ಎಂ ದ ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್ ಇತ್ತು ಯೂತ್ ಫೆಸ್ಟಿವಲ್ ಬೀಚ್ ಓಕೆ ಅಪ್ಪಗ ಹಾಕ್ಲಿಕ್ಕೆ ಒಂಜಿ ಡಾನ್ಸರ್ ಶಾರ್ಟ್ ಇತ್ತು ಏನ್ ಹೈಟ್ ಇತ್ತದೆ ಎನ್ನ ಐ.ಡಿ ಕಾರ್ಡ್ ಪೂರ ಮಲ್ತದೆ ಯಾನ್ ಎಸ್.ಡಿ.ಎಂ ನಲ್ತಂದಿತ್ತೆ ಸೊ ಯಾನ್ ಎಲೋಷಿಯಸ್ 9th ಉಡುಪ್ನಾಗ ಯಾನ್ ಅಕಲ್ನ ಕಾಲೇಜಿಗೆ ಆಸ್ ಅ ಡ್ಯಾನ್ಸರ್ ಬ್ಯಾಕ್ಗ್ರೌಂಡ್ ಡ್ಯಾನ್ಸರ್ ಅದು ಅಕಲ್ನ ಟೀಮ್ ಡ್ಯಾನ್ಸರ್ ಕಾಂಪಿಟೇಷನ್ಸ್ ಯಾನ್ ಎಸ್.ಡಿ.ಎಂ ಅದನ್ನ ಅಲ್ತಂದಿತ್ತೆ ಅಂಚೆ ಯಾನ್ ಎಸ್.ಡಿ.ಎಂ ಪೋಯಿನ್ ಸೊ ಎಂಕ್ ಎಸ್.ಡಿ.ಎಂ ಅಕಲ್ನ ಪೂರ ಗುರ್ತ ನಕ್ಲಿಗೆ ನಾನು ಜಲ್ದಿ ಮೆಗ್ಗೆತಿಲ್ಲ ಕಾಯ್ ಸೊ ಆರ್ ಬೊಕ್ಕ ನಮ್ಮೊಟ್ಟಿಗೆ ಕುಲ್ಲಿಯರ್ ಅರೆಗ್ಲ ಮೋಹನ್ ಸರ್ ನೆಡ್ಡೆ ಗುರ್ತು ಸೊ ನಮ್ಮ ಸ್ಕ್ರಿಪ್ಟಿಂಗ್ ಪೂರ ಫೈನಲ್ ಮಲ್ ಮೋಹನ್ ಸರ್ ನಂಜಿ ಗುರ್ತೈಜನ್ನ ಮೂಲಂದತ್ತು ಅವ್ ಬೊಕ್ಕ ಬಂದ್ಪೆ ದುಬೈಡ್ ಲಂಚನೆ ಹತ್ತೀನಿ ಸೊ ಎಂಕುಲ್ ಒಟ್ಟಿಗೆ ಕುಲ್ಯ ಸ್ಕ್ರಿಪ್ಟಿಂಗ್ ಪೂರ ಫೈನಲ್ ಅಂಡ್ ಪೂರ ರೆಗ್ಲ ಇಷ್ಟ ಅಂಡ್ ಸ್ಕ್ರಿಪ್ಟ್ ಪಂಡ ಕಾಮಿಡಿ ಇತ್ತಂಡು ಸ್ಟೋರಿ ಇತ್ತಂಡು ಸಸ್ಪೆನ್ಸ್ ಇತ್ತಂಡು ಪೂರ ಇತ್ತಂಡು ನನ್ನ ನಮ್ಮ ಕೊಂಚ ಟೀಮ್ ಬಿಲ್ಡ್ ಮಲ್ಪಡದು ಅದೇ ಪಂಡ ನಮ್ಮ ನ್ಯೂ ಕಮ್ಮರ್ ಸುಮುಖ ಪ್ರೊಡಕ್ಷನ್ ಎಂಕುಲ್ ಪುದರ್ಲ ದೀದಿತ್ತಿ ಜಪಾಗ ಬೊಕ್ಕ ವಿನೀತ್ ಎಂಕ್ಲಿಗೆ ನಮ್ಮ ಮ್ಯಾನೇಜರ್ನ ತಿಕ್ಕ ಬಾರೊಂಜಿ ಬಿಗ್ ಬ್ರದರ್ ಲಕ ಬತ್ತೇರಿ ಎಂಕ್ ಆರ್ ಪಂಡೇರ್ ಇಜ್ಜಿ ಬಾಯ್ ಇರ್ನ ನಿಖಲ್ನ ವಿಷನ್ ಬಾರಿ ಪೊರ್ಲುಂಡು ನಿಖಲ್ನ ಸೊ ಯಾನ್ ಆಡ ಬಂದಿದ್ದೆ ಯಾನಿರೇನ್ ಟೋಟಲ್ ಬಿಲೀವ್ ಮನ್ಪೆ ದೇಪನ್ ಎಂಕುಲ್ ಪೊಸತ್ ನಿಖಲ್ ಎಂಕ್ಲಿಗೆ ಎಡ್ಡೆನೆ ಬಯಕು ನಕುಲ್ ಖಂಡಿತ ಸೊ ಆರ್ ಎಂಕ್ಲಿಗೆ ನಮ್ಮ ಡಿ.ಒ.ಪಿನ್ ಕನ್ನತೇರು ನಮ್ಮ ಫೈಟ್ ಮಾಸ್ಟರ್ನ ಕನ್ನತೇರು ಬೊಕ ಎನ್ನ ಫ್ರೆಂಡ್ ಎನ್ನ ಸೀನಿಯರ್ ಇಂದೆಪನೋರಿ ಡಾನ್ಸರ್ ಎಲ್ಟನ್ ಮಾಸ್ಕರೇನಸ್ ಅರೆಗೆ ಎಂಕ್ ದುಂಬುಡ್ದು ಗುರ್ತೈತು ಈಸ್ ಅ ಫ್ಯಾಂಟಾಸ್ಟಿಕ್ ಕೊರಿಯೋಗ್ರಾಫರ್ ನಮ್ಮ ಕೊಂಕಣಿ ಪಿಕ್ಚರ್ ದ ಹೀರೋ ಕೊಂಕಣಿ ಪಿಕ್ಚರ್ ಸೋಫಿಯಾ ಅವಡ್ ನಶಿಬಾ ಸುಖೇಳ ಅವಡ್ ಐತ ಲೀಡ್ ಆದಿತ್ತೇರು ಬೊಕ ಒಂಜಿ ಬ್ರೇಕ್ ದತ್ತದು ಪಿರ ಬಾಂಬೆ ಪೋಯರ್ ಆರ್ನ ಬೇಲೆಗ್ ಸೊ ಅರೇನಿ ಅನ್ಲೆತ್ತೆ ಎಲ್ಟು ಇಂಚೆಂಚ್ ಎಂಕುಲ್ ಮೂವಿ ಮಲ್ತೊಂದುಲ್ಲ ಎಂಕ್ಲಿಗೆ ಡೈರೆಕ್ಟರ್ ಅದು ಬರೋಡು ಅರ್ಪಂಡೇರ್ ಸಿದ್ದು ಕೊರಿಯೋಗ್ರಾಫರ್ ಡೈರೆಕ್ಟ್ ಎಂಪಂಡೆ ಈ ಎಂಕ್ಲಿಗೆ ಗೊತ್ತುಂಡು ವಿ ನೋ ಹಿಸ್ ಪೊಟೆನ್ಷಿಯಲ್ ನಮಗ್ ನಂಬಿಕೆ ಉಂಡು ಬೊಕ ಎಂಕ್ಲಿಗೆ ಏರ್ ಬೋರ್ಡ್ ಇತ್ತಂಡೆ ಏರ್ ನಮ್ಮ
ವಿಷನ್ ಅಂಡರ್ಸ್ಟ್ಯಾಂಡ್ ಮಾಡ್ಬೇರು ನಮಕ್ ಓಪನ್ ಅದು ಪಾತಿರೋಲಿ ಯೂತ್ಸ್ ನೋಟಿಗೆ ಯೂತ್ಸ್ ಇತ್ತಂದಾನೆ ಆ ಫೀಲ್ ಒಂಜಿ ಫೈರ್ ಫೀಲ್ ಬೊಕ ಎಂಕ್ಲೆನ್ ಜಡ್ಜ್ ಮಲ್ಪುನ ಕ್ಲಿಯರ್ ಲೆಜ್ಜರ್ ನಮಕ್ ದಾಲ ಬ್ರ್ಯಾಂಡ್ ಇಜ್ಜಿ ನಮಕ್ ದಾಲ ಪ್ರೆಷರ್ ಇಜ್ಜಿ ಕಾಲಿ ಒಂಜಿ ಸ್ಕ್ರಾಚ್ ಇಟ್ಟಿನೇನು ಮೊಕಲೈಕ್ ಒಂಜಿ ಶೇಪ್ ಕೊರಿಯರ್ ಮಾತಿರಲ್ಲ ಬತ್ತ ಕಾರ್ತಿಕ್ ಬತ್ತೀರ್ ಎಲ್ಟನ್ ಬತ್ತೀರ್ ಎಲ್ಟು ಬಂಡೇರಿ ಯಾನ್ ಬನ್ನಗ ಎನ್ನು ಕೋ ಡೈರೆಕ್ಟರ್ ಅದು ಯಾನ್ ತೇಜಸ್ ಪೂಜಾರಿ ಇನ್ ಲೆಪ್ಪೆನ್ ಎಂಕ್ಲಿಗಾರ್ನ ಗುರ್ತ ಇತ್ತಿಜಿ ಎಂಕುಲ್ ಕೇಂದ ಆರ್ ಗಣೇಶ ಹೆಗಡೆ ಉಳ್ಳೇರತೆ ರೈಟ್ ಹ್ಯಾಂಡ್ ಬಾಂಬೆಟ್ ಸೊ 25 ಇಯರ್ಸ್ ಆರ್ನ ಅಲ್ಪದ ಇಂಡಸ್ಟ್ರಿ ಲೆಜೆಂಡರಿ ಕೊರಿಯೋಗ್ರಾಫರ್ ನಮ್ಮ ಸೊ ಆರ್ ಬರ್ಪೇರ್ ಬಂದಾಗ ಎಂಕ್ಲಿ ಅವರ ಪೋಡಿಗೆಲ್ಲ ಅಂಡ್ ಪಂಡ ಅಕ್ಲೆನ್ಪುರ್ ಎಂಕ್ಲಿಗ್ ಎಂಚ ಎಫರ್ಟ್ ಮಲ್ಪೊಲಿಯಾ ಬಟ್ ಟ್ರಸ್ಟ್ ಮೀ ಅಕುಲ್ ಈತ್ ವಾರ್ಮ್ಲಿ ಬತ್ತೇರ್ ನಮ್ಮಡೆ ಎಂಕ್ಲಿಗ್ ಒಂಜಿ ನಯಾ ಪೈಸೆ ಫೀಲ್ ಮಲ್ಪದಿಜೇರ್ ದಟ್ ಎಂಕುಲು ಬಾಂಬೆ ದಕ್ಕುಲು ಎಂಕುಲ ಗತ್ತುಂಡು ಎಕ್ಸ್ಪೀರಿಯನ್ಸ್ಡ್ ದಾಲಜ್ಜಿ ಏಪ ಪಂಡ ನಮ್ಮ ಸ್ಕ್ರಿಪ್ಟಿಂಗ್ ಬೈದೇರ್ ಮೂಲ ಇತ್ತೇರ್ ಲಿಟ್ರಲಿ 8 ತಿಂಗೋಲ್ ಮೂಲ ಇತ್ತೇರ್ ಪೋತಿನೆಜ್ಜಿ ನಮ್ಮ ಸ್ಕ್ರೀನ್ ಪ್ಲೇಡ್ ಒಟ್ಟಿಗೆ ಕುಲ್ದ ಡೈಲಾಗ್ಸ್ ಒಟ್ಟಿಗೆ ಕುಲ್ದ ಕಾಸ್ಟ್ ಸಿಲೆಕ್ಷನ್ ಒಟ್ಟಿಗೆ ಕುಲ್ದ ಇಡೀ ಪ್ರೋಸೆಸ್ ಸ್ಟಾರ್ಟ್ ಮಲ್ತೀನಿ ಮೋಹನ್ ಸರ್ ಕಾರ್ನೊಟ್ಟಿಗೆ ಯಾನಿತ್ತೆ ಐದ್ ಬೊಕ ನಮ್ಮ ಆಡ್ ಒಂದು ಪೋಯ ಮೋಹನ್ ಸರ್ ಏಪಲ್ಲ ಪನ್ನೊಂದಿತ್ತೇರ್ ಸಿದ್ದು ಎಂಚ ಆಪುಂಡಾತ ನಮಕ್ ದಾಲ ಗೊತ್ತಿಜಿ ಅಂಡ್ ಎಂಕ್ ಒಂಜಿ ಗಟ್ ಫೀಲಿಂಗ್ ಇತ್ತು ಪಣ ಈ ರೀತಿ ಒಂಜಿ ಪಂಡರ್ 2019 ಒಂಜಿ ಸ್ಕ್ರಾಚ್ ಒನ್ ಲೈನರ್ ನೀ ಕೆಲ್ಡೆ ಇತ್ತನಂತ ಅಲ್ತಿರ್ದು ಬೊಕ್ಕ ಏತ್ ಡೆವಲಪ್ಮೆಂಟ್ ಪಂಡ 19 ಖಾಲಿ ಒಂಜಿ ಒನ್ ಲೈನರ್ ಮಾತ್ರ ಇತ್ತಿನ 19 ಸೆಕೆಂಡ್ ಹಾಫ್ ಪಿಕ್ಚರ್ ಇತ್ತು ನಮ್ಮಡ ಫುಲ್ ಹೋಲ್ ಮೂವಿ ಹೋಲ್ ಸೆಕೆಂಡ್ ಹಾಫ್ ಮಾತ್ರ ಮೋಹನ್ ಸರ್ನ ಸ್ಕ್ರಿಪ್ಟ್ ಇತ್ತಿನಿ ಸೆಕೆಂಡ್ ಹಾಫ್ ಕ್ಲೈಮ್ಯಾಕ್ಸ್ ಮುಟ್ಟಲ್ಲ ಫಸ್ಟ್ ಸೆಕೆಂಡ್ ಹಾಫ್ ಇಂಟರ್ಮಿಷನ್ ಬೊಕ್ಕದ ಕತೆ ಅರ್ನ ಐಕಾರ್ನ ಪುದರ್ ಇತ್ತಿನಿ ಮುರಿಯಾ ಸ್ಟಾರ್ಟಿಂಗ್ ಪುದರ್ ಫಸ್ಟ್ ಸರ್ ಪುದರ್ ದೀತಿನಿ ಮುರಿಯಾ ಈ ಪಿಕ್ಚರ್ ಬೊಕ್ಕ ಆರ್ ಪಂಡೇರ್ ಓಕೆ ಅವಾರ್ ಬರೆತಿತ್ತೀನಿ ಡಾಕ್ಯುಮೆಂಟ್ರಿ ಪೇಪರ್ ನ್ಯೂಸ್ ಪೇಪರ್ ಬರೆತೀನಿ ಆರ್ಟಿಕಲ್ ಸ್ಟೋರಿ ಬಟ್ ಅರೆಗೋ ಬ್ಲಾಗ್ ಅರೆಗೋ ಕತೆ ಈತ್ ಇಷ್ಟ ಅಂಡ್ ಆರ್ ದಿಯರ್ ಅವೇನ್ ಕೊರ್ತಿಜೇರ್ ಬೊಕ್ಕ ಎಂಕುಲ್ ಪಂಡ ಸರ್ ಕಮರ್ಷಿಯಲ್ ಮಲ್ಪುಗನ್ ಐಡ್ದು ಬೊಕ್ಕ ಹೀರೋ ಬತ್ತೆ ಹೀರೋಯಿನ್ ಬತ್ತಲ್ಲಿ ಕಾಮಿಡಿ ಎಲಿಮೆಂಟ್ಸ್ ಆಡ್ ಅಂಡ್ ಬಟ್ ಆರ್ನ ಒಂಜಿ ರೂಲ್ ಇತ್ತಂಡು ಒವ್ವೇ ಕ್ಯಾರೆಕ್ಟರ್ ಪೊಕ್ಕಡೆ ಒಪ್ಪರೆ ಬಲ್ಲಿ ಕತೆಟ್ ಆ ಕ್ಯಾರೆಕ್ಟರ್ ಇಡೀ ಕತೆಟ್ ಒಲಾಂಡ್ಲ ಒಂಜಿ ಲಿಂಕ್ ಆದ್ ಉಪ್ಪೊಡೆ ಬತ್ತು ಪೋಪುನ ಕ್ಯಾರೆಕ್ಟರ್ ಬೊಡ್ಚೆ ಎಂಡು ಮುಟ್ಟಲ ಒಯ್ಪೊಡೆ ಸೊ ಒಂಜಿ ಎಂಕ್ ಮಸ್ತ್ ಡಿಫ್ರೆಂಟ್ ಅಂದಾಂಡ್ ದೇಪಂಡ ನಮ್ಮ ತೂತ ಕೆಲವರ ಒಂಜಿ ಸಿನಿಮಾಡ್ ಒಂಜಿ ರೆಡ್ ಆರ್ಟಿಸ್ಟ್ ನಕುಲ್ ಬರ್ಪೇರ್ ಬಟ್ ಅವು ಹೀರೋ ಗಾವಡ್ ಹೀರೋಯಿನ್ ಗಾವಡ್ ಬಟ್ ಒಂದ್ ಎಂಕುಲ್ ಕ್ಲಿಯರ್ ಇತ್ತ ಸೊ ಆತೇ ಆರ್ಟ್ ಲಿಸ್ಟ್ ಬೋರ್ಡ್ ಇತ್ತಿ ನಮಕ್ ಅಂಡ ಒಂಜಿ ಬಂಗಾಯಿನಿ ಪಂಡ ಆತ ಆರ್ಟಿಸ್ಟ್ ನಕುಲು ಮಸ್ತ್ ಸೀನ್ ಬೋರ್ಡ್ ಅಂಡ್ ಎಂಕ್ಲಿ ಪಂಡ ಒವೇ ಸೀನ್ ಕಾಲಿ ಏನನ್ ಪತ್ತೊಂದು ಥ್ರೂ ಔಟ್ ಸಿನಿಮಾ ಒಲ್ಲೇರ್ ಐದು ಬೊಕ್ಕ ನಮ್ಮ ಕಾಸ್ಟ್ ಕುಲ್ನಾಗ ಸರ್ ಪಂದಿತ್ತೆ ಪುರುಷೋತ್ತಮನ ಕ್ಯಾರೆಕ್ಟರ್ ಇಂಕ ಅರವಿಂದ್ ಅನ್ನನೇ ಮಲ್ಪೋಡು ಪಂಡ ಅವಾರ ಅರೇನ್ ಎನ್ನದೆ ಕಾಷ್ಟದ ಬಗ್ಗೆ ಏನ್ ಬರ್ಪೆ ಕ್ವಶನ್ ಐದೊಮ್ಮೆ ಎಂಕಿತ ಸಿದ್ಧಾರ್ಥ ಸಿನಿಮಾಗ ಬರಿಯರ ನನಗೆ ಎಂಚ ತಯಾರ ಅವೇನ್ ಪನ್ಲೆ ಇತ ಈರ್ ಮಾಡೆಲ್ ಆದಿತ್ತರ ಐದು ಬೊಕ್ಕ ಒಂದು ಪೂರ ಪಂಡರ್ ವೈಟ್ ಇರ್ನ ಫೀಲ್ಡ್ ಬೇತೆ ಆರ್ಕಿಟೆಕ್ಚರ್ ಒಂದು ಸಿನಿಮಾಗ ಬರಿಯರ ಅನ್ನಗ ಇರೆಗೇರ್ ಅಂಡಲ್ಲ ಐಡಲ್ಸ್ ಉಲ್ಲೆರ ಯಾನ್ ಇಂಚಿನಕ್ಲಿ ತೂದು ಇನ್ಸ್ಪೈರ್ ಇರೆಗೇರ್ ಎನಿ ಲ್ಯಾಂಗ್ವೇಜ್ ಯಾನ್ ಹೈಲಿ ಇನ್ಸ್ಪೈರ್ ಆದಿತ್ತೀನಿ ವಿಜಯ್ ನಮ್ಮ ದಳಪತಿ ಓಕೆ ಸೂಪರ್ ಯಾನ್ ಆರ್ನ 2000 ಐ ಥಿಂಕ್ 14 ಹಿಡ್ದು ಫ್ಯಾನ್ ಆರ್ನ ಜಿಲ್ಲಾ ಅಂದೊಂಜಿ ಮೂವಿ ಯಾನ್ ಜಿಲ್ಲಾ ಮೂವಿ ತೂಯಿನ ಹಿಡ್ದಿಂಚಿ ಯಾನ್ ಆರ್ನ ಫ್ಯಾನ್ ಪಂಡ ಆರ್ನ ದಾದನ ಆರ್ ಒಂಜಿ ಎಂಚಿನ ಪಂಡ ಆರ್ ಓವರ್ ಮಲ್ಪುಜೇರ್ ಎಂಚಿನಲ ವೆರಿ ಸಟಲ್ ಆಕ್ಟಿಂಗ್ ವೆರಿ ಹೈಯೆಸ್ಟ್ ಫ್ಯಾನ್ ಬೇಸ್ ಉಪ್ಪುನ ಬೊಕ ಆರ್ ಹಂಬಲ್ ಎಂಕ್ ಆಬ್ವಿಯಸ್ಲಿ ರೊಮ್ಯಾನ್ಸ್ ಅವು ಪೂರ ತೂನಗ ಶಾರುಖ್ ಖಾನ್ ಡೈ ಹಾರ್ಡ್ ಫ್ಯಾನ್ ಮಾತಿರ್ಲ ಬಟ್ ಮೇರ್ನೊಂಜಿ ದಾದನ ಒಂಜಿ ಚಾಮ್ ಬೇತೆ ಇತ್ತು ಆರ್ನ ಆಕ್ಷನ್ ಅವಡ್ ಒಂಜಿಲ ಓವರ್ ಅದ್ ಹಾಕದ್ ಪತ್ತುನ ಪೂರ ದಾಲೇಜಿ ವೆರಿ ನೀಟ್ ಆಕ್ಟಿಂಗ್ ಪನ್ಪೇರ ಅಂಚೆ ಇತ್ತು ಸೊ ಏನ್ ಅರೇನ್ ಫಾಲೋ ಮಲ್ತೊಂದಿತ್ತೆ ಬೊಕ್ಕ ವಿಕ್ರಮ್ ಬಟ್ ಅವ್ ಗೊತ್ತು ಆರ್ನ ಲೆವೆಲ್ಗೆ ರೀಚ್ ಡೆಡಿಕೇಶನ್ ನೆಕ್ಸ್ಟ್ ಲೆವೆಲ್ ಸೊ ಅಕ್ಕುಲೆನ್ನ ಒಂದು ಬೊಕ್ಕ ಎಂಕ್ ಮೋಹನ್ ಸರ್ ಏಪಲ್ಲ ಪನ್ನದಿರ್ತಾರೆ ಸಿದ್ದು ಈ ಶಾಹಿದ್ ಕಪೂರ್ನ ಆ ಸ್ಟೈಲ್ ತೋಜಂದುಲ್ಲ ಆ ರೇಪಲ್ ಮುರಣಿ ಫರ್ಜಿ ರಿಲೀಸ್ ಸೊ ಮಸ್ತ್ ಜನ ಹಿಂಗೆ ಶಾಹಿದ್ ಕಪೂರ್ಗೆ ರಿಲೇಟ್ ಮನ್ಪೇರು ಬಿಕಾಸ್ ಡಾನ್ಸ್ ಮನ್ಪೆ ಆಯ್ಲ ಚೂರ್ ಲುಕ್ಸ್ ಉಂಡು ಚಾಕ್ಲೇಟ್ ಬಾಯ್ ಲುಕ್ ಉಂಡು ಸೊ ಮೋಹನ್ ಸರ್ಗೆ ಅಂಚೆ ಇತ್ತು ಸೊ ಯಾನ್ ಅಕ್ಲೇನ್ ಫಾಲೋ ಮಲ್ತೊಂದಿತ್ತೆ ಒಂಜಿ ಹೀರೋ ಆವಡೊಂದು ಎರೆಗ್ಲ ಆಸೆ ಉಪ್ಪುಂಡು ಪರ್ಫಾರ್ಮರ್ ಆಯ್ಬೊಕ್ಕ ಡಾನ್ಸ್ ಆಯ್ಬೊಕ್ಕ ನೆಕ್ಸ್ಟ್ ಸ್ಟೆಪ್ ಈಸ್ ಪರ್ಫಾರ್ಮಿಂಗ್ ಇನ್ ಅ ಮೂವಿ ಸೊ ಹೀರೋ ಆವಡೊಂದು ಇತ್ತುಂಡು ಬೊಕ್ಕ ಈ ಮೂವಿ ಯಾನ್ ಕತೆ ಕೇಂದ್ ಬೊಕ್ಕ ಸರ್ ಏಪಲ್ಲ ಏನನ್ ಆಕಾಶಂದೆಲ್ಲ ಎತ್ತೊಂದಿತ್ತೇರು ಆ ಪಾತ್ರದನೆ ಆರ್ ಅಂಚನೆ ಏನನ್ ಅಂಚನೆ ಇದ್ದಿತ್ತೇರು ಬೊಕ್ಕ ಆರ್ ಪನ್ನೊಂದಿತ್ತೇರು ನಿಕ್ಕಿ ಪಾತ್ರ ಜಾಸ್ತಿ ಇಂಪ್ರೂವೈಸೇಷನ್ ಮಲ್ಪೆರ್ ಇಜ್ಜಿ ದೇಪಂಡ ಆರ್ ಬರೆತಿನೇ ಸೊ ಅಂಚೆ ಇತ್ತಂಡು ಸೊ ಎಂಕ್ ಬೊಕ್ಕ ಯಾನ್ ರಿಯಲಿ ನಮ್ಮ ಮೂವಿಗ್ ಸ್ಟಾರ್ಟ್ ಆನಾಗ ಯಾನ್ ನಮ್ಮ ನಿನಾಸಂದ ಸದಾಶಿವ್ ಸರ್ ಅಂದಿತ್ತೇರು ಆದ್ರೆ ನಮ್ಮನ ಗುರ್ತ ಸೊ ಯಾನ್ ಏತೆ ಮೋಹನ್ ಸರ್ ಪಂಡೇರು
ಯು ರೆಡಿ ಬಟ್ ಕ್ಯಾಮರಾ ಪೋಪುನ ಹಿಡಿದುಂಬು ಟ್ರೈನ್ ಆದ ಪೋಪುನ ಎಂಕ್ ಬೆಟರ್ ಎಂದು ತೋಜಂಡು ದೇಪಂಡ ಅಲ್ಪ ಪೋದು ಎನರ್ದಾದ್ರ ಡಿಲೇ ಆಪುನ ಅವಡ್ ದೇಪಂಡ ಸಿಲ್ವರ್ ಸ್ಕ್ರೀನ್ ಇಡು ಇರ್ನೊಂಜಿ ಎಲ್ಲೆಲ್ಲಿ ಮೂವ್ಮೆಂಟ್ಸ್ ಎಲ್ಲ ಬಾರಿ ಮಲ್ಲಡ ತೋಜಂಡು ಬೊಕ್ಕ ನಮ್ಮ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಬೇತೆ ಆನ್ ಸ್ಕ್ರೀನ್ ಪರ್ಫಾರ್ಮೆನ್ಸ್ ಬೇತೆ ಅಂಚ ನೀನಾಸಂದ ಸದಾಶಿವ್ ಸರ್ ಬರ್ತೀರಿ ಸೊ ಇತ್ತೆ ಅವೇ ಫನ್ ಅಂತಾರೆ ನೀನಾಸಂದ ಸದಾಶಿವ ಸರ್ ಸಿಕ್ಕಿರಂದು ನಮ್ಮ ಆ ಲೊಕೇಶನ್ ಶೂಟ್ ಮಂತ ಬರ್ಸ ನಮ್ಮ ವೆರಿ ಗುಡ್ ಒಂದು ಇಜ್ಜಿ ಅಂಚ ಕಂಟಿನ್ಯೂ ಅನ್ಪ್ಲೇ ಅಂದ್ ಸೊ ನೀನಾಸಂದ ಸದಾಶಿವ್ ಸರ್ ತಿಕ್ಕಿರು ಅರೆಗ್ ಮಸ್ತ್ ಟೈಮ್ ಅರೆಗ್ ಬೋರ್ಡ್ ಇತ್ತಂಡೆ ಬಟ್ ಎಂಕುಲ್ ಏಪ ಸ್ಟಾರ್ಟ್ ಮಲ್ತಿನ ಪಂಡ ಎಂಕುಲ್ ಒಂದಿತ್ತ ಪ್ರೀ ಪ್ರೊಡಕ್ಷನ್ ಬೇಲೆ ಆನ್ಲ ಇತ್ತು ಓಕೆ ಸೊ ಪಾಪ ಆರ್ಲೆಂಗ್ಲಿಗೆ ಮಸ್ತ್ ಸಪೋರ್ಟ್ ಮಲ್ದೆ ಸೊ ಎನ್ನ ಕಾಂಡದ ಪ್ರೀ ಪ್ರೊಡಕ್ಷನ್ ಬೇಲೆ ಪೂರ ಮುಗಿತದ್ದು ಬೈಯದ ಟೈಮ್ ಎಂಕುಲ್ ಆರ್ನೊಟ್ಟಿಗೆ 1-on-1 ಸೆಷನ್ ಆವಂದಿತ್ತಂಡು ಆರ್ ಎಂಕ್ ಕ್ಯಾಮರಾ ಎಂಚೆ ಫೇಸ್ ಮಲ್ಪುನು ಇಮೋಷನ್ಸ್ ಎಂಚ ಸಟಲ್ ಇಮೋಷನ್ಸ್ ಎಂಚ ಪಂಡ ಡ್ರಾಮ್ಯಾಟಿಕ್ ಆರೆ ಬಲ್ಲಿ ಅಂಚ ಪೂರ ಇತ್ತು ಸೊ ಬೈಯಡ್ ಎಂಕುಲ್ ಟ್ರೈನಿಂಗ್ ಮಲ್ತನಿತ್ತ ಕಾಂಡೆ ನಮ್ಮಂಜಿ ನಮ್ಮ ವಾನರ ಸೇರ್ನ ಲೆಪ್ಪೆ ನಮ್ಮ ಗ್ಯಾಂಗ್ ನ ಎಂಕುಲು ಜೋಕುಲಿಂದ ಲೆಪ್ಪುನ್ ನಮ್ಮ ಅಸಿಸ್ಟೆಂಟ್ ಡೈರೆಕ್ಟರ್ ವಿಕ್ಸನ್ ಆವಡ್ ಚಿರಾಗ್ ಆವಡ್ ಶರತ್ ಆವಡ್ ನಮ್ಮ ಸ್ಟಿಲ್ಸ್ ಅತುಲ್ ಕ್ಯಾಪ್ಚರ್ ಬೊಕ್ಕ ನಮ್ಮ ಕಾಸ್ಟ್ಯೂಮ್ ದ ದಿವ್ಯಕ್ಕ ಶ್ವೇತಕ್ಕ ನಮ್ಮ ಲೇಕೋರಲ್ದ ಶ್ರೇಯಸ್ ಶ್ರಾವ್ಯ ನಮ್ಮ ಕೊರಿಯೋಗ್ರಾಫರ್ಲ ನಮ್ಮೊಟ್ಟಿಗೂ ಫುಲ್ ಪ್ರೀ ಪ್ರೊಡಕ್ಷನ್ ಇತ್ತು ಅದು ಎಂಕೊಂದು ಸ್ಟೋರಿಗೆ ಏನಾಗ ಬಹುಶಃ ನಿಕುಲು ನೆಡ್ದುಂಬು ನಮ್ಮ ಚಾನಲ್ ವಿನೀತ್ನ ರಾಜ್ ಸೌಂಡ್ಸ್ ಒಂಜಿ ಕತೆ ಇತ್ತು ಐಟ್ಲ ಒಂಜಿ ಬಾರಿ ಮಲ್ಲ ವಾನರ ಸೇನೆ ಅವೇನ್ ಕೇಳಲಕನೆ ಒಂದು ದೇವಣ್ಣ ಅಕುಲ್ಲ ಬತ್ತಿಪನಾಗ ಮಾತಿರ್ಲ ಪೊಸ ಬೇರೆ ಇಡೀ ಯೂತ್ ನಕನ ಟೀಮ್ ಓಡೆ ಬೋಂಡಲ್ಲ ಒಂಜಿ 25-30 ಜನ ಹೋಪಿನ್ ನಿಕಲಲ್ಲ ತಂದಂಗೆ ಎಂಕ್ಲಿಗೆ ಅವೇ ಫೀಲ್ ಅವೊಂದು ಸೊ ಪೂರ ಬರ್ಪೇರು ಪೂರ ಬತ್ತಿದ ಬೇಲೆ ಪೂರ ಒಂದು ನಿಂಗೆ ಕರೆಕ್ಟ್ ನೆನಪುಂಡು ಮೋಹನ್ ಸರ್ನ ಫೋನ್ ಬರ್ಪುಂಡು ಜೋಕುಲ್ ಬತ್ತೇರ ಅಂತ ಟೀಮ್ ದಕುಲ್ ಬಂದ್ಬಿಟ್ಟಿದೆ ಜೋಕುಲ್ ಬತ್ತ ಆ ಸರ್ ಪೂರ ಜೋಕುಲ್ ಬತ್ತ ಜೋಕುಲ್ ಚಾ ಬರ್ತಾನ ಜೋಕು ಚಾ ಬರ್ತಾರ ಬರ್ತಾಣ ನನ್ನ ಬಡ ಪುಂಡು ಪನ್ನಾಗ ಬೊಕ ಮೋಹನ್ ಸರ್ ರೆಡ್ ಬ್ಯಾಗ್ ಬತ್ತೊಂದು ಆರು ಚೂರು ಲೇಟ್ ಬರ್ಪೇರು ಅಲ್ಪನೆ ತಿನ್ನುವಂತ ಪತ್ ಅಂಚನೆ ಇತ್ತು ತಮಾಷೆ ಸೊ ನಮ್ಮ ಲೊಕೇಶನ್ಸ್ಗಳ ಇಡೀ ಇಂಚೆತ್ತಿಜಿ ನಿಕುಲ್ ಬೇಲೆ ಅನ್ಪ್ಲೆ ಎಂಕುಲ್ ಪೋದು ಬರ್ಪ ಅಂದಿಜ್ಜಿ ಪೋದು ಬರ್ಪ ಬಂಡಿ ಗುಡ್ಲ ಅಕುಲ್ ಬಂದ್ಬಾರ ಎಂಚಿನ ಎಂಕುಲ್ ಬರ್ರಿಜ್ಜಿ ಎಂಗ್ಲಿ ಮೂಲ ಅಂಚೆ ಇತ್ತು ಸೊ ಪೂರ ಲೊಕೇಶನ್ಸ್ ಫೈನಲ್ ಆಂಡ್ ಬೈಯಡ್ ಟ್ರೈನಿಂಗ್ ಕಾಂಡೆ ಪೂರ ಬೇಲೆ ಮಲ್ಪುನು ಬೈಯಡ್ ಪಿರ ಆಕ್ಟಿಂಗ್ ದ ಟ್ರೈನಿಂಗ್ ಅಂಚನೆ ಒಂದಿತ್ತೇನೆ ಸೊ ಎಂಗ್ಲಿಗೆ ಟೈಮ್ ಪೋಯ್ನ ಗೊತ್ತೇ ಆಯ್ಜಿ ಎಂಕುಲು ಮಾರ್ಚ್ ಫಸ್ಟ್ ವೀಕ್ ಪ್ರೀ ಪ್ರೊಡಕ್ಷನ್ ಸ್ಟಾರ್ಟ್ ಮಲ್ತೀನಿ ಮೇ 3 ಎಂಕ್ಲಿಗೆ ಕಟೀಲ್ಡ್ ದಿನ ಗೊರ್ದಿತ್ತೇರು ಹಸ್ರಣೆ ಮುಹೂರ್ತಾಗ ಮೇ 3 ದಿನ ಸೊ ಎಂಕುಲು ಫಿಕ್ಸ್ ಮಲ್ದಿತ್ತ ಎಂಚಿನನೇ ಆವಡ್ ಆರ್ ಕೊರ್ತಿನ ದಿನ ಎಂಗ್ಲಿಗೆ ಶುರು ಮನ್ಪೊಡೆ ಓಕೆ ಸೊ ಐಕ್ ಪೂರ ಪ್ರಿಪ್ರೇಷನ್ ಆಂಡ್ ಕಾಸ್ಟ್ಯೂಮ್ ಆಂಡ್ ಕೋದು ಸೆಟ್ ಆಂಡ್ ಪೂರ ಡೈರೆಕ್ಷನ್ ಟೀಮ್ ಪೂರ ಸೆಟ್ ಆಂಡ್ ಡೈರೆಕ್ಟರ್ ನಕುಲ್ ಪೂರ ಪಂತೇರು ಡೈರೆಕ್ಟರ್ ನಕುಲ್ ಮಸ್ತ್ ಗೈಡ್ ಮಲ್ದೇರು ನಮ್ಮ ಜೋಕ್ಲಿಗೆ ಆಬ್ವಿಯಸ್ಲಿ ಫಸ್ಟ್ ಟೈಮ್ ಬೊಕ ಎಂಕಲ್ದ ಮಲ್ಲ ಅಸೋಸಿಯೇಟ್ಸ್ ಲೆಜ್ಜೇರು ಸೊ ಕ್ಯಾಮರಾಮ್ಯಾನ್ ಎಂಕುಲ್ ಫಸ್ಟ್ಗೆ ಬ್ರೀಫ್ ಮಲ್ದಿತ್ತ ಸರ್ ಎಂಕುಲ್ ಪೂರ ಹೊಸತ್ ಬಟ್ ಇಂಟ್ರೆಸ್ಟ್ 200% ಉಂಡು ಫೈರ್ ಜೋರುಡಿತ್ತು ಈ ಎಂಚಿನ ಕೇನ್ವರ್ ಎಂಕುಲ್ ಕೈಕರ್ ಹಾಕದಂಡ್ಲ ಮಲ್ತು ಕೊರ್ಪ ಬಟ್ ಜೋಕ್ಲಿನ್ ಒಂಚೂರು ಇರ್ ಅಡ್ಜಸ್ಟ್ ಮಲ್ತದು ತೂ ಒನ್ಲೇಂದ್ ನಮ್ಮ DOP ಗಾವಡ್ ನಮ್ಮ ಎಡಿಟರ್ ಗಾವಡ್ ನಮ್ಮ ಆಟದಕ್ಲಿ ಪೂರ ರೆಗ್ಲ ಪಂದಿತ್ತ ಬೊಕ ಎಂಕಲ್ ನೆಟ್ ಬೊಕ್ಕೊಂಜಿ ಪಂಡ ಆಯನ ಬೇಲೆ ಕಾಸ್ಟ್ಯೂಮ್ ಇಮ್ಮೆನ ಬೇಲೆ ಸೆಟ್ ಆಯನ ಬೇಲೆ ಕಾಸ್ಟ್ಯೂಮ್ ಪಾಪ ಆಯ್ ಒಂಚೂರು ನಡ್ಗಿಯನ ನಮ್ಮ ಪೂರ ಸೆಟ್ ದಕುಲ್ ಪೂರ ಅಲ್ಪ ಪೋದು ಕಾಸ್ಟ್ಯೂಮ್ ಪೂರ ಸೆಟ್ ಮಂದ ಸೊ ಅವಂಜಿ ಒರಿಯ ಬೂರ್ನಾಗ 2 ಜನಕುಲ್ ಪೋದು ಅವು ಎಂಕುಲ್ ಒಂದತ್ತು ಯಾನ್ ಆರ್ಟಿಸ್ಟ್ ಆದ್ಲ ಮಲ್ದೆ ಮೋಹನ್ ಸರ್ ನಮ್ಮ ಡೈರೆಕ್ಟರ್ ಸರ್ ನಕುಲ್ನ ಮಲ್ದೆ ಡೈರೆಕ್ಟರ್ ನಕುಲ್ ಫೀಲ್ಡ್ ಕ್ಲಿಯರ್ಲ ಮಲ್ದೇರು ಯಾನ್ ಫೀಲ್ಡ್ ಕ್ಲಿಯರ್ ಮಲ್ದೆ ಮೋಹನ್ ಸರ್ ಒಣಸ್ ಬಲಸದೇರು ಅವು ಪೂರ ಆದ್ ಇಲ್ಲಿ ಫ್ಯಾಮಿಲಿ ಬಂತಿಲಕನೆ ಫೀಲ್ ಐಕ್ ನಮ್ಮ ಆರ್ಟಿಸ್ಟ್ ನಕುಲು ರೆಡ್ ಸಪೋರ್ಟಿವ್ ಆದಿತ್ಯ ಐದು ಬೊಕ್ಕ ನಮ್ಮ ಆರ್ಟಿಸ್ಟ್ ನಕಲಿನ್ ಅಪ್ರೋಚ್ ಮಲ್ತ ಇದು ಇರು ಡ್ಯಾನ್ಸರ್ ಅದು ರೆಡಿ ಇತ್ತಾರೆ ಕ್ಲಾಸಿಕಲ್ ದ ಟಚ್ ಉಂಡ ಇರ್ದಕ್ಕೆ ಇರು ಪೇಜೆಂಟ್ ಐಕ್ನೇಕ್ ಪೂರ ಪೋತಾರೆ ಪೂರ ರೆಡಿ ಇತ್ತಾರೆ ಎಡಿಷನಲ್ ಲೈಕ್ ಇತ್ತೊಂಜಿ ಫೈಟ್ಗೆ ಅವಾರ್ಡ್ ಆಕ್ಟಿಂಗ್ ಇಂದಲ್ಲ ಇರ್ಪಂಡಾರೆ ಆಕ್ಟ್ ಫೈಟ್ಗೆ ಅದನ್ನ ಬೇತದಾದನ ರೆಡಿ ಆಯಾರ ಇಜ್ಜಿ ಹೆಂಗ್ ಗೊತ್ತಿಜಿ ನಂಬೇರ ಅಂತ ಬಟ್ ಹೆಂಗ್ ಟೈಮೇ ಕೊರ್ತಿಜೇರು ಬಣ್ಣ ಯಾನ್ ಪ್ರೊಡಕ್ಷನ್ ದ ಬೇಲೆ ಹಿಡಿತ್ತೆ ಆಕ್ಟಿಂಗ್ ಅಗತ್ಯ ಅಂದಿತ್ತಂಡು ಫೈಟ್ ದಾದನ ಎಂಕ್ ಆದ್ ಪೋಪುಣ ಒಂದೊಂಜಿ ಧೈರ್ಯ ಇತ್ತಂಡು ಮನ್ಪುಗ ಬನ್ಪಿನ ಒಂಜಿ ಧೈರ್ಯ ಇತ್ತಂಡು ಓಲ ಆಪುಜಿಂದ ಯಾನ್ ಎನ್ನದಿಜಿ ಬೊಕ ನಮಕ್ ಫೈಟ್ಗೆ ಯೋಗ ನನ್ನ ಮಾಸ್ಟರ್ ಬತ್ತಿತ್ತೇರು ಸೊ ಆರ್ಲ ಒಂಜಿ ದಿನ ಬತ್ತೇರು ಎನ್ನಡೆ ಬತ್ತದು ನಮ್ಮ ಶೂಟ್ ಆವಂದುಪ್ಪನಾಗ ಬತ್ತೇರು ಶೂಟ್ ದುಂಬು ಬತ್ತದ ಒಂಚೂರು ಬೇಸಿಕ್ಸ್ ಪಂಡೇರು ಎಂಕ್ ಪಂಡ ಇಂಚ ಮನ್ಪ್ಲೆ ಈ WW ತೂಪನ ಗೆಂಡೇರು ಮರಲಿತ್ತು ಮಾತೇರಿಗ್ಲ ಗೊತ್ತುಂಡು ಜಾನ್ ಸೀನಾ ಪಂಡೇರು ಅವೇನ್ ಪೂರ ಮರಪ್ಲ ಬಂಡೇರು ಅವು ಹತ್ತು ಮನ್ಪೇರು ಅವೇನ್ ಸುರೂಕ್ ಮರಪ್ಲ ಯಾನಿಕ್ ನಾಳೆ ಏನ್ ಬೇಸಿಕ್ ಕಲ್ಪೆ ಬುಕ ಈ ಡಾನ್ಸರ್ ಅತ್ತ ಬಂಡೆ ಡಾನ್ಸರ್ ಅಪ್ಪಂಡ ಎಂಕ್ ಟೆನ್ಷನ್ ಇಜ್ಜಿಂದ ಕೈಕಾರ್ ಫಂದು ಬಂಡೇರಿ ಫ್ಲೆಕ್ಸಿಬಲ್ ಇಲ್ಲ ಈ ಡಾನ್ಸ್ ಎಂಚ ಡಾನ್ಸ್ ದ ಸ್ಟೆಪ್ ನೆನಪು ದೀಪ
నీకు కుందేటి ఏరు నేను ఎదురు బరుందులేరు నీకు ఎంచిన మల్పొడు ఎంచ మల్పొడు అవేనా ఆరు పండారు ఓకే ఆరు ఆత పండారు ಒಂಚೂರು ಟ್ರೈನಿಂಗ್ ಆಂಡ ನೀ ಆರ್ಪೋಯರು ಆದು ಪಂಡದ ಆರ್ಪೋಯರು ಯಾನಿ ನಾನು ಬೊಕ್ಕ ಶೂಡದನಿ ತಿಕ್ಕೊಂಡೆ ಆಂಡೆ ಸರ್ ಈತೆ ನಾನು ಬಿಸಿ ಅಂತ ಓದ್ಮೆ ಬಂಡೆ ಮತ್ತೆ ಆರ್ಪೋ ನಮ್ಮ ಪಿರ ಬಿಸಿ ನಮ್ಮ ಕೆಂಚಿನ ಪಂಡ ಒಂಜಿ ಜಾಗೆಡ್ ಎನ್ನರ ಪುರ್ಸೋತಿತ್ತು ಪಿರ ಬೇತೆ ಬೇಲೆಗೆ ಪೋದ ಬಹುಶಃ ಇದ್ದೀರ್ ಪಂಪಿನ ಸ್ಟೋರಿಗೆ ಇರ್ಮೂಲ ಹೀರೋ ಆದ ಮಾತ್ರ ಇತ್ತು ಸರ್ ಪೂರಾ ಡಿಪಾರ್ಟ್ಮೆಂಟ್ ಬೇಲೆ ಮಂದಾರು ಇನ್ಕ್ಲೂಡಿಂಗ್ ಆಸ್ ಅ ಪ್ರೊಡ್ಯೂಸರ್ ಆಕ್ಟರ್ ಪ್ರೊಡ್ಯೂಸರ್ ಪ್ರೊಡಕ್ಷನ್ ಹೌಸ್ ಒಟ್ಟಿಗೆಲ್ಲ ಇದ್ದಾರೆ ಪಂಡವ್ ಎಂಚ ಮೇಂಟೈನ್ ಮಂತಂತಾರ ಮಾರೆ ಸ್ಕ್ರಿಪ್ಟ್ದೆಲ್ಲ ಮಂಡೆ ಬೆಚ್ಚ ಆಕ್ಟಿಂಗ್ದೆಲ್ಲ ಮಂಡೆ ಬೆಚ್ಚ ಐತೊಟ್ಟಿಗೆ ಕಾಸ್ತಲ್ಲ ತೂಗೋಡು ಐತೊಟ್ಟಿಗೆ ಈಗಿನ ವಾನರಸ್ ಏನೇನು ಅರೇಂಜ್ ಮಾಡ್ಬೋಡು ಲೆಫ್ಟ್ ಆಗೋಡು ಅಡ್ಜಸ್ಟ್ಮೆಂಟ್ ಮಾಡ್ಬೋಡು ನಿಜ ಟೆನ್ಷನ್ ಇತ್ತಂಡು ಬಟ್ ಖುಷಿ ಅದು ಪೋತು ಇತ್ತೆಂಚ ಒಂದು ನಾವೇನು ಎನ್ನನಾಗ ಎಂಕ್ ಎನ್ನೆರ್ನ ಅಬ್ಬುಜಿ ನೀತು ಪೂರ ಮಲ್ತದೆ ಸತ್ಯ ಎನ್ನೆರ ಅಬ್ಬುಜಿ ಐಕ್ ಮೇನ್ ಸಪೋರ್ಟ್ ಎಂಕ್ ಬತ್ತೀನಿ ಎನ್ನ ಅಮ್ಮ ಬೊಕ ಬೊಕ ಅಕುಲ್ನ ಸಪೋರ್ಟ್ ಎನ್ನ ಅಮ್ಮ ಬೊಕ ಮೋಹನ್ ಸರ್ನ ವೈಫ್ ಪ್ರಿಯಾ ಮ್ಯಾಮ್ ಅಕುಲ್ ರೆಡ್ ಜನ ಅಕುಲ್ ನಮಕ್ ಕ್ರಿಯೇಟಿವ್ ಪ್ರೊಡ್ಯೂಸರ್ ಅದು ಬತ್ತೇರು ಓಕೆ ಪಂಡೇರೆ ಗೊತ್ತು ನೀರು ಹೊರ ಶೂಟ್ಗೆ ಜೆತ್ತಿ ಬೊಕ್ಕ ನಮಕ್ ಕಾಸದ ಲೆಕ್ಕ ಪೋಪುಂಡು ಮೂಲ ನೆತ್ತನೆ ಟೆನ್ಷನ್ ಪಂಡೇರ್ ನಿಕುಲ್ ಟೆನ್ಷನ್ ತೆಪ್ಪೊಡ್ಸಿ ಏರೆಲ್ಲ ಇಂಚಿ ಕಡಪುಡ್ಲೆ ಎಂಕುಲ್ ಪೂರ ಅಡೆ ಕಡಪುಡ್ದು ಬುಡಿಯ ಎಂಕುಲು ಅಕ್ಲಿನ ಅಡೆ ಕಡಪುಡಿಯ ಬೊಕ ಆರ್ತು ಓನಂಡೆ ಇರ್ತೆ ನಮ್ಮ ಶೂಟ್ ಸ್ಟಾರ್ಟ್ ಆರ್ ಶೂಟ್ 29 ದಿನದ ಆಟ ಸ್ಟ್ರೆಚ್ ದೀತೀನಿ ಒಂಜಿ ಬ್ರೇಕ್ ಇಜ್ಜಿ 29 ದಿನ ಒಂಜೇ ಶೆಡ್ಯೂಲ್ ಇಜ್ ರೆಡ್ ಶೆಡ್ಯೂಲ್ ಇತ್ತು ಫಸ್ಟ್ ಶೆಡ್ಯೂಲ್ 29 ಲಾಂಗ್ ಶೆಡ್ಯೂಲ್ ನಮ್ಮ ಡೈರೆಕ್ಟರ್ ನಕುಲ್ ಪಂಡೇರ್ ಫಸ್ಟ್ ಶೆಡ್ಯೂಲ್ ಪೂರ ಜೋಶುಡುಲ್ಲ ಏ ತಾಪುನು ಮುಗಿಪುಗ ಸುರುಮನ್ ಪೆರೆ ಮಲ್ತ ಶೂಟ್ ದಿನ ಪೋಯ್ಲಕ ಟೆನ್ಷನ್ ಜಾಸ್ತಿ ಒಂದುಂಡು ಗಣಪತಿನ ಒಂದು ಬತ್ತಂಡೆ ಸಾಂಗ್ ದ ಶೂಟ್ ಓಕೆ ನಮ್ಮ ಡೈರೆಕ್ಟರ್ ನಕುಲ್ ಪಂಡೇರ್ ಎಂಕ್ಲಿಗೆ ಇಂಚ ಬೋರ್ಡ್ ಅಂಚ ಬೋರ್ಡ್ ಪೂರ ಅಂಡ್ ಅಕ್ಲಿಗೆ ಅಟ್ಲೀಸ್ಟ್ 300 ಡಾನ್ಸರ್ ಬೋರ್ಡ್ ಪಂಡೇರ್ ಸೆಟ್ಟೆಡ್ ಬ್ಯಾಕ್ ಗ್ರೌಂಡ್ ಡಾನ್ಸರ್ಸ್ 300 ಜನ ಬುಕ್ ಎಂಕ್ಲಿಗೆ 5 ಫೀಟ್ ದ ಗಣಪತಿ ಬೋರ್ಡ್ ಪಂಡೇರ್ 5 ಫೀಟ್ ದ ಗಣಪತಿ ಮಲ್ಪು ನೊಲ್ಪ ಕನಪು ನೆಂಚ ದಾದ ಎಂಚಳ್ನ ಮಲ್ತ ಎಂಕುಲ್ ಪಂಡ 150 ಡಾನ್ಸರ್ಸ್ ಅರೇಂಜ್ ಆಂಡ್ ನಮ್ಮ ಎಲೋಶಿಯಸ್ ದ ಅದು 150 ಪಂಡನಲ್ಲ ಬಾರಿ ಮಲ್ಲ ನಂಬರ್ ಅದು ಫಸ್ಟ್ ಟೈಮ್ ಯಾನ್ಕುಲ್ ಕೇಂಡ ನಮ್ಮ ಮ್ಯಾನೇಜರ್ ಯಾರ್ ಪಂಡ ರೀತಿ ಅದು ಒಂಜಿ ಸಾಂಗ್ ಗೆ 1000 ಡಾನ್ಸರ್ಸ್ ಬತ್ತಿತ್ತೀರ ಅವು ಒಂಜಿ ಸಾಂಗ್ ನಮ್ಮ ರಾಜೇಶ್ ಬ್ರಹ್ಮ ಅವ್ರನ ಒಂಜಿ ಸಿನಿಮಾಗ ಒಂಜಿ ಸಾಂಗ್ ಬಟ್ ಅವು ಎಂಚ ಬನ್ನಾಗ ಅವು ಯೂಸ್ ಮಂದಿನ ರೀತಿ ಬೇತೆ ಒಂದು 150 ಡಾನ್ಸ್ ಮಲ್ಪೋಡಕ್ಲಿ ಅದು ಎಟ್ ಎ ಟೈಮ್ ಅವನ್ ಮೇಂಟೈನ್ ಮಾಡ್ಕೊನಲ್ಲ ಬಾರಿ ಕಷ್ಟ ಅವು ಅಕುಲ್ ಬಂಡೇರ್ ಎಂಕುಲ್ ತುವನ್ ದೆಪಂಡ ಆಬ್ವಿಯಸ್ಲಿ ಡೈರೆಕ್ಟರ್ಸ್ ನಕುಲ್ ಡ್ಯಾನ್ಸ್ ಫೀಲ್ಡ್ ದಾಖಲೆ ಓಕೆ ಸೊ ನಮ್ಮ ಕೊರಿಯೋಗ್ರಾಫಿ ಮಲ್ತಿರ ಅಕುಲ್ ಡೈರೆಕ್ಟ್ ಮಲ್ತೊಂದಿತ್ತೇರು ಗಣಪತಿ 5 ಫೀಟ್ ದ ಬೋರ್ಡ್ ಪಂಡೇರ್ 5 ಫೀಟ್ ದ ಗಣಪತಿ ಒಲ್ತು ಕನ ಪೂರ ಕೇಂಡ ರೆಂಟ್ಗೆ ತಿಕ್ಕೊಂಡ ಐಜ್ಜ ದಾದ ರೆಂಟ್ಗೆ ಓಲ್ದಿಪೇರ ಆತ್ಮಲ್ಲ ಗಣಪತಿ ಲಾಸ್ಟ್ಗೆ ಬಾಲನ್ನ ಪಂಡ ಬಾಲ್ ವಾಡ್ಸಿಲ್ಲರ ಅಂದಪ್ಪ ಅಂದ 6 ಬಂಡೇರೆ 30 ಫೀಟ್ ದ ಮನ್ಪತ್ ಗೋರು ಮಲ್ಪಾವೆ ಓಕೆ 30 ಫೀಟ್ ಓಕೆ ಏತಾಪುಂಡು ಈತಾಪುಂಡು ಆಂಡ್ ಪಾಡಿಯರ್ ಬಾಂಬ್ ಅಡೆಗೆ ಬಟ್ ದಾದ ಬಜೆಟ್ ಫೋನ್ ಅಡೆಗೆ ದಿಯ ಸೊ ಅವು ಬತ್ತನ್ 30 ಫೀಟ್ ದ ಗಣಪತಿ ರೆಡಿ ಆವೊಂದುಂಡು ಈ ಮೇಟ್ ಡಾನ್ಸರ್ಸ್ ರೆಡಿ ಆವೊಂದುಲ್ಲೆರ್ ಪೂರ ರೆಡಿ ಆಂಡ್ ಹೆಂಗ್ ಬಂದಿತ್ತೇರು ಯಾನ್ ಇಜಿನ ಏಪಲ್ಲ ಶೂಟ್ ಆಯ್ಬೊಕ್ಕ ನೆಕ್ಸ್ಟ್ ಡೇ ದ ಪ್ಲಾನಿಂಗ್ ಕುಲ್ಲೊಂದಿತ್ತ ನಮ್ಮ ನೆಕ್ಸ್ಟ್ ಡೇ ಎಂಚಿನ 6 ಪಂಡೇರು ನೆಕ್ಸ್ಟ್ ರೆಡ್ ದಿನ ನಿಕ್ ಔಟ್ಡೋರ್ ಡಾನ್ಸ್ ರೆಸ್ಟ್ ಬೋರ್ಡ್ ನಿಕ್ ಇಪೋಲ ಇಲ್ಲ ಪಂಡೇರು ಸ್ಟ್ರಿಕ್ಟ್ ಆರ್ಡರ್ ಬರ್ರೆ ಇಜ್ಜಿದ್ ಯಾನ್ ಜೆತ್ತೆ ನೆಕ್ಸ್ಟ್ ದಿನ 6 ಗಂಟೆ ಮೇಕಪ್ ಪೂರ ಆದ್ ಯಾನ್ ಇಲ್ಲರ್ದೆ ಮೇಕಪ್ ಮಲ್ತು ಬತ್ತೀನಿ ಬರ್ಪೆ ಡೆಕೋರೇಷನ್ ಪೂರ ಸೆಟಪ್ ಉಂಡು ಹೆಂಗ್ ಕ್ಲಿಯರ್ ನೆನಪುಂಡು ಡೆಕೋರೇಷನ್ ಪೂರ ಸೆಟಪ್ ಉಂಡು ಗಣಪತಿ ತೋಜೊಂದಿಜ್ಜೇರು ಗಣಪತಿ ತೋಜ 30 ಫೀಟ್ ಯಾ ಬಂಡೆ ಬನ್ನಾಗ ಫಸ್ಟ್ ಗಣಪತಿ ತೋಜಡತ ಗೇಟ್ ಹಿಡಿದು ಬನ್ನಾಗ ಉಲಾಯ್ ಬತ್ತು ಗಣಪತಿ ಜೈದಿರಿ ಅಡ್ಡ ಒಲ್ಲೇರು ಬಂಡ ಮೆಕುಲ್ ದಾದ ಮಲ್ದೇರು ಅಕುಲ್ ಬೇಲೆದ ಅಕುಲ್ ಕಂತು ಜೆಪಡಾದು ಪೋತೇರು ಉಂತಾದಿಜೇರು ಇದು ಉಂತವ್ ನೆಂಚ 30 ಫೀಟ್ ದ ಗಣಪತಿ ದುನ್ನೆ ತುಂಡು ಎಂಕುಲ್ ತೂವೊಂದಿಲ್ಲ ದಾದ ಮನ್ಪುನ್ ಗೊತ್ತ ಒಂದಿಜ್ಜಿ ಲಾಸ್ಟಿಗೆ ಸ್ಟೂಡೆಂಟ್ಸ್ ಪೂರ ಬತ್ತೇರು 7 ಗಂಟೆ ಆಂಡ್ ಕಾಲ್ ಟೈಮ್ ಸ್ಟಾರ್ಟ್ ಇರೇ ಗೊತ್ತುಂಡು 7 ಗಂಟೆ ಬಣ್ಣ ಅಕುಲ್ ಜೋಕುಲ್ ಪೂರ ಬತ್ತ ಮಾತ ಸೇರಿದು ಗಣಪತಿ ತೆರ್ತೀನಿ ದೆರ್ಪು ನಗೈತ ನಡೂತ ವೆಲ್ಡ್ ಕಟ್ ಟೈಮ್ ಅತ್ತು ವೆಲ್ಡಿಂಗ್ ಮಲ್ತು ಉಂಟ ಕಟ್ ಪಿರ ಅವೇನ್ ಪತ್ತದು ಪಿರ ಎಂಚಾಣ್ಲು ಉಂಟದ ಅವೇನ್ ಕಂಬದ ಪಿರೋಡು ಉಂಟದ ಬಲ್ಲು ಕಟ್ಟದು ಸರ್ಕಸ್ ಯಾನ್ ಲಾಸ್ಟ್ಗೆ ಪೂರ ಅದು ಮೇಕಪ್ ಜೆತ್ತಿತ್ತು ನೆನ್ನ ಪೂರ ಬೇಲೆ ಮಲ್ತಂದು ಬೇಲೆ ಅದೇನು ರಾಜನ ನಾಡೊಂದಿಲ್ಲ ನಮ್ಮ ಮೇಕಪ್ ಆರ್ಟಿಸ್ಟ್ ರಾಜಮಣಿ ನೀವು ಮಸ್ತ್ ಬಾರಿ ಒಂಜಿ ಸಪೋರ್ಟಿವ್ ಮೇಕಪ್ ಆರ್ಟಿಸ್ಟ್ ಬನ್ನಲಿ ಇದೇ ಪಂಡ ದಾಯಗ ನಿತ್ಯ ಗೊತ್ತಾಪು ಪೂದಾದ್ಯನ್ ಮೇಕಪ್ ಆರ್ಟಿಸ್ಟ್ ನಾಡೊಂದಿಲ್ಲ ಮೇಕಪ್ ಆರ್ಟಿಸ್ಟ್ ಇಜ್ಜೇರಿ ಪೂರ ಮೈಕಡ್ಲಿತ್ತ ರಾಜಣ್ಣ ನಾರು ಓ ಗಣಪತಿ ಒಂಜಿ ಏನಿ ಪಾಡ್ದು ಗಣಪತಿನ ಇಂಚಿಂತ ಒಂಜಿ ಶಾಲ್ ಉಂಡದೆ ಅವೇನು ಕುಲ ಒಂದು ಪೊಲ್ಲೊಂದುಲ್ಲೇರು
ಮೇಕಪ್ ಮ್ಯಾನ್ ಎಂಚಿನೇ ಒಂದು ಆರ್ಟ್ ಡೈರೆಕ್ಟರ್ ಆತೀರ ನಡಿ ಆರು ಮಿತ್ತುಗಳು ಒಂದು ಪೊಲ್ಲೊಂದುಲ್ಲೇರು ರಾಮಣ್ಣ ರಾಜಣ್ಣ ಎರುನವ ಕಡಪುಡುಗ ಅಲ್ಲಿ ಟೇಕ್ ಲೆತ್ತೊಂದುಲ್ಲೇರು ಆರು ಪಾಪ ತಿರ್ತು ಬರ್ತದೆ ಅಂಚ ಪಣ ಅಂಕಲ್ ಸೆಟ್ ಎಂಚೆತ್ತು ಆರ್ವಾಣ ಬಾರಿ ಹಾರ್ಡ್ ವರ್ಕರ್ ಯಾನ್ ತೂತಿಲಕ ಗಿರ್ಗಿಟ್ಟದ ಟೈಮ್ ಉಡ್ಲ ವರ್ಕ್ ಮಂತದ ವರ ಬೂರ್ದಾರ್ನ ಕಾರ್ದ ಎಲ್ಲೂ ಕಟ್ಟ ನೆಜ್ಜಿ ಪಂಡ 6 ವರ ಸೆಟ್ಗೆ ಬತ್ತೇರಡ ಡೆಡಿಕೇಶನ್ ಮಲ್ಪೇರ ಆರ್ನ ಬೇಲೆ ಪರ್ಫೆಕ್ಟ್ ಅವನ್ ಬುರ್ದಲ ಬೇತ ಮಾತ ಪೂರ ಮಲ್ತೊಂದು ಪೇರು ಇಂಗಿನ ಬುಡ ಅಲ್ಪ ಬಡ ಮುಲ್ಪ ಬಡ ಪೂರ ಮಲ್ತೊಂದು ಪೇರು ಅವು ಸೆಟ್ ಆಯ್ ಬೊಕ್ಕ ಪಿರ ಮದ್ಮೆದ ಶೂಟ್ ಅದು ಫೈಟ್ ದಕ್ಕೆದು ದಕ್ಕೆದ ಫೈಟ್ ಬಿಸಿಯೆಸ್ಟ್ ಏರಿಯಾಡ್ ಕ್ರೌಡ್ ದೊಟ್ಟಿಗೆ ನಮ್ಮ ಫೈಟ್ ಮಾಸ್ಟರ್ ನಕುಲ್ ಬತ್ತೇರು ಪೂರ ಉಂಡದೆ ನಮ್ಮ ಆಫ್ರಿಕಾದ ಫೈಟರ್ಸ್ ಲ ಕೊಲ್ಲೇರಿ ಊರಡಿಯ ಪ್ರೀವಿಯರ್ ಶೋಟ್ಲ ತೂದು ಶಾಕ್ ಅಮೇರಿಕನವ್ರಿ ತುಳುಬಾತೇರ್ ಪಾತಾರ ಎಂಚ ಮಾರೆ ಅಂತ ಎಟ್ಲೀಸ್ಟ್ ಡಬ್ಬಿಂಗ್ ಮನ್ಪದಾರ ಎಂಡ ಡೈಲಾಗ್ ಡೆಲಿವರಿ ಬಂತೆ ನಿಜವಾದ ಹ್ಯಾಂಡ್ಸ್ ಆಫ್ ಮಾರೆ ನಿಖುಲ್ ಖಂಡಿತ ಈ ಸಿನಿಮಾ ಅಂತೂನಾಗ ನಿಕ್ಲೆಗ್ಲ ತಿಳಿಪೇರೆ ಬರು ಎಂಚ ಪ್ರೊನೌನ್ಸಿಯೇಷನ್ ದೆಪ್ಪದಾರ ಮಾರೆ ಅವು ಆ್ಯಡ್ ಯಾನ್ ಆರು ಬತ್ತೇರು ಫೈಟ್ ಮಾಸ್ಟರ್ ಕನ್ನಡ ಪಾತೇರು ಯಾನ್ ಆಡ ಕೇಂಡೆ ವಾ ಭಾಷೆ ಪಾತ ಫಸ್ಟ್ ಗುರ್ತಾಜ ಸುನಿಲ್ ಪಂಡೇರು ಏನ್ ಪಂಡೆ ನಮಸ್ತೆ ಪಂಡೆ ಆರು ರಪ್ಪ ಕೈ ಕೊರ್ದು ಸರ್ ಭಾರಿ ಖುಷಿ ಅಣ್ಣ ಸರ್ ಇರೇನು ತಿಕ್ಕದಂದು ತುಳುತಾಕುಲೇನಾ ಯಾನಾರೇನೋರು ಇಂಚತ್ತು ಏಮಡೆ ಆಡಿಯೋ ವಿಡಿಯೋ ಮ್ಯಾಚ್ ಒಂದು ಇಜ್ಜಾತ ಅಂದು ಒಕ ಆರು ಪಂಡೇರು ಆರು ಮೂಲೆ ನಮ್ಮ ಅಂಕೋಲ ಸಿದ್ದಿ ಪ್ರಭು ತಕ್ಕುಲ ಅಕುಲ್ ಪೂರ ಎಂಕ್ಲೆಗಳ ಗೊತ್ತಿಜ್ಜಿ ಮಾರೆ ಯಾನ್ಲೆ ನೀನು ಅಮೇರಿಕಾದ ಏರಣಲ್ಲ ಇದೊಂದು ಬೈದೇರು ಸತ್ಯವಾದಲ್ಲ ಆಕುಲ್ ಏತ್ ಸಪೋರ್ಟಿವ್ ಆಕುಲ್ ತುಳು ಬರ್ಪುಂಡೆ ಐಟ್ ಒಂಜಿ ಆಜಿ ಜನಕ್ಲೆ 4 ಜನಕ್ಲೆ ತುಳು ಬರ್ಪುಂಡು ಓಕೆ ಮೇರಂತೂ ಸ್ಪಷ್ಟ ತುಳು ಬಾತೇರು ಅವು ಡೈಲಾಗ್ ಅರೆಗೆ ಹತ್ತಿತ್ತೀನಿ ಬೇತೆರೆಗೆ ಎತ್ತೀನಿ ಎಂಕುಲ್ ಪಂಡೆ ಇಜ್ಜಿ ಈ ಡೈಲಾಗ್ ಡೈರೆಕ್ಟರ್ ನಕುಲ್ ಪಂಡೇರ್ ಮೇರೆ ಪಾತೆರೋಡು ಅವು ಒಂಜಿ ಹೈಲೈಟ್ ಆಪುಂಡು ಪಿಕ್ಚರ್ದ ಓಕೆ ಪಂಡ ಡೈರೆಕ್ಟರ್ ನಕುಲಿಗೆ ಕರೆಕ್ಟ್ ಗೊತ್ತಿತ್ತೀನಿ ಎಂಚಿನ ಮಲ್ತಂಡ ಹಿಟ್ ಆಪುಂಡು ಅಕಲ್ ಪೂರ ಅಕಲ್ನ ಎಕ್ಸ್ಪರ್ಟೀಸ್ ಯೂಸ್ ಮಲ್ದೆ ಹೋಗ ಫೈಟ್ ಸ್ಟಾರ್ಟ್ ಆಂಡ್ ಫೈಟ್ ಪೂರ ಆದ ಹಿಂಗಿತ್ತಲ್ಲ ನೆನಪುಂಡು ಬೋಟ್ಸ್ ಇರೆಗೆ ದಕ್ಕೆದ ಬೋಟ್ ಗೊತ್ತು ಮೆತ್ತು ಉಂತುದುಂಡು ನಮ್ಮ ತೇಜನ್ನ ಪಂಡೇರು ಓಕೆ ಹೆಂಗೆ ಸರ್ ಮಾಸ್ಟರ್ ಅವರೇ ನಂಗೆ ಈಗ ಚೇಸ್ ಬೇಕು ಮಾಡು ಸರ್ ಚೇಸ್ ಮಾಡು ಇಲ್ಲಿಂದ ಅಲ್ಲ ಸರ್ ಇಲ್ಲಿಂದ ಅಂತ ಯಾನ್ ಬೇತಂಜಿ ನನ್ನ ಬೇಲೆ ರಪ್ಪ ತಿರ್ಗಿ ಪಂಡೆ ಎಲ್ಲಿಂದ ಅಣ್ಣಾಗೆಂಡೆ ನನ್ನ ಕಡಲಿಗೆಲ್ಲ ಆಗಿಲ್ಲ ಆರು ಮಿತ್ತು ಸಿದ್ದು ಈ ಬೋಟಿಗೆ ಲಾಗಿಯೋಡು ಪಂಡೆ ಅಣ್ಣ ಹಾರ್ನೆಸ್ ಇಜ್ಜಿ ಸೇಫ್ಟಿ ಬೆಡ್ ಇಜ್ಜಿ ನೆಟ್ ಇಜ್ಜಿ ಕ್ರೇನ್ ಇಜ್ಜಿ ಅಭ್ಯಾಸ ಎಲ್ಲ ಇಜ್ಜಿ ಆಯ್ತಾ ಮಿತ್ತು ಪೋದು ಏರ್ ಪೋಪೇರ್ ನಮ್ಮ ಮೀನ್ ದೇತನು ಸೀದಾ ಬರ್ಪ ಏರ್ ಬೋಟದಿಲ್ಲ ಇದು ಹೈಟ್ ಪೂರ ತೂತೇರ್ ಮಾರೆ ಇಜ್ಜಿ ಲಾಗಿ ಜನ ಕೆಂಡೆ ಅಣ್ಣ ಚೂರು ಪೋಪನ ಇಜ್ಜ ನಾನು ಅದಾದನ್ಪು ಅಣ್ಣನ ವಾರ್ನಿಂಗ್ ಡೈಲಾಗ್ ಸೀದಾ ಪೋಯೆ ಮಿತ್ತು ಪೋತಿರ್ತು ಬೆಂಗ ತರೆ ತಿರುಗುತ್ತಂಡಿ ಒಟ್ಟ ಹೈಟ್ ತಾನೆ ನಮ್ಮ 14-15 ಫೀಟ್ ಉಂಡು ಅಯ್ಯೋ ಅದು ಅಪ್ಪನ ಡೌಟ್ ಮಲ್ಲ ಅದು ಪೋಡು ಕಡಲಿಗೆ ಬೋಪಿನ ಓಕೆ ಒಣ ಹೈಟ್ ಎರಡು ಮೂಜಿ ಟೈಪ್ ಉಂಡು ಇಜ್ಜಿ ಕಡಲ್ದ ಸುದೇಟ್ಲ ಬೋಪಿನ ಉಂಡು ಅಂಚಿನ ಫೈಬರ್ ಬೋಟ್ಸ್ ಉಪ್ಪುಂಡು ಅದನ್ನ ಮಲ್ಲ ಇರು ಉಂದೆಟ್ಟು ನಮ್ಮ ಟ್ರೈಲರ್ ಉಂಡು ಅವು ಬೋಟ್ ದಕ್ಕೆಡೆ ಒಂದು ಉಪ್ಪುಂಡು ಅದೇ ಮಲ್ಲ ಬೋಟ್ಸ್ ಅವೇ ಒಂದೊಂದು ಕೋಟಿ ರೂಪಾಯಿ ಮಾತ ಯಾನ್ ಇತ್ತೆ ಪಂಡ ಯಾನೇನಿ ತಿರ್ತಲಾಗ್ಯೋಡು ತಿರ್ತಲಾಗ್ಯೋಡು ಅವು ಬೊಕ್ಕ ಸುರುಟಿ ಈ ಬೋಟ್ ಹಿಡಿದು ಈ ಬೋಟ್ಗಳು ಆಗ್ಯೋಡು ನಮಕ್ ಮುಲ್ಪ ತೂನಾಗ ಕೈತಲ್ ತೋಜುಂಡಿ ಬೋಟ್ ಅಣ್ಣ ಅಲ್ಪ ತೂನಗೊಂಡದೆ ಗ್ಯಾಪ್ ಉಂಡು ಐತ ಮರನೇ ಈತ ತೋರ ಉಂಡತೆ ಯಾನಿತ ಈ ಬೋಟ್ ಹಿಡಿದು ಈ ಬೋಟ್ಗೆ ಲಾಗ್ಯೋಡ ಅಂಡ ಓಲಾಂಡ್ಲ ಎನ್ನ ಕ್ಯಾಲ್ಕುಲೇಷನ್ ತತ್ತೀನೊಟ್ಟಿಗೆ ಅಕುಲ್ ಕೇಂದ್ರನೇ ಬೋರ್ಡ್ ಲಾಸ್ಟ್ಗೆ ನಮ್ಮೊಂಜಿ ಸ್ಪಾಟ್ ಬಾಯ್ ಪಾಪ ಒಂಜಿ ಬತ್ತದ ತಿಮ್ಮೆ ಬತ್ತದ ಒಂಜಿ ಎಲ್ಲಿ ಸ್ಟೂಲ್ ಲಕ್ಕದ ಅದನ್ನ ಪತ್ತಿಯರು ಬಲ್ತೊಂಬತ್ತು ಲಾಗಿಲ್ಲ ಲಾಗಿದೆ ಇಂದು ಇರ್ನ ಟ್ರೈಲರ್ ಡೆಪ್ಪುನಂಚಿನ ಶಾರ್ಟ್ ಸೇಮ್ ಶಾರ್ಟ್ ಲಾಗಿದೆ ಬೋಟ್ ಜಾರುಡು ಕೇರಳ ಪಂತಿನಿ ಚೆಕ್ ಜಾರ್ದು ಸೀದಾ ಬೋಟ್ ಎಂಟು ಬಲೆ ಇತ್ತು ಬಲೆಟ್ ಬೂರ ಒಂದೇ ಬಚಾವ್ ಖಾಲಿ ಹೆಂಗೆ ಕೇಂದಿನೊಂಜೆ ಟೇಕ್ ಓಕೆ ಈ ಹೆಚ್ಚಲ್ಲ ಕೇರಳ ಕೇಂದಿನಿ ಸಾಗಂಡ ಎಂಚಲ್ಲ ಏರ್ಲಕ್ಕೆ ಎದ್ದು ಜೀರಿ ಅದರವಾರಿಲ್ವಾರೆ ನಮ್ಮ ಡೈರೆಕ್ಟರ್ ನಗರಿ ಅಮ್ಮನ್ ಕ್ಯಾಮರಾ ಬತ್ತಿ ಬೊಕ್ಕ ಪೂರ ತೂಪೇರು ಬಟ್ ಕ್ಯಾಮರಾ ಕುಲ್ಲಿ ಎರಡು ಅಕ್ಲಿಗೆ ಖಾಲಿ ಅಕಲ್ನ ಟೇಕ್ ಬತ್ತಿ ಬೊಕ್ಕ ಬರ್ಪೇರು ಅಕುಲೆ ಬತ್ತಿ ತೆರ್ತದ ಕೊನಪೇರು ನಮ್ಮನೆ ಟೇಕ್ ಓಕೆ ಎರಡ ಮುಲ್ತು ಕೊನ ಬರ ತಿರ್ತ ಲಾಗಿನ ಬರ ತಿಗಲೆ ಬಡ ಬಡ ಅವಂದಿತ್ತನ ದಾದಾಪುಂಡು ಮಾರೆ ಮಗ ಲಾಗಿನಗಲ್ಲ ಬೋಡಿ ಅಕ್ಲೆ ಬೋಡಿತ್ತಿಲಕ ಲಾಗಿಜಿನ ಪಿರಲಾಗ್ಯ ಕುಡಲಾಗ್ಯವೇರ ತೌಲ ಒಂಜಿ ಬಂಗ ಮಾರ ಸತ್ಯ ಅಂಚಿಂದ 4 ಬೋಟ್ ಲಾಗ್ಯದೆ ಒಂಜಿ 2 3 4 ಲಾಗಿದು ಎಂಚಾನ್ಲ ಫೈಟ್ ನಾನು ಅಪ್ಪಗೆ ಇನ್ನೊಂದಿತ್ತು ಎಂಚ ಬರ್ಪುಣ ಮಾರೆ ಲಾಗಿನ ಲಾಗಿದ್ದು ಶೋಕ್ ಬರ್ಪುಣ ಬಟ್
ಆನ್ ಸ್ಕ್ರೀನ್ ಅವೇನು ತೂನಗೊಂಡದೆ ಫ್ಯಾಂಟಾಸ್ಟಿಕ್ ಹೆಂಗೆ ಖುಷಿ ಆಯ್ತು ಅಣ್ಣ ಯಾನ್ ಏನಿದು ಯಾನ್ ಎನ್ನ ನಿಜ ಸ್ವಭಾವಡು ಪೆಟ್ಟು ಮಲ್ದಿನ ಅತ್ತೆ ಅತ್ತೆ ಹೆಂಗೆ ಏರೆಗ್ಲು ಒಂಜಿ ನೇರ್ದು ಜೋರು ಪಾತೇರ್ದು ಹೆಂಗೆ ಗೊತ್ತೇ ಎನ್ನ ದೋಸ್ತಿಯಲ್ಲಿ ಇತ್ತೆಲ್ಲ ಬಂದ್ಬಿಟ್ಟು ಯಾನ್ ಕಾಪು ನಿನ್ನ ಪೆಟ್ಟು ತೂಯರೆ ಮ್ಯಾನ್ ಅಕುಲ್ ಮಕ್ಕರಡು ನಗ್ಲೆ ಶಾಕ್ ಆದಿ ಖುಷಿ ಆಯ್ತು ಎಡ್ಡೆ ಮಂದಿ ಮಸ್ತ್ ಜನ ಖುಷಿ ಆಗ್ತದೆ ಸೊ ಅವು ಫೈಟ್ ಮಾಸ್ಟರ್ ಅವಾರ್ಡ್ ನಮ್ಮ ಡೈರೆಕ್ಟರ್ ನಕುಲ್ ಅವಾರ್ಡ್ 100% ಕ್ರೆಡಿಟ್ಸ್ ಈ ಸಿನಿಮಾ ಎಂಚಿನ ಮಲ್ತದೆ ಫಸ್ಟ್ ಟೈಮ್ ಬಹುಶಃ ಒಂದೇನು ಪೂರ ಪಾತೇರ್ನಾಗ ಆ ಬಂಗದ ದಿನಕ್ಕೆ ನೆನೆ ಬರೋದು ಐಕೆ ತೆಲ್ತೊಂದು ಆನಿ ಪಾತೇರ್ ದಿನ ನೀನು ತಮಾಷೆ ಬಂದೊಂದಿಲ್ಲ ಪ್ಲಸ್ ಇತ್ತೆ ಅನ್ ಪನ್ಪೆ ನಮ್ಮ ಕಾಸ್ಟ್ ಸತ್ಯ ಜೆಮ್ ಆಫ್ ಅ ಕಾಸ್ಟ್ ತುಳು ಇಂಡಸ್ಟ್ರಿದ ಕಾಸ್ಟ್ ಉಂಡದೆ ಆತ ಮೋಕ್ಯದ ಕುಲಿಯಾನ್ ಈತ್ ನಡೆತುತ್ತಿದ್ದೆ ಕನ್ನಡ ಇಂಡಸ್ಟ್ರಿ ಒಂಜಿ ಸತಿ ಪೋದಿತ್ತೆ ಬಾಂಬೆ ಬ್ಯಾಕ್ ಡಾನ್ಸರ್ ಅದು ಮಲ್ತಿದೆ ಅಕುಲ್ ಬರ್ಪೇರ್ ಅಕ್ಲ ಬೇಲೆ ಮಲ್ ಬೇರೆ ಪೋಪೆ ಅಕ್ಲಿಗೆ ದಾಲ ಲಗಾವೆ ಮುಲ್ಪ ಅರವಿಂದ್ ಅನ್ನ ಅವಾರ್ಡ್ ರೂಪಕ್ಕ ಅವಾರ್ಡ್ ನಮಿತಕ್ಕ ಅವಾರ್ಡ್ ಸದಾಶಿವನ್ನ ಅವಾರ್ಡ್ ಪೂರೆಲ್ಲ ನಮ್ಮನ್ ಜೋಕುಲ್ಲ ಕತ್ತುತ್ತಿ ಎಂಕಲ್ನ ಫಸ್ಟ್ ಟೈಮ್ ಒಂದು ಏರ್ಲ ಮಕ್ಕರ್ ಮಲ್ದಿಜೇರು ಸಜೆಷನ್ಸ್ ಕೊರೊಂದಿತ್ತೇರು ನಮಿತಕ್ಕನ ಕುಲ್ ಎಂಕ್ಲಿಗೆ ಎನ್ನ ಬೊಕ ನಮಿತಕ್ಕನ ಇರು ತೂಯಾಡ ಒಂಜಿ ಮಲ್ಲ ಮೊನೋಲಾಗ್ ಉಂಟು ರೆಡ್ ಜನಕಲ್ನ ಸೊ ಎನ್ನ ಬೊ ಕಾರ್ನ ಮಲ್ಲ ಸಂದರ್ಶನ ರೆಡ್ಡೆ ಜನಕ ಒಂಜಿ ಸಿಂಗಲ್ ಟೇಕ್ ಆಲ್ಮೋಸ್ಟ್ ಒಂಜಿ ರೆಡ್ಡರೆ 3 ನಿಮಿಷದ ಟಾಕ್ ಅವು ಸೊ ಔಟ್ ಆಗಿ ಹೆಂಗ್ ಪೋಡಿಗೆ ಒಂದಿತ್ತು ದೇಪಣ್ಣ ಅಕ್ಲೆ ಕ್ಯಾಮರಾ ಫೇಸ್ ಮಲ್ತು ಗೊತ್ತುಂಡು ಪ್ಲಸ್ ಹೆಂಗ್ ಕಾರ್ನೊಟ್ಟಿಗೆ ಒಂಜಿ ಚೂರು ಡಿಫ್ರೆಂಟ್ ಅದು ಪಾತೆರುಂಡು ಯಾನ್ ಏಪಲ್ ಆರ್ಡ ಎಂಚ ನಮ್ಮ ಇತ್ತೆ ಜನರಲಿ ಪಾತೆರು ಅಂಚತ್ತು ಒಂಜಿ ಡಿಫ್ರೆಂಟ್ ಶೇಡ್ಗೆ ಪೋಪೆನ್ ಸೊ ಹೆಂಗ್ ನರ್ವಸ್ ಆವಂದಿತ್ತು ಬಟ್ ಆದ್ರೆ ತೆಲ್ತೊಂದಿಲ್ಲ ಅಡಿ ಮುಟ್ಟಲೆ ತಂಪೋಯರು ನಮ್ಮ ಡೈಲಾಗ್ ರಿಹರ್ಸ್ ಮಲ್ತ ಹೆಂಗ್ ಗೊತ್ತೇ ಆತು ಜೇಪ ಡೈಲಾಗ್ ಡೆಲಿವರಿ ಆತಂಡು ಏಪ ಟೇಕ್ ಓಕೆ ಆತಂಡು ಏಪ ನಮ್ಮ ಕಿರ ಬೈದ ಇಟ್ ವಾಸ್ ಸ್ಮೂತ್ ಆತನ್ ಪನ್ ಎಂಕಲ್ ಐತಲ್ಲ ಯಾವ ಒಂಜಿ ಬಾಂಡ್ ಆದಿತ್ತು ಅವೇ ಒಂದೇ ತುಯರೆ ಬಾಂಡ ನಮ್ಮ ಹೊಸ ಕಲಾವಿದರು ಆಯ್ನ ಪ್ರಜ್ವಲ್ ಹರ್ಷಿತಾ ಶೆಟ್ಟಿ ದೀಕ್ಷಾ ನಮ್ಮ ಹೀರೋಯಿನ್ ತುಳು ಬರ್ಪುಜಿ ತುಳು ಕಲ್ತದು ಐಕ್ ರೆಸ್ಪಾನ್ಸ್ ಕೊರೊಂದಿತ್ತಲ್ಲ ಇತ್ತ ನಮ್ಮಂಜಿ ಡೈಲಾಗ್ ಡೆಲಿವರಿ ಮನ್ಪಲ್ ಇತ್ತ ಯಾನ್ ಪನ್ನಾಗ ಯಾನ್ ದಾದ ಪನ್ನೊಂದಿಲ್ಲ ಅಂದ ಅಲ್ಲಿಗೆ ಅರ್ಥ ಹೊಡತೆ ಅಂತ ಪನ್ನ ಒಂದು ಎಕ್ಸ್ಪ್ರೆಷನ್ಸ್ ಕೊರ್ರೆನ ಪೂಜೆ ಆತ್ ಅವು ಡೆಡಿಕೇಶನ್ ಇತ್ತೀನಿ ಬೊಕ ಎನ್ನ ಬೊಕ ಪ್ರಜ್ವಲ್ ನೋಂಡದೆ ಎಂಕುಲು ಇತ್ತೆಲ್ಲ ಮರ್ಲೆ ಕಟ್ಟುನು ಓಲ್ ಪೋಂಡಲ್ಲ ಸಿನಿಮಾ ಮರ್ಲೆ ಕಟ್ಟದೀನಿ ಎಂಕುಲು ಡೈಲಾಗ್ ಎಂಕ್ಲೆ ಕೊರ್ಪೇರು ಸರ್ ಒಂದು ಡೈಲಾಗ್ ಸಿದ್ದು ಇರ್ನ ಡೈಲಾಗ್ ಒಂದು ಮೋಹನ್ ಸರ್ ಬರ್ಪೇರು ನಿನ್ನ ಡೈಲಾಗ್ ಒಂದು ಪ್ರಜ್ಜು ಇರ್ನ ಡೈಲಾಗ್ ಒಂದು ನಮ್ಮ ಓದ್ವಾ ಅರೇನ್ ತೂಪೆ ಪ್ರಜ್ಜು ಬಂದ್ವಿ ಅವ್ ಬೊಕ್ಕ ತೂಕ ನಮ್ಮ ಅಲ್ಪ ಡೈಲಾಗ್ ಬೇತೇನು ಬಟ್ ಅವಳು ಬಾನುವಲ್ಲಿ ಡಬ್ಬಿಂಗ್ ಅವೇ ಮೋಹನ್ ಸರ್ ನೆರ್ಪು ನಿಂಗೆ ಅಣ್ಣ ಮೈಕುಂಡ ಅಂದ್ ಯಾನ್ ನಿಕ್ಲಿಗೆ ಡೈಲಾಗ್ ದಯ ಕೊರ್ಪುನ ನಿಖುಲ್ ನಾನೇ ಫನ್ ನಿಖುಲ್ ಪ್ಲಾಟ್ ಪಾತನ ಹೋಗ ಬಾಯಿ ಬತ್ತಿನ ಪಾತಿರ್ವಾರತ ಅಂದ್ ಅವಳು ಎಂಚ ಮ್ಯಾಚ್ ಮನ್ಪುನ್ ಮಾರೆ ಅವು ಒಂಜಿ ಬಂಗ ಬೈದ ನಮ್ಮ ದೇವಣ್ಣ ಮೈಕ್ ರೆಕಾರ್ಡ್ ಅದಿತ್ತಂದ ಓಕೆ ಕೆಲವು ಅವಳು ದಾದ ಬಂತ ಏತ್ ಕಾಲ್ ಬರೋದಿತ್ತು ಪ್ರಜ್ಜುನ ಡೈಲಾಗ್ ಅನ್ನಗ ಅಲ್ಲೇ ಸಿದ್ದು ಯಾನ್ ಒಂದು ಬನ್ನಗೆ ದಾದ ಕೌಂಟರ್ ಹಾಕಿನಿ ಅವಸ್ಥೆ ಮಾರೆ ಅಣ್ಣ ಪ್ಲಸ್ ಎಂಚಿನ ಏನು ಗೊತ್ತುಂಡೆ ಅವು ಆಯ್ನ ಹಿಡ್ದಾದ್ರ ಎಂಕ್ಲಿಗೆ ಮಸ್ತ್ ಜನ ಪಂಡೇರು ನಿಖಲ್ನ ಕೆಮಿಸ್ಟ್ರಿ ಮಸ್ತ್ ಶೋಕ್ ಇತ್ತು ನಂಗೆ ಎನ್ನ ಬೊಕ್ಕ ರಿಯಲ್ ಲೈಫ್ ಫ್ರೆಂಡ್ಸ್ ಸೊ ಎಂಗುಲ್ ಪಂಡ ಎಂಗುಲು ಅಂದ್ ಡೈಲಾಗ್ ಇತ್ತು ಬಟ್ ಎಂಗುಲ್ ರಿಯಲ್ ಲೈಫ್ ಫ್ರೆಂಡ್ಸ್ ಇತ್ತು ಸೊ ಎಂಗ್ಲಿಗೆ ಅವು ಸುಲಭಡ ಅದು ಪೋಂಡು ಐಡ್ದು ಬೊಕ್ಕ ಬತ್ತೀನಿ ನಮ್ಮ ವಿಲನ್ ನಮ್ಮ ವಿಕಾಸನ್ನ ಆರೆನ್ನ ಫಿಟ್ನೆಸ್ ಕೋಚ್ ಅತ್ ಎಂಕುಲ್ ಅರ್ನ ಬಗ್ಗೆ ಕೇಂದ ಅರೆನ್ ಸಿನಿಮಾ ಕನೋಡು ಬನ್ಪನ ಆಲೋಚನೆ ದಯ ಬತ್ತನ್ ಬನ್ ಈ ಸಿನಿಮಾ ಗುಂಡದ ಎಂಕ್ಲಿಗೆ ಒಂಜಿ ರಿಚ್ ವಿಲನ್ ಬೋರ್ಡ್ ಇತ್ತು ಸರ್ ಕತೆ ಬರೆನಾಗ ಸೊ ಸರ್ ಕತೆ ಬರೆಯೊಂದುಪ್ನಾಗ ಯಾನ್ ಬ್ಯಾಕ್ ಹ್ಯಾಂಡ್ ಎನ್ನ ಹೋಮ್ ವರ್ಕ್ ಮಲ್ತೊಂದಿತ್ತೆ ಈ ಕ್ಯಾರೆಕ್ಟರ್ ಗೇರ್ ಸೂಟ್ ಆಗ್ತೇರಿ ಈ ಕ್ಯಾರೆಕ್ಟರ್ ಸೊ ಯಾನೊಂಜಿ ಲಿಸ್ಟ್ ಮಲ್ತಿತ್ತೆ ಅವೇ ಅನ್ಬೋದು ನಮ್ಮ ಡೈರೆಕ್ಟರ್ ನಕ್ಲೆ ಕೊರ್ನಿ ಒಂದು ಎನ್ನ ಎಂಕಲ್ ಒಂಜಿ ಚಾಯ್ಸ್ ನಿಕುಲ್ ತೂಲೆ ಬೊಕ್ಕ ಎಂಗ್ಲಿಗೆ ಅಥಾರಿಟಿ ಅತ್ತವು ಡೈರೆಕ್ಟರ್ ಫೈನಲ್ ಬಟ್ ವಿಕಾಸ್ ಸರ್ನ ಸಿಲೆಕ್ಷನ್ ಗುಂಡದೆ ಏರ್ನಲ್ಲಿ ಒಬ್ಜೆಕ್ಷನ್ ಬೈಕ್ ದೇಪಂಡ ಆರ್ ಬನ್ನಗನೆ ಹೀಸ್ ಅ ಮಲ್ಟಿ ಮಿಲಿಯನೇರ್ ಆರಗೆಂಟ್ ರಿಚ್ ಅದು ರಿಯಲ್ ಲೈಫ್ ಎಂಟರ್ ಆನಗನೆ ಯಾರನೊಂಜಿ ವಾರ ಉಂಡು ಬನ್ನಾಗ ಸೊ ಹೀರೋನ್ ಎಂಚೊಂಜಿ ವಾರ ಬರ್ಪುಂಡು ವಿಲನ್ನ ವಾರ ಅಂಚನ್ ಇತ್ತಂಡ ಅವಂಜಿ ಸೊ ಅವು ಆರ್ ಬರ್ತೇರು ಬೊಕ ಆರ್ನ ಪ್ರೆಸೆನ್ಸ್ ಆರ್ನ ಲುಕ್ಸ್ ಅವು ఒక 2-3 ಕ್ಯಾರೆಕ್ಟರ್ ಎಂಕ್ ಪಂಡ್ರೆ ಆಪುಜಿ ಸಿನಿಮಾ ತೂಪೇರು ಸೊ 3 ಕ್ಯಾರೆಕ್ಟರ್ ನಕುಲುಲ್ಲೇರಿ ಅನಕಲ್ನ ಕುದರ್ ದೆಪ್ಪುಜಿ ಆ ಕುಲ್ನ ಪಾರ್ಟ್ ಈ ಗೇಮ್ದ ಈ ಮೂವಿದ ಗೇಮ್ ಚೇಂಜರ್ ಹೆಂಗ ಯಾನ್ ಹೀರೋ ಆದುಪ್ಪೆ ದೀಕ್ಷಾ ಹೀರೋಯಿನ್ ಆದುಪ್ಪಲ್ ಬಟ್ ಅಕುಲ್ ಏಪ ಬರ್ಪೇರ್ ಫ್ರೇಮ್ಡ್ ಅಕುಲ್ ಸಿನಿಮಾನ್ ಪತಂಬೊಪ್ಪೆ
ಪಂಡ ಈ ಸಿನಿಮಾ ರಿವ್ಯೂಸ್ ಇಡ್ತೂದುಪ್ಪರ್ ಮಾತೆರ್ಲ ಬತ್ತು ಪಂತಿನ ಪಾತೆರೆ ಮಾತೆರ್ಲ ಪೊರ್ಲು ಮಲ್ದೇರು ಏರ್ಲ ಒಂಜಿ ಜನದ ಪುದರ್ ದೇಪಣ್ಣ ರೂಪಕ್ಕನ್ ತಿಂದು ಬಾರ್ದೇರು ಎಂದು ಬಂದಿರು ಅವು ಆ ಒಂಜಿ ಕಮೆಂಟ್ಸ್ ಬರೋಡು ಬಂದನ ಆ ರೇಂಜ್ಗಾರ ಪರ್ಫಾರ್ಮೆನ್ಸ್ ಬಂತಿಪ್ಪೇರು ರೂಪಕ್ಕ ಫ್ಯಾಂಟಾಸ್ಟಿಕ್ ಕ್ಯಾರೆಕ್ಟರ್ ಫ್ಯಾಂಟಾಸ್ಟಿಕ್ ಹ್ಯೂಮನ್ ಬೀಯಿಂಗ್ ಆತ್ ಹಂಬಲ್ ಆರಾವಡ್ ನಮಿತಕ್ಕ ಅವಡ್ ಯಾನ್ ಪರ್ಸ್ನಲಿ ಯಾನ್ ಮಸ್ತ್ ನಮ್ಮಡಲ್ಲ ಬಂತೆ ಎಂಕ್ ನಮಿತಕ್ಕ ಏ ಪೇಪರ್ ಸ್ಕ್ರೀನ್ ಇಡ್ ಬೈದರ್ ಉಂಡದು ಎಂಕೊಂಜಿ ಸ್ಮೈಲ್ ಬೈದನ್ ಮೋನೆ ಪಂಡ ರಾತ್ ಕ್ಯೂಟ್ ತೋಜೊಂದುಲ್ಲೆ ಈ ಸಿನಿಮಾಡು ಪಂಡ ಆರ್ ಬತ್ತಿ ಕೊಡ್ಲ ಒಂಜಿ ಖುಷಿ ಬರ್ಪುಂಡು ರೂಪಕ್ಕ ಕ್ಯಾರೆಕ್ಟರ್ ತಿಂದು ಬಾರ್ದೇರು ಬೊಕ್ಕ ಮೂಜಿ ಕ್ಯಾರೆಕ್ಟರ್ ಮನ್ಪುಜಿ ತೂಲೆ ಖಂಡಿತ ಫ್ಯಾಂಟಾಸ್ಟಿಕ್ ರೋಲ್ ಇತ್ತೆ ಸಿದ್ಧಾರ್ಥ್ ಒಂಜಿ ಡೈರೆಕ್ಟ್ ಕ್ವಶನ್ ಏನು ಬಂದ ಇತ್ತು ನಿಖಲ್ನೇ ಪ್ರೊಡಕ್ಷನ್ ಹೌಸ್ ಒಂಜಿ ಟೀಮ್ ಸೇರ್ದು ಬಂದಾರೆ ಆಸ್ ಅ ಹೀರೋ ಅಲ್ಲ ಬಂದಾರೆ ರೀಸೆಂಟ್ ಡೇಸ್ದ ತುಳು ಸಿನಿಮಾದ ಪೋವೊಂದುಪುನ ಸಾಧಿತೂನಾಗ ಯಶಸ್ಸು ಬಾರಿ ಕಮ್ಮಿ ಉಂಟು ಐಕ್ ಏತ್ ಮೆಂಟಲಿ ಪ್ರಿಪೇರ್ ಆದ ನಿಕುಲು ಬೈದಾರು ಬೊಕ್ಕ ಬೇತ ಸಿನಿಮಾಲೆ ಕಂಪೇರ್ ಮಂತನ ದಾದ ಸ್ಪೆಷಲ್ ಈ ಸಿನಿಮಾ ನಿಕುಲು ಪತ್ತೊಂದು ಬೈದಾರು ದಯಪಂಡ ಒಂದೊಂದು ಚಾಲೆಂಜಿಂಗ್ ನಿಕ್ಲೆಗ್ ಕ್ವಶನ್ ದಯಗ ಬನ್ನಗ ಜನಕುಲು ಬನ್ನೊಂದು ರೀಸೆಂಟ್ ಸಿನಿಮಾಸುಲು ಹಿಟ್ ಆತಿಜಿ ಕ್ವಾಲಿಟಿ ಇಜ್ಜಿ ಪಂಡದ ಐಕ್ ನಿಕುಲು ಎದ್ದು ಪ್ರಿಪೇರ್ ಆದಿತ್ತಾರೆ ಸೊ ಸಿನಿಮಾ ಮಾತೆರ್ಲ ಮಲ್ಪುನ್ ಹಿಟ್ ಆಯರೇನೆ ಡೆಫಿನೆಟ್ಲಿ ಮಾತೆರ್ಲ ಮಲ್ಪುನ್ ಹಿಟ್ ಆಯರ್ ಬಟ್ ಚೂರು ಟೈಮ್ ಕೊರ್ದು ಪ್ರೀ ಹೋಮ್ವರ್ಕ್ ಮಲ್ತದೆ ಅವು ಡಿಪಾರ್ಟ್ಮೆಂಟ್ಗೆ ಬೋಡಿತ್ತಿನ ಜನಕ್ಲೇನು ಲೆತ್ತಂಡ ಬೊಕ ಮಾತೆರ್ಲ ಒಟ್ಟಿಗೆ ಬೇಲೆ ಮಲ್ತಂಡ 100% ಓಲ ಸಿನಿಮಾ ಯಶಸ್ಸಾಪು ಇತ್ತೆ ಈ ಸಿನಿಮಾಗೆ ಕತೆ ಬರೀತೇರು ಇತ್ತೆ ಮೋಹನ್ ಸರ್ ಕತೆ ಕೊರ್ನಾಗ ಆರ್ ನಂಬದು ಆ ಕತೆನ ಡೈರೆಕ್ಟರ್ ನಕ್ಲೆ ಕೊಡ್ತೇವೆ ಐದು ಬೊಕ್ಕ ನಡುಕು ಬೈಜೇರು ಡೈರೆಕ್ಟರ್ ನಕುಲು 100% ಜಸ್ಟಿಸ್ ಕೊರ್ಪೇರು ನಕ್ಲಿಗೆ ಧೈರ್ಯ ಇರ್ತದೆ ನಮ್ಮ ಪ್ರೊಡ್ಯೂಸರ್ ನಕುಲು ವಿಲ್ಸನ್ ಸರ್ ನಮ್ಮ ಫಸ್ಟ್ ಟೈಮರ್ಸ್ ನಮ್ಮ ಮಿತ್ತು ದಾಯ ನಂಬೋಡಿ ಇರಲ್ಲ ಕರೆಕ್ಟ್ ಖಾಲಿ ಕತೆಗೆಂದಿನಿ ವಿಲ್ಸನ್ ಸರ್ ಆವಡು ವಿದ್ಯಾ ಸಂಪತ್ ಕರ್ಕೇರ ಪ್ಲಸ್ ನಮ್ಮ ಸುಮುಖದ ಪ್ರೊಡ್ಯೂಸರ್ ಆದ ಎಣ್ಣನೆ ಡ್ಯಾಡಿ ಹರೀಶ್ ಶೆಟ್ಟಿ ಅಕ್ಲಿಗೆ ಮೂಜಿ ಜನಕ್ಲ ಫಿಲ್ಮ್ದ ಇಂಟ್ರೆಸ್ಟ್ ಇಜ್ಜಿ ಬಟ್ ನಮ್ಮ ಕತೆ ತಮಿತ್ ನಂಬಿಕೆ ಇತ್ತು ನಮ್ಮ ಟೀಮ್ ಮಿತ್ ನಂಬಿಕೆ ಇತ್ತು ಅಕುಲು ನಮ್ಮ ನಂಬುದೆ ಕಾಸು ಪಾಡ್ದು ಒರ್ರ ಸಮೇತ ಎನ್ನಡ ಬತ್ತಿಕೇಂದಿಜೇರು ಈತ ಕಾಸು ಓಡಿಬೋದು ದಾದಾ ಒಂದು ಝೀರೋ ಸೊ ಅಂಚ ಅಕುಲು ನಂಬನಾಗ ನಮ್ಮ ಅಕ್ಲಿಗೆ ಅವೇನು ಪಿರೋಕುರು ಸೊ ಎಂಕುಲು ಎಡ್ಡೆ ಟೀಮ್ ಫಾರ್ಮ್ ಮಲ್ದ ನಮ್ಮ ಕ್ಯಾಮರಾ ಪಂಡೆ ಕಂಪ್ಲೀಟ್ ಕೇರಳದ ಬೈದು ಸಂತು ಮೆಪ್ಪಯ್ಯೂರು ಆರ್ನ ಟೀಮ್ ನಮ್ಮ ಗಣೇಶನ್ನ ನಮ್ಮ ಎಡಿಟರ್ ಮ್ಯೂಸಿಕ್ ಪ್ಯಾಟ್ಸನ್ ಬೊಕ ಸಾಯಿಶ್ ಭರದ್ವಾಜ್ ಡೈರೆಕ್ಟರ್ಸ್ ದ ಆಲ್ ಟೈಮ್ ಗ್ರೇಟ್ ಪನುಲಿ ಇತ್ತೆ ಕುಡ್ಲಾಡ್ ಕರೆಕ್ಟ್ ಬಾರಿ ಅಡ್ಡೆ ಬೇಲೆ ಮಲ್ದಿನ ತೇಜನ್ನ ಬೊಕ ಎಲ್ಟು ಕರೆಕ್ಟ್ ಬೊಕ ಕೊರಿಯೋಗ್ರಫರ್ ಆದ ವಿಜಿತ್ ನಾಯಕ್ ಸೊ ಒಂದು ಪೂರೆಲ್ಲ ಪನ್ಪೆರದ ಮಸ್ತ್ ಸ್ಮಾರ್ಟ್ ಮಂಡಲ್ ಒಟ್ಟಿಗೆ ಬತ್ತಂಡ ಟೀಮ್ ಎಡ್ಡೆ ಅವಡು ಸೊ ಎಂಕುಲ್ ಅಕ್ಲಿ ಕಂಪ್ಲೀಟ್ ಫ್ರೀಡಮ್ ಕೊಡ್ದಿತ್ತ ಪ್ರೊಡಕ್ಷನ್ ಹೌಸ್ ಯಾನ್ ಪ್ರೊಡಕ್ಷನ್ ಹೌಸ್ ದ ಬಂದು ಪ್ರೊಡಕ್ಷನ್ ಹೌಸ್ ನಮ್ಮ ಎಂಕುಲ್ ಅಕ್ಲಿ ಕಂಪ್ಲೀಟ್ ಫ್ರೀಡಮ್ ಕೊಡ್ದಿತ್ತ ದೇಪಣ ಅಕ್ಕುಲ್ ಎಡ್ಡೆ ಸಿನಿಮಾಗೆ ಬಯಕು ನತೆ ಬೊಕ್ಕೊಂಜಿ ಆರ್ಟಿಸ್ಟ್ ನಕ್ಕು ಲೈಕ್ ಆ್ಯಡ್ ಆನ್ ಮಲ್ತದೆ ಸೊ ಯಾನ್ ಪನ್ಪುನಂಡ ಟೀಮ್ ಎಡ್ಡೆ ಇತ್ತದು ಎಡ್ಡೆ ಸ್ಟೋರಿ ಇತ್ತದು ಎಡ್ಡೆ ಟೆಕ್ನಿಕಲ್ ಟೀಮ್ ಇತ್ತಂಡ ತುಳು ಸಿನಿಮಾ ಯಾನೆ ಕೆಲವು ಇಂಟರ್ವ್ಯೂ ಪಂತೆ ಅವೇನ್ ದಾಯ ನಮ್ಮ ತುಳು ಸಿನಿಮಾ ಅಂದು ಬನ್ನೋದು ನಮ್ಮ ಸಿನಿಮಾ ಅಂದು ಬಂದು ಲ್ಯಾಂಗ್ವೇಜ್ ಇತ್ತೆ ಮುಲ್ಪ ಮಸ್ತ್ ಜನ ಇಂಗ್ಲಿಗೆ ಪನ್ನಾಗ ಖುಷಿ ಆಪುಂಡು ದಟ್ ಒಂದು ಓಲ ಕನ್ನಡ ಸಿನಿಮಾ ಕಮ್ಮಿ ಇಜ್ಜಿ ಓಲ ತೆಲುಗು ಕಂಪೇರ್ ಇಜ್ಜಿ ಸೊ ದಿಸ್ ಇಸ್ ಡಿಫರೆಂಟ್ ಮೂವಿ ಬಂದು ದಿಸ್ ಇಸ್ ಡಿಫರೆಂಟ್ ಅಂಡ್ ಈತ್ ತುಳು ಸಿನಿಮಾ ಬತ್ತಿನೆಡ್ದಾದ್ರ ಎಂಕ್ಲೆಗ್ ಇತ್ತೆ ಮುಲ್ಪ ಸಿನಿಮಾದ ಮಲ್ಪೆರೆ ಧೈರ್ಯ ಅವ್ರು ಇತ್ತೆ ರೂಪೇಶ್ ಅಣ್ಣನ ಮೂವೀಸ್ ಆವಡು ವಿನೀತ್ ಅಣ್ಣನ ಮೂವೀಸ್ ಆವಡು ಅರ್ಜುನ್ನ ಮೂವೀಸ್ ಅಕ್ಕುಲ್ ಪೂರ ಮಲ್ತದ ಎಂಕ್ಲೆಗ್ ಒಂಜಿ ಸೆಟ್ ಮಲ್ ದೀತೆ ತುಳು ಸಿನಿಮಾದ ಮೇಂಟೈನ್ ಮಂತಂಡೆ ಉಂಡಾತೆ ಆ ಕ್ವಾಲಿಟಿ ನವೇನೆ ಎಡ್ಡೆ ಮೇಕಿಂಗ್ ಕೊರ್ದು ಎಡ್ಡೆ ಆರ್ಟಿಸ್ಟ್ ಇದ್ದು ಕತೆ ತಮಿತ್ ಒಂತೆ ನಿಕುಲು ಎಂಕುಲು ಡಿಫರೆಂಟ್ ಆದ್ ಮಲ್ತೀನಿ ಒಂಜೆ ಪಂಡ ಎಂಕುಲ್ ಕತೆನ 100% ನಂಬುದಿತ್ತ ಎಂಕುಲ್ ಫಸ್ಟ್ ಎಂಚಿನ ಸ್ಕ್ರಿಪ್ಟ್ ಬರೆದಿತ್ತ ಇರಂಗೆ ಸ್ಕ್ರಿಪ್ಟ್ ಕೊಡಿದ ನಾನು ಕೊರ್ಪೆ ಆ ಸ್ಕ್ರಿಪ್ಟ್ ಹಿಡಿದು ಒಂಜಿ ಪೇಜ್ ಅಂಚೆ ಇಂಚ್ ಹಾಕಿದ್ದು ಇಡೀ ಶೂಟೆಡ್ ನೋ ಎಡಿಷನ್ಸ್ ನೋ ಸಬ್ಟ್ರಾಕ್ಷನ್ಸ್ ಏತ್ ಸೀನ್ ಮೋಹನ್ ಸರ್ ಬರೆದಿತ್ತರ ಆತ್ ಸೀನ್ ಉಂಡು ಮೂವಿ ಎಂಕಲ್ನ ಚಾಲೆಂಜ್ ಇತ್ತೀನಿ ಹೆಂಗ್ ವಿನೀತ್ ಅನ್ನ ಒಂಜಿ ಸತಿ ತಿಕ್ಕನಾಗ ಬಂದಿತ್ತೇರಿ ಜೋಕುಲೆ ನಿಕುಲು ಧೈರ್ಯ ಮಲ್ತಾರೆ ಹೆಂಗ್ ಅವು ಪನ್ನಾಗ ಭಾರಿ ಖುಷಿ ಅಂತ ದಯಮಾಡ ಧೈರ್ಯ ಮಂತಜಿಂದ ಹೊಸತನ ಅತನ ಒಂಜಿ ರಿಚ್ ಮೇಕಿಂಗ್ ಕೊರಿಯರ್ನೇ ಸಾಧ್ಯ 100%. ಇದು ಎಂಕುಲ್ನಾತೆ ಏತೋ ಸಿನಿಮಾದ ರಿವ್ಯೂ ದೆಪ್ಪು ಸಿನಿಮಾದಕ್ಕೆ ನೋಡಿಗೆ ಟಚ್ ಡುಪ್ಪು ಎಂಕುಲ್ ಹಾಕ್ಲಿಕ್ಕೆ ಪನ್ಪಿನತೆ ನಿಕುಲು ಕ್ವಾಲಿಟಿ ಎಡ್ಡೆ ಕೊರ್ದು ಒಂಜಿ ಎಡ್ಡೆ ಕಂಟೆಂಟ್ ದೊಟ್ಟಿಗೆ ಸಿನಿಮಾ ಮಂತಾರಂಡ ಎಂಕ್ಲಿಗೆ ಪ್ರಚಾರ ಮನ್ಪೆರೆ ಮಲ್ಲ ವಿಷಯ ಇಜ್ಜಿ ಎಂಕುಲು ಒಂತೆ ಪುಷ್ಪ ಪಾಂಡಲ ಜನಕುಲು ಬರ್ಪೇರು ಸಿನಿಮಾನೇ ನಿಕುಲು ಒಂಜಿ ಅರ್ಧಂಬರ್ಧ ಮಂತಾರಂಡ ಎಂಕುಲು ಏರೆಲ್ಲ ಎತ್ತದಿಲ್ಲ ಬತ್ತಿನಕುಲು ನಿರ್ದೆ ಬೋಪೇರದೆ ಎಂಗ್ಲಿಗೆ ಅವು ಒಂಜಿ ಬೊಡ್ಚಿತ್ತು ಎಂಗ್ಲಿಗೆ ಅವು ಸುರೂಟು ಹೆಂಗ್ ಸತ್ಯ ಕಣ್ಣಿಟ್ಟು ನೀರು ಬತ್ತಿತ್ತು ನಮ್ಮ ದುಬೈದ ಫಸ್ಟ್ ಪ್ರೀಮಿಯರ್ ಅಂಡದೆ ರೇಪಣ್ಣ ಎಂಕುಲು ಈತು ಭಂಗ ಬತ್ತದು ಫಸ್ಟ್ ತುಯಿನಿ ಕತಾರ್ದಕ್ಕುಲು ಆಬ್ವಿಯಸ್ಲಿ ಎನ್ನ ಗುರ್ತದಕ್ಕುಲು ಎಡ್ಡೆ ಪನ್ ದುಬೈಡ್ ಎನ್ನ ಏರ್ನಲ್ಲ ಗುರ್ತ ಇದ್ದು ಆ ಸಿನಿಮಾ ಮುಗಿನಾಗ
ಎಂಡೆಡ್ ಕುಲ್ದು ತಾಟಿ ಬೊಟ್ಟದೆ ಈ ಸಿನಿಮಾದ ಎಂಡೆಡ್ ಹೆಂಗೆ ಐಡ್ ಬೊಕ್ಕ ಮೈಕ್ ಇಡ್ಬೋದು ಪಾತ್ರ ಇರ್ತದೆ ಬಟ್ ಆ ತಾಟಿ ಬೊಟ್ನಾಗ ಏನೋ ಇದೇ ಹೋಯ್ತು ಅಪ್ಪ ನನ್ನ ಮೂಲ ಫುಲ್ ನೀರು ದಿಂಜಿದಿತ್ತು ಹೆಂಗೆ ಅವೇನು ಬದೊಂದು ಒಂದು ಎಮೋಷನಲ್ ಮೂಮೆಂಟ್ ಡ್ರೀಮ್ ಕಮ್ ಟ್ರೂ ಮೂಮೆಂಟ್ ಮೋಹನ್ ಸರ್ ಎನ್ನ ಬರಿತಿತ್ತೇರಿ ರಾದ್ ಪತ್ತೆ ಅಂಪಂಡೆ ಸರ್ ಈತ ದಿನ ಮಂತಿನ ಸಾರ್ಥಕ ನಮ್ಮ ಒರಿಯನವ್ರಿಗೆ ಎಂಚ ನಂಬದಿತ್ತ ಜನಕ್ಕೂ ಆತೆ ಸಪೋರ್ಟ್ ಮಲ್ತದೆ ಬೊಕ್ಕ ಪೋದು ಪಾತೆ ಅಲ್ತರದು ಬೊಕ್ಕ ನಮ್ಮ ಪಿರತಿರ್ಗ ತೂತಿನೇಜ್ ಓವರ್ ಕಾನ್ಫಿಡೆನ್ಸ್ ಅತ್ತೆ ನಮ್ಮ ತೂಂದುಲ್ಲದೆ ನಿಕುಲ್ ಪೋತಿನ ಪ್ರೀಮಿಯರ್ಸ್ ಜನಕುಲ್ ಕೊರ್ತಿನ ರೆಸ್ಪಾನ್ಸ್ ಆವಡ್ ತುಯಿನಕುಲ್ ದಾದ ಪನ್ನೊಂದುಲ್ಲ ಅವೇನು ಪೂರ ತೂವಂದುಲ್ಲ ಸಂಚನೆ ಬ್ರೋ ನಿಜವಾದ ಬರ್ಸಡುಲ್ಲ ಆಂಡಲ್ಲಂಜಿ ನಮಕ್ ಇಂಟ್ರಿ ಮನ್ಪೋಡೇ ಆಯ್ನಂಚಿನ ಪರಿಸ್ಥಿತಿ ದಾಲ ಒಂದ್ಪೇರ ಆಪುಜಿ ಸೊ ನಮ್ಮತ್ತೆ ಸಿನಿಮಾ ಮುರಣಿ ಪ್ರೀಮಿಯರ್ ಶೋ ಅಣ್ಣ ಅವ್ಲು ಕುಡ್ಲಡ್ ಎಂಚ ರೆಸ್ಪಾನ್ಸ್ ಬರ್ತೀನಿ ರೇ ಕುಡ್ಲದ ರೆಸ್ಪಾನ್ಸ್ ಉಂಟದು ಎಂಕುಲು ಎಕ್ಸ್ಪೆಕ್ಟ್ ಮಲ್ದಿತ್ತ ಬರ್ಪುಂಡು ನಮ್ಮ ಊರು ಪಂಡ್ ಬಟ್ ಅಂಚ ಬರ್ಪುಂಡು ಎಂಕುಲು ಸತ್ಯಲ್ಲ ಎಕ್ಸ್ಪೆಕ್ಟ್ ಮಲ್ದಿದ್ದ ಪನ್ಪೆರದ ಒಂಜಿ ಜಾತ್ರೆ ಆದಿತ್ತು ಒಂಜಿ ಸಾರ ಜನ ಅವಳು ಒಂಜಿ ಸುರುತ ತಂಡ ಸುರುತ ಸಿನಿಮಾ ಈತ ನಂಬುದು ಈತ ಮೋಕೆಡ್ ಬತ್ತಿತ್ತೇರು ಎಂಕುಲು ಎಂಜಿನ ಒಂಚೂರು ಲೇಟ್ ಬರ್ಪೇರು ಪ್ರೀಮಿಯರ್ ಅಂಚ ಇಂಚ ಅಂದ್ 4 ಗಂಟೆಗೆ ಥಿಯೇಟರ್ ಫುಲ್ ಎಂಕದು ಏನಂತ ಪ್ಯಾಕ್ ಇತ್ತು ಜನಕುಲು ಬಾಕಿಲು ಓಪನ್ ಏರಿಯಾ ಕಾತೊಂದು ಇತ್ತೇರು ಬೊಕ ಉಲಾಯ್ ಪೋದುಲ ಎಂಚಿನ ರಿಯಾಕ್ಷನ್ ಎಂಕುಲು ಅಪಗಪಗ ಪೋಪುನು ಓ ಸ್ಕ್ರೀನ್ಗೆ ಆ ಸೆಕೆಂಡ್ ಸ್ಕ್ರೀನ್ ಒಂಜಿ ಯೂತ್ ಇತ್ತುಂಡು ಬೇರೆ ఒక ಫಸ್ಟ್ ಸ್ಕ್ರೀನ್ ವಾಸ್ ಪ್ಯಾಕ್ಡ್ ಸೆಕೆಂಡ್ ಸ್ಕ್ರೀನ್ ಪ್ಯಾಕ್ಡ್ ಥರ್ಡ್ ಸ್ಕ್ರೀನ್ ಪ್ಯಾಕ್ಡ್ ಫೋರ್ತ್ ಅಲ್ಪ ಬತ್ತದಕ್ಕೆ ಏನೊಂದುಲ್ಲೇರು ಓಲಾನ್ಲ ಸೀಟ್ ಉಂಡು ಎಂಗುಲ್ ಟಿಕೆಟ್ ದೆಪ್ಪ ಎಂಗ್ಲಿ ಒಂಜಿ ಸೀಟ್ ಕೊರ್ಲೆ ಅದು ಎಂಗುಲ್ ಬತ್ತಿತ್ತು ಎಂಕ್ಲೆಗೆ ಕುಲ್ಲರೆ ಸೀಟ್ ಜಾಗ ಇತ್ತು ಎಂಗುಲ್ನ ಟೀಮ್ ದಕುಲ್ ಏರ್ಲ ಕುಲ್ಲದಿತ್ತಿಜ ದಾಲೆಜ್ಜಿ ಲಾಸ್ಟ್ಗೆ ಸತೀಶ್ ಬಂತಲೆ ಬತ್ತೇರು 6 ಕುಲ್ದು 6ನ ರಿವ್ಯೂಸ್ ಸ್ಟೇಟ್ಮೆಂಟ್ 6 ಲಿಟ್ರಲಿ ಬಂದಿರು ಈ ಸಿನಿಮಾ 100 ದಿನ ಬಲಿಪುಂಡು ಸತೀಶ್ ಬಂದಲೆ ಪನ್ನೊಂದುಲ್ಲೆ ಈ ಸಿನಿಮಾ 100 ದಿನ ಬಲಿಪುಂಡು ಪಂಡ ಎಂಕ್ಲೆಗೆ ಅವೇ ಒಂಜಿ ಬ್ಲೆಸ್ಸಿಂಗ್ಸ್ ಅವು ಬೊಕ ಮಾತು ಆರ್ಟಿಸ್ಟ್ ಅವಾರ್ಡ್ ವಿನೀತ್ ಅನ್ನ ಬತ್ತಿತ್ತೇರು ಸಮತ ನಮ್ಮ ರೋಷ್ ಮಸ್ತ್ ಜನಕುಲು ಜೆನ್ಯೂನ್ಲಿ ಪುಗಾರ್ದೇರು ಸೊ ಅವು ಎಂಕ್ಲೆಗೆ ಒಂಜಿ ವಿನ್ ಇತ್ತೆ ಅಕ್ಕಲು ಆತ ಪಂಡಿನ ಹಿಡ್ದಾದ್ರ ಜನಕುಲು ಎಂಕ್ಲೆಗೆ ಏನೊಂದುಲ್ಲೇರು ಥಿಯೇಟರ್ ರಿಲೀಸ್ ಏಪಾಯ ಸೊ ಅವು ಪೂರ ಹೋಪ್ಸ್ ಎಂಕ್ಲೆಗೆ ಒಂಜಿ ಮಸ್ತ್ ಸಪೋರ್ಟ್ ಇತ್ತಿಲ್ಲಕ ಪಂಡ ಎಂಗುಲ್ ಮಲ್ತಿನ ಬಂಗಾಗ ಸರಿತ ಸಾದಿಡು ಪೋಂದುಲ್ಲ ಅಂದ್ ನಮಕ್ ಆಡಿಯನ್ಸ್ ಪನ್ನೊಂದುಲ್ಲೇರು ಸೊ ಫಸ್ಟ್ ಟೈಮರ್ಸ್ ಎಂಕ್ಲೆಗೆ ಪಂಡ್ರೆ ಹೆಮ್ಮೆಲ ಆಪುಂಡು ಪ್ಲಸ್ ಈ ಫಸ್ಟ್ ಟೈಮರ್ಸ್ಗೆ ನಮ್ಮ ಊರ್ದಕ್ಕೂ ಈತ ಸಪೋರ್ಟ್ ಮಲ್ತಂದುಲ್ಲೇರು ಪಂಡ್ರೆ ಐತ ಮಿತ್ ಖುಷಿ ಎಂಕ್ಲೆಗೆ ದಾಲೆಜ್ ಒಂಜಿ ಸಲಕ್ ಸಿನಿಮಾ ಡೇ 1 ಹಿಡ್ದು ಇನಿ ಮುಟ್ಟ ಏರ್ ಮೇಜರ್ ಪಿಲ್ಲರ್ಸ್ ಈ ಸಿನಿಮಾದಲ್ಲಿ ಅಕ್ಲೇನ್ ಒಂದ್ಸಲ ಎನ್ನೋನಿ ಪಂದಂಡ ಏರೇರ್ ಮಾತ ಒಂಜಿ ಪನ್ಲೆ ಓವೋ ಏರೇನ್ ಎನ್ನು ಒಂಜಿ ಮೇಜರ್ಸ್ ಪಿಲ್ಲರ್ ಮೇಜರ್ ಪಿಲ್ಲರ್ಸ್ ಯಾನಿರೇಗ್ ಪನ್ನೋಡ್ ಪಂದಂಡ ಈ ಇಡೀ ತುಡರ್ ಸಿನಿಮಾದ ಬ್ಯಾಕ್ ಬೋನ್ ಎನ್ನ ಗುರು ಎನ್ನ ಮೋಹನ್ ಸರ್ ಆರ್ ದೇವೇರ್ ಎಂಕ್ಲೆಗೆ ಆ ಪೊಸಿಷನ್ ಉಲ್ಲೇರು ಸೊ 6 ಬೈದಿನ ಬಂಗ 6 ಕೊರ್ತಿನ ಪ್ರೀತಿ ಐಡ್ದಾದ್ರೆ ಈ ತುಡರ್ ಉಂಡು ಬೊಕ್ಕ ಐಡ್ದು ಬೊಕ್ಕ ಬರ್ಪುನು ನಮ್ಮ ರೆಡ್ ಡೈರೆಕ್ಟರ್ಸ್ ನಕುಲು ಪನ್ಬೆರದ ಒವೇ ಯುದ್ಧಕ್ಕೆ ಪೋಡಂಡ ಒಂಜಿ ಚಾರಿಯಟ್ ಉಪ್ಪೋಡು ಅವು ಅಕ್ಕುಲಿತ್ತೇರು ನಮ್ಮ ತೇಜೇಶ್ ಪೂಜಾರಿ ಎಲ್ಟನ್ ಮಾಸ್ಕರೇನಸ್ ತೇಜು ಬೊಕ್ಕ ತೇಜ್ ಅನ್ನ ಅಂದ್ ಯಾನ್ ಲೆಪ್ಪುನು ಮಾತಿರ್ಲ ತೇಜೂನ್ ಲೆಪ್ಪುನು ಓಕೆ ಎಲ್ಟು ಐಡ್ದು ಬೊಕ್ಕ ಬರ್ಪುನು ನಮ್ಮ ಪ್ರೊಡ್ಯೂಸರ್ ನಕುಲು ದೇಪಣ ಅಕ್ಕುಲು ಮಿನಿ ನಮ್ಮ ಕಾಸು ಮಾಡಿದ್ದಾರೆ ನಮ್ಮ ಎಂಚಿನ ವಿಲ್ಸನ್ ಸರ್ ಆವಡ್ ವಿದ್ಯಾ ಸಂಪತ್ ಕರ್ಕೇರ್ ಆವಡ್ ಎನ್ನ ಪಪ್ಪ ಆವಡ್ ದೇಪಣ್ಣ ಎನ್ನ ನೀತ್ ನೆಟಾರ್ ಕ್ವಶ್ಚನ್ ಮಲ್ದಿಜೇರು ದಾದನ್ ನಂಬುದೇರು ಸೊ ಮಿಕುಲ್ 3 ಜನಲ ಹೋಲ್ ಹಾರ್ಟೆಡ್ಲಿ ಸಪೋರ್ಟ್ ಮಲ್ತಿದ್ದೇರು ನಮ್ಮ ಕ್ಯಾಮರಾ ಟೀಮ್ ಚಂತುಮೆಪ್ಪ ಇವ್ರ ಬೊಕ ಆರ್ನ ಒಂಜಿ ಟೀಮ್ ಉಂಡು ಅಕ್ಕುಲು ನಮ್ಮ ಮ್ಯೂಸಿಕ್ ಪ್ಯಾಟ್ಸನ್ ಪಿರೇರ ದುಬೈಡ್ ಕುಲ್ದಿಂಗ್ಲಿಗೆ ಮ್ಯೂಸಿಕ್ ಮಲ್ದೇರು ಬೊಕ ಸಾಯಿಶ್ ಭರದ್ವಾಜ್ ಆರ್ ಬ್ಯಾಂಗ್ಳೂರ್ ಕುಲ್ದಿಂಗ್ಲಿಗೆ ಮ್ಯೂಸಿಕ್ ಮಲ್ದೇರು ಬೊಕ ನಮ್ಮ ಎಡಿಟರ್ ಗಣೇಶ್ ಅನ್ನ ಆರ್ ಓಲ್ಲ ನಿಕ್ಲೆಗೆ ಕ್ಯಾಮರಾದ ಎದುರು ತಿಕ್ಕುಜೇರು ಬಟ್ ಕ್ಯಾಮರಾದ ಪಿರೋಡ್ ಎಂಚಿನ ಪೂರ ಒಂದೊಂದು ಅರೆ ಗೊತ್ತುಪ್ಪುಂಡು ನಮ್ಮ ಕೊರಿಯೋಗ್ರಫರ್ ಎನ್ನ ಗುರು ವಿಜಿತ್ ನಾಯಕ್ ಯಾನ್ ಈ ಮಟ್ಟಿಗೆ ಬರೋಡಾಂಡ ಒಂಜಿ ಪರ್ಫಾರ್ಮರ್ ಆದ್ ಒಂಜಿ ಆಕ್ಟರ್ ಒಂಜಿ ಪರ್ಫಾರ್ಮರ್ ಆದ್ ಆರೆ ನಾನು ಎವ್ರಿ ಸ್ಟೆಪ್ ಎಂಕ್ ಸಪೋರ್ಟ್ ಮಲ್ತಿದ್ದೇರು ಐಡ್ದು ಬೊಕ್ಕ ಪನ್ಪುನಂಡ ನಮ್ಮ ಇಡೀ ಕ್ರೂ ನಮ್ಮ ಇಡೀ ತಂಡ ನಮ್ಮ ಮೇಕಪ್ ಟೀಮ್ ಆವಡ್ ನಮ್ಮ ಕಾಸ್ಟ್ಯೂಮ್ ಟೀಮ್ ದಿವ್ಯ ಅಕ್ಕ ಶ್ವೇತಕ್ಕ ಕಾಸ್ಟ್ಯೂಮ್ ಟೀಮ್ ಎನ್ನ ಅಕ್ಕ ಎನ್ನ ಸ್ವಂತ ಅಕ್ಕ ಸಾತ್ವಿಕ ಎನ್ನ ಅಕ್ಕಗೆ ಎನ್ನ ಕಾಸ್ಟ್ಯೂಮ್ ಡಿಸೈನ್ ಮಲ್ಪುನ್ ಪಂಡ ಅಲ್ಲಿಗೆ ಎಲ್ಲಿ ಹಿಡ್ದು ಇಷ್ಟ ಸೊ ಯಾನ್ ಇಂಚಿನ ಪಾಡು ಆಲೆ ಏಪಲ್ಲ ಇತ್ತ ಒಂದುಲ್ಲ ತೂಯರ್ ಪಂಡ ಆಲೆ ಕನ ಇದೀನಿ ಪೂರ ಸೊ ಎನ್ನ ಡಿಸೈನ್ ಆಲ್ ಮಲ್ತೊಂದಿತ್ತಲ್ಲ ಬೊಕ ನಮ್ಮ ಆರ್ಟ್ ಡಿಪಾರ್ಟ್ಮೆಂಟ್ ಶ್ವೇತಕ್ಕ ಶ್ರೇಯಸ್ ಶ್ರಾವ್ಯ ನಮ್ಮ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ಸ್ ಪಕ್ಕಿ ಪ್ರತೀಕ್ಷಾರ್ನ ಪುದಾರ್ ಸ್ಯಾಮ್ ಎನ್ನ ಕಸಿನ್ ಬೊಕ ನಮ್ಮ ಎನ್ನ ಸ್ವೀಟ್ ಹಾರ್ಟ್ಸ್ ಪನ್ಪೇನ್ ಏಪಲ್ಲ ಎನ್ನ ಅಸಿಸ್ಟೆಂಟ್ ಡೈರೆಕ್ಟರ್ಸ್ ವಿಕ್ಸನ್ ಚಿರಾಗ್ ಶರತ್ ನಮ್ಮ ಸ್ಟಿಲ್ಸ್ ದ ಅತುಲ್ ಧನುಷ್ ಯಶ್ವಿನ್ ಪನೊಂದು ಪೋಂಡ್ ಉಂಡದೆ ಮಲ್ಲ ಲೈನ್ ಉಂಡು ಅಂಚಾದ ನೇಪಾಳ ಬಂದ ಜೋಕುಲ್ ಅಂಡ ಅಕುಲೆ ನನ್ನ ಅಣ್ಣ ಅಂದ್ ಲೆಪ್ಪುನು ಮಾತೇರ್ಲ ಏನಕ್ಲಿಗೆ ಅವೇ ಪ್ರೀತಿ ಕೊರತೆ ಅಕ್ಲಿಗೆ ಏನಡ ಆತೇ ಮೋಕೆ ಉಂಡು ಸೊ ಎನ್ನ ಇಡೀ ಟೀಮ್ ವೆಲಾಸಿಟಿ ಇನ್ ಶಾರ್ಟ್ ಯಾನ್ ಹೆಮ್ಮೆಡ್ ಬಂದವ ಎನ್ನ ಟೀಮ್ ವೆಲಾಸಿಟಿ ಎನ್ನ ಮಮ್ಮಿ
ಅರೆಡ್ದ ಇಜ್ಜಂಡೆ ಯಾನ್ ಇಜ್ಜಿ ಪ್ಲಸ್ ಸುಮುಕಲ್ ಇಜ್ಜಿ ಪ್ರಿಯಾ ಮ್ಯಾಮ್ ದೇಪಂಡ 6 ದಿನ ಬಂಗ ಉಂಡತೆ ಟೀಮ್ ದಕ್ಲೆ ಗೊತ್ತು ಪೋದು ಪ್ರತಿ ನಮ್ಮ ಅಕೌಂಟಿಂಗ್ ಆವಡ್ ನಮ್ಮ ಎಂಚಿನ ನೆನಪಡ್ ಅವು ನಮ್ಮ ಸ್ಟಾರ್ ಕಾಸ್ಟ್ ಸ್ಟಾರ್ ಕಾಸ್ಟ್ 8 ಜನ ಬೆಂದಿದ್ದೇರು. ಅರವಿಂದ್ ಅನ್ನ ಆವಡ್, ರೂಪಕ್ಕ ಆವಡ್, ಸದಾಶಿವನ್ನ ಆವಡ್, ಉಮೇಶ್ ಅನ್ನ ಆವಡ್, ಪ್ರಜ್ವಲ್, ಹರ್ಷಿ ಎನ್ನ ನಮ್ಮ ಹೀರೋಯಿನ್ ದೀಕ್ಷಾ ಓಕೆ ಎಲ್ಲೆಲ್ಲ ಪಾತ್ರ ಮಸ್ತ್ ಮಲ್ದೇರು. ಮೋಹನ್ ಸರ್ ಆ ಪಾತ್ರ ಗೊಂಜಿ ಆ್ಯಡ್ ಕೊಡ್ತೇರು ಆ ಮೂಜಿ ರೋಲ್ ನಿಂಗೆ ನಮ್ಮೆನ್ನ ಫೈಟ್ ಮಲ್ದಿನ ಯೋಗಾನಂದ್ ಮಾಸ್ಟರ್ ಬೊಕ ಯಾನ್ ಫೈಟ್ ಮಲ್ದಿನ ವಿಕಾಸ್ ಸರ್ ಆರ್ದೆ ಪಡೆ ನಾನು ಇವನ್ ಶೂಟಿಂಗ್ ಟೈಮ್ ಅಡ್ಲ ಆರೆ ನನ್ನ ಮೆಂಟರ್ ಮಲ್ತೊಂದಿತ್ತೇರು. ಕೆಲವರು ಶೂಟಿಡ್ ಏನು ಸಪುರ ಹೊಂದಿತ್ತೆ ಬರೋದು ಸಿಡ್ ಸಪುರ ಹೊಂದಿಲ್ಲ ಇಂಚ ತಿನ್ನು ಇಂಚ ವರ್ಕೌಟ್ ಮಲ್ಪು ಪಿರ ಫ್ರೇಮಿಗೆ ಬಲ್ಲ. ಸೊ ಯಾನು ಪುದರ್ಲೆ ಎತ್ತೊಂಪೊಂಡು ಉಂಡದೆ ನಮ್ಮ ಈ ಪಾರ್ಟ್ 2, 3, 4, 5 ಪೋವು. ಸೊ ಬೇಸಿಕಲಿ ಏನು ಇಡೀ ತುಡ್ಡರ್ದ ಕುಟುಂಬ ಸುಮುಖದ ಒಂದು ಎಲ್ಲಿಯ ಕುಟುಂಬ ಫಾರ್ಮ್ ಮಲ್ದ ಆ ಇತ್ತಿನ ಪೂರ ಇರ್ಲ ಅಕ್ಕುಲ್ ಇಜ್ಜಿಂಡ ಸುಮುಖ ಇಜ್ಜಿ 100%. ದಪ್ಪಣ್ಣ ಒಂದು 1 ಜನ 2 ಜನ 3 ಜನ ಮಲ್ತಿನ ಸಿನಿಮಾ ಅತ್ತೆ ಏತೋ ಜನ ಟೀಮ್ ವರ್ಕ್ ನಿದ್ರೆ ಬುಡ್ದು ಒಂಜಿ ಕಾಸ್ದ ಆಸೆ ಇಜ್ಜಿ ಮಸ್ತ್ ಜನ ಕುಲುಂದೆಟ್ ಖಾಲಿ ಅಣ್ಣ ಮೂವಿಯಾ ಎಂಕುಲುಲ್ಲ ದಾದ ಎಂಕುಲುಲ್ಲ ಇತ್ತೆಲ್ಲೊಲ್ಲೆ ರೀ ನೋಟಿಸ್ ಮಲ್ದುಪ್ಪರ್ ನಮ್ಮ ಉಬೇ ಪ್ರಮೋಷನ್ಗೆ ಪೋನಾಗ 3 ಜನ 4 ಜನ ಪೋತಿನೇ ಇಜ್ಜಿ ಸ್ಟೇಜ್ ಪೋನಾಗ ಕೆಲವರು ಎಂಚಿನ ಮಾರೆ ಜನಗಳು ಬರ್ಪುನನೆ ತೋಜೊಂದು ನುಂತೊಂದಿಜ್ಜಾತ 15-20 ಜನ ಇಲ್ಲ. ಸೊ ನಮ್ಮ ಇಡೀ ಟೀಮ್ಗೆ ಅನ್ನ ಥ್ಯಾಂಕ್ಸ್ ಪನ್ಪೆ ಪಿರ ಪನ್ಪೆ ಈ ವಿಡಿಯೋ ನಮ್ಮ ಮಸ್ತ್ ಮಲ್ಲ ಕುಟುಂಬ ಏನೇನಾಣ್ಲ ಮಿಸ್ ಮಲ್ದಿತ್ತಂಡ ನಿಕುಲ್ ಮೂಲುಲ್ಲಾರು ಮೂಲಿಜ್ಜಾರ ಅತ್ತೆ. ಸೊ ನಮ್ಮ ಒಂಜಿ ಬೊಂಬಾಟ್ ಸಿನಿಮಾಡು ಎಂಚೆಂಚಿನ ಜಾಗೆಡು ಎಂಚೆಂಚಿನ ಒಂಜಿ ಕ್ಷಣಟ್ ಪೂರ ಇಂಟರ್ವ್ಯೂ ಮಂದ ಈ ನಮ್ಮನ್ನ ಚಂಡಿ ಅದು ಬರ್ಸಾಡು ಅಂತದ್ದು ದಯವಂಡ ಎಂಗಲ್ಡ ಸತ್ಯವಾದ ಟೈಮ್ ಇಜ್ಜಿ ನಮ್ಮ ಹೀರೋಗೆ ಟೈಮ್ ಇಜ್ಜಿ ದಯವಂಡಾರ ಖಾಲಿ ಈ ಸಿನಿಮಾಡ್ ಹೀರೋ ಅದು ಇಜ್ಜಿರು ಪ್ರತಿ ಒಂಜಿ ನೆಕ್ಕಲ ಆರೆ ಕುದ್ದುಬೋದು ಮಾತ ಬೇಲೆಲ್ಲ ಮನ್ಪೋಡ ಏನಿರ್ದ ಹತ್ರ ಎಲ್ಲೆ 12 ಜೂನ್ 14ನೇ ತಾರೀಕಿಗೆ ಸಿನಿಮಾ ರಿಲೀಸ್ ಆವೊಂದುಂಡು. ಬಹುಶಃ ನಿಕುಲ್ ಅವೇನು 8ನೇ ತಾರೀಕು ತೂಪರ್ ಗೊತ್ತಿಜ್ಜಿ ಬಟ್ ಎಂಗಳೊಂದು ಜೂನ್ 13th ದಾನಿ ಶೂಟಿಂಗ್ ಮಂತೊಂದುಲ್ಲ. ಸೊ ಅಂಚ ಏನಿಡ್ದ ಹತ್ರ ನನ್ನಲ್ಲ ಮಸ್ತ್ ಕ್ವಶನ್ಸ್ ಉಂಡು. ಬಹುಶಃ ನಮ್ಮ ಆ ಸಿನಿಮಾ ರಿಲೀಸ್ ಆಗಿ ಹಿಡಿದ್ಬೇಕು ಒಂಜಿ ಅವಕಾಶ ತಿಕ್ಕಂಡ ಖಂಡಿತವಾದ್ಲು ಒಂಜಿ 2-3 ಸರಣಿ ಲಕ ಮಂತದ್ದು ಆ ಜರ್ನಿದ ಬಗ್ಗೆ ನನ್ನೊಂದು ಜಾತಿ ಕ್ವಶನ್ ಏನಕ್ಕೆ ಏನು ಫೈನಲಿ ಈತ್ ರಿವ್ಯೂಸ್ ಅವೊಂದು ಪೂರ ಜನಕ್ಕುಲು ತೂತೀರ ನನ್ನಲ್ಲ ಹಾಕ್ಲಿಕ್ಕೆ ಡೌಟ್ ಒಂದುಲ ಪೂರ ಪೇಯ್ಡ್ ವ್ಯೂಸ್ ಮಾರೆ ಜನಕ್ಕುಲು ಒಂದೇನು ಪೊಕ್ಕಡೆ ನಮ್ಮ ಅಕ್ಕಲಕ್ಕಲ್ನೇ ಜನಕ್ಕುಲು ಬತ್ತ ಹೊಗಳೊಂದುಲ್ಲೇರ ಅಕ್ಲೆಗೆ ಒಂಜಿ ಪ್ರೀತಿ ದಾದಾಂಡಲ್ಲ ಪನೋಲಿಯ ಬಲೆ ನಿಕುಲ್ ಥಿಯೇಟ್ರಿಗೆ ಬಲೆ ನಿಜವಾದ ಎಡ್ಡೆ ಸಿನಿಮಾ ಮಂತ ಪನ್ಪಿನೇನು ಒಂಜಿ ಇರ್ನ ನೆತ್ತಬೇಕಂತಾರ ಬಂದು ಎಂಕ್ ಧೈರ್ಯ ಉಂಡು ಏನ್ ಬಲೆಂದು ಪನೋಡೊಂದು ಇಜ್ಜಿ ತೇಪಂಡ ತುಳುವೇರು ಏಪಲ್ಲ ಒವೇ ಒಂಜಿ ತುಳು ಸಿನಿಮಾನ್ ಬಿಡ್ದು ಪಾಡ್ದಿಜೇರು ನಿಕುಲ್ ರಿವ್ಯೂಸ್ ತೂನಾಗ ನಿಕುಲ್ ಖಾಲಿ ಅಕಲ್ನ ಕಣ್ಣನ್ ತುಲೆ ಅಕಲ್ನ ಕನ್ನಡೇ ಸತ್ಯ ಉಂಡು. ಸೊ ಅವುಲ ಪೇಯ್ಡ್ ರಿವ್ಯೂಸ್ ಹತ್ತಂದು ಯಾನ್ ನಿಕ್ಲಿಗೆ ಧೈರ್ಯ ಪನ್ನೊಂದಿಲ್ಲ. ಸುಮುಖ ಪ್ರೊಡಕ್ಷನ್ಸ್ ದ ಪ್ರೊಪ್ರೈಟರ್ ಅದು ಯಾನ್ ಪನ್ನೊಂದಿಲ್ಲ ಈ ಸಿನಿಮಾ ಎಡ್ಡೆ ಉಂಡು ಎಡ್ಡೆ ಇತುದು ಅಂಡ ಎಂಕುಲು ಈತ್ ಧೈರ್ಯ ಏನು ಪಂತುವಾಯ ಈ ತಂಡ ಇಡೀ ನಮ್ಮ ಬೆಸ್ಟ್ ಕೊರ್ತ ತುಳು ಸಿನಿಮಾಗೋಸ್ಕರ ಕೊರ್ತ ದೇಪಣ್ಣ ಎಂಗ್ಲಿಗೆ ತುಳು ಸಿನಿಮಾದ ಮಿತ್ತ ಆತ್ ಪ್ರೀತಿ ಉಂಡು ಒಬ್ಬ ತುಳುವೆರ್ನ ಮಿತ್ತ ಆತ್ ಪ್ರೀತಿ ಉಂಡು. ಯಾನ್ ಮುರಣಿದ ಇಂಟರ್ವ್ಯೂಡ್ಲ ಪಂತೆ ಇತ್ತೆಲ್ಲ ಪಂಪೆ ಎಲ್ಲ ಬಾಲ್ ಹಿಡ್ದು ವಾಮಲ್ಲ ಹಿರಿಯಕ್ಲಿಲ್ಲ ಈ ಸಿನಿಮಾ ಇಷ್ಟ ಆಪುಂಡೆ ನಿಕ್ಲು ಬುಲಿಪುವರು ತೆಲಿಪುವರು ಅಂಡ ಎಂಡ್ ಖುಷಿಟ್ಟು ಪೋಪರ್ ಅವು ಎನ್ನ ಧೈರ್ಯ. ಸುಮುಖ ಪ್ರೊಡಕ್ಷನ್ ದ ಪ್ರೊಪ್ರೈಟರ್ ಅದು ಪಿರಪನೊಂದಿಲ್ಲೆ ತುಡರ್ಗ್ ಬಲೆ ನಿಕ್ಲಿಗೆ ಓಲಾಂಡ್ಲ ಸಿನಿಮಾ ಇಷ್ಟ ಆಯ್ಜಿಂಡ ಜವಾಪುಜಿ ಸಿನಿಮಾ ಇಷ್ಟ ಆಪುಂಡೆ ಆಯ್ಜಿಂಡಲ್ಲ ಬೊಂಬಾಟ್ ಸಿನಿಮಾಸ್ ಕಮೆಂಟ್ ಪಾಡ್ಲಿ ಆರು ಎಂಕ ಪನ್ಪೇರು ಮುಕೊಂಜಿ ಸಿದ್ದು ಯಾನಿರೋಡು ಒಂಜಿ ಪನೋಡು ದಾದಾಪ ಅನ್ನಗ ಫಾರ್ ದಿ ಫಸ್ಟ್ ಟೈಮ್ ಇನ್ ಕೋಸ್ಟಲ್ ವುಡ್ ಎಂಕ್ ಥಿಯೇಟರ್ ಕ್ಲೈಮ್ಯಾಕ್ಸ್ ಆಯರ ಅನ್ನಗ ಪಣ್ಣ ಯಾನ್ ಸೆಕೆಂಡ್ ಹಾಫ್ ಸಿನಿಮಾ ತೂತುಜಿ ನನ್ನಲ್ಲ ಎಲ್ಲ ತುಯ್ಯರಲ್ಲೇ ಬಟ್ ಕ್ಲೈಮ್ಯಾಕ್ಸ್ ಬುಡಿಯರ ನನ್ನ ಸ್ಕ್ರೀನ್ ಬುಂಡ ಬಂದು ಜಸ್ಟ್ ಒಂಜಿ ಥಿಯೇಟರ್ದುಲ್ಲ ಬರ್ಪೆ ಎಂಕ್ ಒಂಜಿ ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಅಂಡ್ ಒಂದು ಬೇತೆ ಲ್ಯಾಂಗ್ವೇಜ್ ಡಾತನೆ ಎಂಕ್ ತುಳುಟ್ ಫಸ್ಟ್ ಟೈಮ್ ಅయింದ ದಾದಂದು ಪನ್ನಗ ಕ್ಲೈಮ್ಯಾಕ್ಸ್ದ ಸೀನ್ ಬರಿಯರನಗ ಸೀಟ್ಸ್ ಇಲ್ಲ ಅದ್ರ ಒಂದಿತ್ತ ಎಂಚಿನ ಎಫೆಕ್ಟ್ ಮಾರೆ ದಯಬಣ್ಣಗ ಏನು ರೀಸೆಂಟ್ ಬಾರ ಸಿನಿಮಾಸ್ ತಕಲ್ಡ ಪಾತೇರ್ನಾಗಲ್ಲ ಅಕಲು ಒಂಜಿ ಪಾತೇರ ಬಂಡೇರು ರೀಸೆಂಟ್ ಬತ್ತಿನಂಚಿನ ರಜನಿಕಾಂತ್ನ ಜೈಲರ್ ಮೂವಿ ಐದು ಬೊಕ್ಕ ರೀಸೆಂಟ್ ಬತ್ತಿನಂಚಿನ ಮಂಜು ಮೇಲ್ ಬಾಯ್ಸ್ ಐದು ಬೊಕ್ಕ ಆವೇಶಂ ಬುಂಡ ಆತ್ ಸ್ಪೀಕರ್ಸ್ ಓಪನ್ ಆತ್ ಜೀನ್ ಎಂಕ್ ತುಳುಟು ಫಸ್ಟ್ ಟೈಮ್ ಒಂಜಿ ಇರೆಗ್ ಸೀಡ್ಸ್ ಶೇಕ್ ಆಪಿನ ಗೋಡೆಡ್ ಬರ್ರ ಸೌಂಡ್ ಬರ್ಪಿನ ಅವು ನಾರ್ಮಲ್ ಸೌಂಡ್ಸ್ ಪಾಂಡ್ ಅಂಚ ಬರ್ರೆ ಸಾಧ್ಯನೇ ಇಜ್ಜಿ ಭಯಂಕರ ಎಫೆಕ್ಟ್ಸ್ ಪಾರ್ದಾರ ಬಂದು ತೋಜೊಂದುಂಡು ಎಫರ್ಟ್ಸ್ ಇತ್ತಿನೆಡ್ದೆ ಆ ಒಂಜಿ ಎಫೆಕ್ಟ್ಸ್ ಬೈದನ್ನು ಬಂದದ್ದು ತೋಜೊಂದುಂಡು ದಾದಾ ಮನ್ಪಾರ್ ಮ್ಯೂಸಿಕ್ದ ಬಗ್ಗೆ ಲಾಸ್ಟ್ ಒಂಜಿ ಬಾರ್ ಲಾಸ್ಟ್ ಮ್ಯೂಸಿಕ್ ನಮ್ಮ ಮ್ಯೂಸಿಕ್ ಕೊಡ್ತೀನಿ ನಮಗೆ ಪ್ಯಾಟ್ಸನ್ ಪೇರೇರ ಬುಕ್ಕ ಸಾಯಿಶ್ ಭರದ್ವಾಜ್ ಅಂಡ್ ಬಿ ಜಿ ಎಮ್ ಈರ್ ಪಂಡಿನ ಪಾಯಿಂಟ್ ಬಿ ಜಿ ಎಮ್ ಅಲ್ದಿನಿ ಸಾಯಿಶ್ ಅನ್ನ ಯಾರು ಇಂಕ್ ದುಂಬುಡ್ದೆ ಪರಿಚಯ ಇಂಕಲ್ ಒಟ್ಟಿಗೆ ಮಸ್ತ್ ಬೇಲೆ ಮಲ್ತದ. ಸೊ ಆರ್ಲ ಪಂದಿತ್ತಿನ ಒಂಜಿ ಸಿದ್ದು ಈ ಸಿನಿಮಾ ಹೆಂಗ್ ಅವ್ರು ಕನ್ನಡ ಬರ್ತಿರ್ನು
ಶಿಷ್ಯ ಈ ಸಿನಿಮಾ ಉಂಟಲ್ಲ ನಂಗೆ ಇಲ್ಲಿಂದ ಮಾಡ್ತಿದ್ದೀನಿ ಆರ್ ಲಿಟ್ರಲಿ ಪ್ರತಿ BGM ಕುಲ್ದಿತ್ತೇರು ಪ್ಲಸ್ ಮಿಕ್ಸಿಂಗ್ ಯೂಶಲಿ ಡೈರೆಕ್ಟರ್ ನಕುಲ್ ಪೋಪೇರು ಡೈರೆಕ್ಟರ್ ನಕುಲ್ 100% ನಮ್ಮ BGM ಆರ್ಟಿಸ್ಟ್ ನಕುಲ್ ನೋಟ್ಟು ಡೈರೆಕ್ಟರ್ 15 ದಿನ ಕುಲ್ದೇರು ಓಲಾಡ್ಲಕ್ಕೆ ಎಂದಾರ 15 ದಿನ BGM ಆರ್ಟಿಸ್ಟ್ನ ಒಟ್ಟಿಗೆ ಕುಲ್ದು ಒಂಜಿ ಮ್ಯೂಸಿಕ್ ಮಲ್ದಿನಿ ನಮ್ಮ ಡೈರೆಕ್ಟರ್ ನಕುಲ್ ಆತ ಡೆಡಿಕೇಶನ್ ಪ್ಲಸ್ ನಮ್ಮ BGM ದಾರ್ ಸೌಂಡ್ ಇಂಜಿನಿಯರ್ ನಡೆ ಬತ್ತದು ಮಿಕ್ಸಿಂಗ್ ಕುಲ್ದು ಪ್ರತಿ ಮ್ಯೂಸಿಕ್ ಸ್ಪೀಕರ್ ಪ್ಲೇ ಆವೊಂದು ಆರ್ ಇನಿಷಿಯೇಟಿವ್ ದೆತ್ತು ಬಂತೇರು ಐದಾದ್ರೆ ಇಫೆಕ್ಟ್ ಬೈದಿನಿ ಸೊ ಖಂಡಿತವಾದಲ್ಲ ಅವು ಎಂಕಂತೂ ಭಯಂಕರ ಥ್ರಿಲ್ ಅಂಡ್ ಒಂದು ವಿಡಿಯೋ ತೂಪಿನ ಪ್ರತಿವರಿ ತುಳುವೆರೆಗ್ಲ ಏನ್ ಪನ್ಪಿನಿ ಈ ಒಂಜಿ ಎಫೆಕ್ಟ್ ದ ಒಂಜಿ ನಿಕ್ಲೆಗ್ಲ ಮನಸ್ಸು ಖಂಡಿತ ತಟ್ಟು ಒಂದು ಸೂರಜ್ ಬೊಂಬಾಟ್ ಸಿನಿಮಾದ ಇಂಟ್ರಿ ಮನ್ಪನಾಗ ಈ ಡೈಲಾಗ್ ಪಂದಿತ್ತೇರತ್ತ ಪಂಡದು ನಿಖಲ್ನ ಕೆಬಿ ಕೊಂಡೆ ಮಂತದ್ದು ರೆಡಿ ಉಪ್ಪುಲೆ ಈ ವಿಡಿಯೋ ತುಯ್ನಡ್ದು ಬೊಕ್ಕ ಕ್ಲೈಮ್ಯಾಕ್ಸ್ ನಿಕಲ್ನ ಸೀಟ್ ಅದ್ರ ಜಿನ್ನಕೇನಿಲ್ಲ ಎನ್ನ ಎದುರುಡು ಆತಿನಂಚಿನ ಎಕ್ಸ್ಪೀರಿಯನ್ಸ್ ನಾನು ಪನ್ನೊಂದು ಖಂಡಿತ ಆ ಸೀಟ್ಸ್ ಅದಿರ್ಲಕನೆ ಬಾಕ್ಸ್ ಆಫೀಸ್ಲ ಪೂರ ಒಂಜಿ ಶೇಕ್ ಆವೋಡು ಪನ್ಪಿನ ಆಸೆ ಆಪುಂಡು ಒಂದು ಧೈರ್ಯ ಉಂಡು ದೇಪಂಡ ಈತ್ನೆ ಟೆಂಗ್ಲಿಗೆ ಬೈದಿನ ರಿವ್ಯೂಸ್ ಅಂಚನೆ ಪಂತೇರು ಸೂರಜ್ ಬೊಂಬಾಟ್ ಸಿನಿಮಾಸ್ ದಾರೆ ಒಂಜಿ ಸಿನಿಮಾ ನೀತು ಪೊಗಾರೋಡು ಪಂದೆ ಎನ್ಲೆ ಎಂಚ ಒಪ್ಪುಂಡು ಒಂದು ಖಂಡಿತವಾದಲ್ಲ ಈತ್ ಎಂಕುಲು ಪಂಡಿ ನಡೆದು ಬೊಕ್ಕಲ್ಲ ನಿಕುಲು ನನಲ ಈ ಸಿನಿಮಾದ ಟ್ರೈಲರ್ ತೂತು ಜೇರ್ ಪಂದಂಡ ಸುಮುಖ ಪ್ರೊಡಕ್ಷನ್ಸ್ ಪನ್ಪುನ ಯೂಟ್ಯೂಬ್ ಚಾನಲ್ THUDAR ತುಡರ್ ಬಂದು ಸರ್ಚ್ ಮಂತಾರ್ನ ಟ್ರೈಲರ್ ತಿಕ್ಕೊಂಡು ಅಂಚೆನೆ ನಾಯ್ಸ್ ಬಾಕ್ಸ್ ಪನ್ಪುನ ಅಂಚಿನ ಯೂಟ್ಯೂಬ್ ಚಾನಲ್ ಈ ಸಿನಿಮಾದ ರಡ್ ಬ್ಯೂಟಿಫುಲ್ ಸಾಂಗ್ಸ್ಗೆ ನಿಕ್ಲಿಗೆ ತಿಕ್ಕೊಂಡು ಅವೆಲ್ಲ ತೂಲೆ ಅವೇನು ತೂನೇರ್ದು ಬೊಕ್ಕ ರಿವ್ಯೂಸನ್ನು ಚೆಕ್ ಮಂತಿನೇರ್ದು ಬೊಕ್ಕ ನಿಕುಲು ಥಿಯೇಟ್ರಿಗೆ ಬಲೆ ನಿಕುಲು ಕೊರ್ಪುನ ₹1 ಮೋಸ ಇಜ್ಜಂದಿನ ಸಿನಿಮಾ ದಯಪಂಡು ನಿಕ್ಲೆ ಗೊತ್ತು ನಾನು ಇಂಟರ್ವ್ಯೂ ಮನ್ಪುನಾಗ ಕೆಲವೊಂದು ಸ್ಟೇಟ್ಮೆಂಟ್ಲೇನು ಕೊರ್ಪುಜಿ ಬಟ್ ಕೊರೊಂದುಲ್ಲೆಂದು ಪನ್ನಾಗ ಆ ಫೀಲ್ ಹೆಂಗೆ ಕಾತಂಡು ತೂತಿನಕುಲು ಹೆಂಗೆ ಪಂತೇರು ಸಿನಿಮಾನೇ ತೂ ಅಂದಿನಂಚಿನ ಎನ್ನ ಏರು ಮಸ್ತ್ ಮುಟ್ಟದ ಕುಲು ದುಬೈದ ಕುಲು ಆನಿ ನಿಕುಲ್ನ ಏಪ ಒಂಜಿ ತಿಂಗಳು ದುಂಬದನ್ನ ಪ್ರೀಮಿಯರ್ ಶೋ ಅನ್ನಾಗ ಪರ್ಸನಲಿ ಕಾಲ್ ಮಂತ್ ಬಂಡೇರು ಬ್ರದರ್ ಈ ಸಿನಿಮಾ ಗ್ಯಾರಂಟಿ ಬ್ಲಾಕ್ ಬಸ್ಟರ್ ಆಪುಂಡು ಈ ಸಿನಿಮಾ ಕುಡೊಂಜಿ ರಾಜ್ ಸೌಂಡ್ಸ್ ಕುಡೊಂಜಿ ಗಿರ್ಗಿಟ್ಟು ಕುಡೊಂಜಿ ಸರ್ಕಸ್ ಆಪುಂಡು ಬಂಡದು ಆ ಪಾತೆರ ಬನ್ನಗನೇ ನಿನ್ನೆ ಖಂಡಿತವಾದಲ್ಲ ಒಂಜಿ ಗ್ರೀನ್ ಸಿಗ್ನಲ್ ಅಲ್ಪರ್ದಿ ವೈದನು ಬಂದಾಗ ಮೂಲ ಆವು ಪಂಡದೊಂದು ಫೈನಲಿ ಲಾಸ್ಟ್ಗೆ ಇಡೀಗೆ ಎಂಡ್ ಮನ್ಪುಗ ನೆರ್ದು ಬೊಕ್ಕ ನನ್ನ ಪಾತಿರ್ನ ನಮ್ಮ ನೆಕ್ಸ್ಟ್ ಒಂದು ಇಂಟರ್ವ್ಯೂ ಪಾತಿರ್ಗೆ ಆಲ್ರೆಡಿ ರಡ್ಡು ಚಾನಲ್ ಬೋದುಲ್ದು ಚಂಡಿ ಅದಾತಂಡು ಎಲ್ಲೇ ತುಡರ್ ಪತ್ತಾವತ್ತ ಸರಿ ಖಂಡಿತ ಬೆಚ್ಚಾಗ ಈಜಿ ಆ ನೀತೆ ಪನ್ಪೆ ಸುಮುಖದ ಸುರುತ ಬಾಲೆ ಎಂಕಲ್ನ ಈ ತುಡರ್ ಸೊ ಇರೇ ಗೊತ್ತು ಸುರುತ ಬಾಲೆ ಏತ್ ಮೋಕೆಡ್ ಮಲ್ಪು ಅಂದು ಎಂಕುಲು ಆತೇ ಮೋಕೆಡ್ ಈ ಬಾಲೆನ್ ಮಲ್ತದ ಜೂನ್ 14 ಎಂಕುಲು ಅವೆನ್ ನಿಖಲ್ ನಡೆ ಎತ್ತ ಒಂದುಲ್ಲ ಎಂಕುಲು ಏತ್ ಮೋಕೆಡಿ ಬಾಲೆನ್ ಮಲ್ತದನ ಆತೇ ಮೋಕೆಡಿ ಬಾಲೆನ್ ನಿಕುಲು ಎತ್ಕೊನ್ಲೆ ಆತೇ ಪ್ರೀತಿ ಕೊರ್ಲೆ ಆತೇ ಎಂಕಲ್ನ ತಂಡಕ್ಕೆ ಸಪೋರ್ಟ್ ಮಾಡ್ಲೆ ದೇಪಣ್ಣ ನಿಕುಲು ಬತ್ತದ ಸಿನಿಮಾ ತೂಯಾರ್ಡ ಎಂಕುಲ್ ಗೆಂದಿ ಅಂದರ್ಥ ಎಂಕುಲ್ ಗೆಂದಿ ಅಂಡ ಎಂಕುಲ್ ಅಂತೂ ಡೆಫಿನೆಟ್ಲಿ ಪಿರೊಂಜಿ ಸಿನಿಮಾ ಮಲ್ಪ ಎಂಕುಲ್ ನಂಚನೆ ಹೊಸ ತಂಡಲು ಏರ್ ಬರ್ರೆ ಕಾತೊಂದುಲ್ಲೇರು ಅಕ್ಲೆಗ್ಲ ಒಂಜಿ ಧೈರ್ಯ ಬರ್ಪುಂಡು ಅಕ್ಕುಲ್ ಒಂಜಿ ಎಡ್ಡೆ ಸಿನಿಮಾ ಮನ್ ಎಂಕು ಬೊಕ್ಕ ತೂನಗಲ ಒಂಜಿ ಆಯ್ನಿ ಬನ್ನಾಗ ಒಂದು ನಾಟ್ ಅ ರೆಗ್ಯುಲರ್ ಪ್ಯಾಟರ್ನ್ ತುಳು ಸಿನಿಮಾ ಅತ್ತು ಒಂದೊಂಜಿ ಹಿಂದಿದ ಮೇಕಿಂಗ್ದೆಲ್ಲ ಕೊಂಡು ಕನ್ನಡದ ಮೇಕಿಂಗ್ದ ಆ ಕ್ವಾಲಿಟಿನ ಮುಕುಲ್ ಕೊಡ್ತೀರ್ ಬಂದು ಧೈರ್ಯ ಬರ್ಪನೋಲಿ ಸೊ ನಿಕುಲ್ ಬತ್ತದ ಸಪೋರ್ಟ್ ಮಲ್ತಾಡೆ ಎಂಕ್ಲೆಗ್ ಧೈರ್ಯ ಬರ್ಪುಂಡು ಎಂಕಲ್ಲಗನೆ ಬೇತೆ ತಂಡದ ಕುಲ್ಲ ಸಿನಿಮಾ ಬರ್ಪೇರು ಒಟ್ಟು ತುಳು ಸಿನಿಮಾ ಆಯ್ನಾತ್ ಮಿತ್ತುಗು ಪೋಡು ಎಂಕಲ್ನ ಲಾಸೆ ಅವು ನಿಕ್ಲೇರ್ದೆ ಸಾಯಬಣ್ಣ ಸಿನಿಮಾ ಮಿತ್ತು ಪೋಂಡ ಭಾಷೆ ಮಿತ್ತು ಪೋಪುಂಡು ಭಾಷೆ ಮಿತ್ತು ಪೋಂಡ ಎನ್ಮನೆ ಪರಿಚಯದಾಗ ಸೇರರೆ ನನಲ್ಲ ಸುಲಭ ಆಪುಂಡು ಈಗ ಮಸ್ತ್ ಕಲಾವಿದರಿಗೆ ಆಪರ್ಚುನಿಟಿ ಅವು ಬೇಲೆ ತಿಕ್ಕೊಂಡು ಮಾತ್ರ ಸಿನಿಮಾ ಬನ್ನಾಗ 200-300 ಜನ ಬೆನ್ನೊಂದು ಇಲ್ಲ ನಡಪುಂಡು ಸೊ ಹೆಂಗೆ ಗೊತ್ತು ನಾನು ಪಿರ ಪನ್ನೊಂದಿಜ್ಜಿ ನಿಕುಲ್ ಬರ್ಪರ್ ಎಲ್ಲ ರಿಲೀಸ್ ಆಪುಂಡು ಈ ವಿಡಿಯೋ ಏಪ ತೂಪರ್ ಹೆಂಗೆ ಗೊತ್ತಿಜ್ಜಿ ಬಟ್ 13th ಶೂಟ್ ಆಯ್ನಿ ಯಾರು ಪಂಡಿಲಕ್ಕನೆ ಅಂಚದ ಎಲ್ಲ ರಿಲೀಸ್ ಆಪುಂಡು ಮಾತೆರ್ಲ ಒರಿಯೇ ಬರೋಡ್ಚಿ ಕುಟುಂಬ ಸಮೇತ ಬಲ್ಲೆ ದೇಪಂಡ ಈ ಸಿನಿಮಾ ಕೌಟುಂಬಿಕ ಸಿನಿಮಾ ಬಟ್ ಖುಷಿಟ್ಟು ತೂಲೆ ಖುಷಿಟ್ಟು ಪೋಲೆ ಆತೆ ಸಿದ್ದಿರ ಗೆಡ್ಡೆ ಅವಾರ್ಡ್ ಆಲ್ ದಿ ವೆರಿ ಬೆಸ್ಟ್ ವಿಶಸ್ ತುಳು ಇಂಡಸ್ಟ್ರಿಗೆ ಎಂಟ್ರಿ ಕೊರೊಂದುಲ್ಲರ ನಮ್ಮ ಇತ್ತದ ಸ್ಟಾರ್ಸ್ ನಕುಲು ಏರುಲ್ಲಿರ ಅಕ್ಕಲ್ನ ಮಿತ್ತದ ಲೆವೆಲ್ಗೆ ನನ್ನಲ್ಲ ಬೇಳೆಲೆ ಅಕ್ಕನ ಒಟ್ಟಿಗೆಲ್ಲ ಸಿನಿಮಾ ಮನ್ಪುಲೆ ಒಂಜಿ ತುಳು ಇಂಡಸ್ಟ್ರಿಡ್ ಒಂಜಿ ಬಣ ಸ್ಟಾರ್ಸ್ ನಕುಲು ಮಸ್ತ್ ಕಮ್ಮಿ ಇಲ್ಲೇರು ಅಂಚೆನ ನನ್ನಲ್ಲ ಹೊಸ ಬೇರು ಬರೋಡು ನನ್ನಲ್ಲ ಬದಲಾವಣೆ ಬರೋಡು ನಮ್ಮಲ್ಲ ಬೇತೆ ಬೇ ಲ್ಯಾಂಗ್ವೇಜ್ ಸಿನಿಮಾದಕ್ಲಿಗೆ ದಾಲ ಕಮ್ಮಿ ಇಜ್ಜೆ ಪನ್ಪಿಲ್ಲಕಲ್ಲ ನಮ್ಮಲ್ಲ ಮೇಕಿಂಗ್ಸ್ ಬರೋಡು ಪನ್ಪುನ ಅಂಚಿನ ಒಂಜಿ ಉದ್ದೇಶ ಸೊ ಒಂದು ಇನ್ನಿತ ವಿಡಿಯೋ ಆದಿತ್ತು ತುಡರ್ದ ಸ್ಪೆಷಲ್ ಇಂಟರ್ವ್ಯೂ ಸಿದ್ಧಾರ್ಥ್ ಶೆಟ್ಟಿ ತುಳು ಇಂಡಸ್ಟ್ರಿಗೆ ಪಾದಾರ್ಪಣೆ ಮಂತಂದುಲ್ಲಿರಿ ಆರ್ ಏರು ಒಲ್ಪದಾರ್ ಈ ಸಿನಿಮಾ ಎಂಚ ಶುರುವಾಂಡು ಏರ್ ಮಾತ ಒಟ್ಟಿಗಿದ್ದು ಈ ಸಿನಿಮಾ ಮಂತೇರ್ ಪನ್ಪುನ ಒಂಜಿ ಈ ಒಂಜಿ ಓವರ್ ಆಲ್ ವಿಡಿಯೋ ಅಂತ ತುಯ್ಯರು ನಿಕ್ಲೆಗ್ ಕೊಡೋರ ಥ್ಯಾಂಕ್ಸ್ ಪನ್ಪೆ ನಮ್ಮ ಚಾನಲ್ ಇತ್ತ 75,000 ಕ್ರಾಸ್ ಆದು 78,000 ಸಮಥಿಂಗ್ ಸಬ್ಸ್ಕ್ರೈಬರ್ಸ್ ಆತಂಡು ಒಂಜಿ 70% ಜನಕ್ಕುಲು ವಿದೌಟ್ ಸಬ್ಸ್ಕ್ರಿಪ್ಷನ್ ದೆತೊಂದು ನಿಕುಲು
ವೀಡಿಯೋಸ್ಲು ಅಂತೂ ಒಂದುಲ್ಲ ಬಟ್ ಸಬ್ಸ್ಕ್ರೈಬ್ ಮಂತದ್ದು ಜಾರ ಸೊ ಒಂದು ಚಾನಲ್ ನಿಕಲು ಧೈರ್ಯವಾದ ಸಬ್ಸ್ಕ್ರೈಬ್ ದ್ಯಾಗ ಮನ್ಪಲ್ಲಿ ಬನ್ನಾಗ ಸಿನಿಮಾ ಯಕ್ಷಗಾನ ನಾಟಕ ఒక ಕಲಾವಿದರ್ನ ಜೀವನ ಈತೇನು ಬುಂಡ ಬೇತೆ ಓವೇ ಕ್ಯಾಟಗರಿದ ಬಗ್ಗೆ ಎಂಕಲು ವಿಡಿಯೋ ಮನ್ಪುಜ ಅಂಚಾದ ಸಿನಿಮಾನ ಇಷ್ಟಪಡ್ಪನಕುಲು ಕಲೆನ ಇಷ್ಟಪಡ್ಪನಕುಲು ಬೊಂಬಾಟ್ ಸಿನಿಮಾ ಚಾನಲ್ನ ಧೈರ್ಯವಾದ ಸಬ್ಸ್ಕ್ರೈಬ್ ಮನ್ಪುಲೆ ಆಯ್ನಾತ್ ಬೇಗ ನಿಂಕುಲು 1 ಲಕ್ಷದ ಸಬ್ಸ್ಕ್ರೈಬರ್ದ ಗಡಿನ ದಾಟುಲಕ ನಿಕಲ್ನ ಸಪೋರ್ಟ್ ಇಪ್ಪಾಡು ಈತ ದಿನ ಪ್ರೀತಿ ಕೊರ್ತಾರೆ ಅಂಚನೆ ಪ್ರೀತಿ ಕೊರ್ಲೆ ತುಡರ್ ಸಿನಿಮಾ ಕುಡರ ಬನ್ಪೆ ಜೂನ್ 14ಗೆ ರಿಲೀಸ್ ಆವೊಂದುಂಡು ತುಳುನಾಡದ ಓರ್ಮೆ ಉಡುಪಿ ಕಾರ್ಕಳ ಮೂಡಬಿದ್ರೆ ಪುತ್ತೂರು ಪೂರ ಕಡೆಲ್ಲ ಸೊ ಸಿನಿಮಾನ್ ತೂಲೆ ತುಳು ಸಿನಿಮಾನ್ ಸಪೋರ್ಟ್ ಮನ್ಪುಲೆ ನಮ್ಮ ಭಾಷೆಯನ್ನು ನಮ್ಮನೆ ಬೆಳೆಪ ಬನ್ನೊಂದು ಈ ವಿಡಿಯೋನ ಎಂಡ್ ಬಂತಂದುಲ್ಲೆ ಧನ್ಯವಾದ ಸೋಲ್ಮೇಲು ಥ್ಯಾಂಕ್ ಯು